ಅಂಬುರುಹದಳ ನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳು ಭಕ್ತಿಯೊಳಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದಾಂಬುಜಗೆ ಪೊಡ ಮಡುತ್ತ ವರ್ಣಿಪೆನಿ ಕಥಾಮೃತವ ಕಟ್ಟಿಡಿ ಕುಲ್ದಿನಾರೆ ಕಾಣಿಕ ಮೆರೆಯಿನಾರೆ ಓ ಎನ್ನ ಕೊರಗಜ್ಜ ಓ ಎಲ್ಲ ಕೊರಗಜ್ಜ ಕಟ್ಟಿಡಿ ಕುಲ್ದಿನಾರೆ ಕಾಣಿಕ ಮೆರೆಯಿನಾರೆ ಕಟ್ಟಿಡಿ ಕುಲ್ದಿನಾರೆ ಕಾಣಿಕ ಮೆರೆಯಿನಾರೆ ಓ ಎನ್ನ ಕೊರಗಜ್ಜ ಓ ಎಲ್ಲ ಕೊರಗಜ್ಜ ಭಯ ಭಕ್ತಿ ದೀದಿ ಸೇವೆ ಮಲ್ದಂಡ ಮುಕ್ತಿ ಕೋರುವರೇ ರೇ ಭಯ ಭಕ್ತಿ ದೀದಿ ಸೇವೆ ಮಲ್ದಂಡ ಮುಕ್ತಿ ಕೋರುವರೇ ರೇ ಅಜ್ಜ ಕೊರಗಜ್ಜ ಕರಿಗಂಧ ಕೊರಿನಜ್ಜ ಕರಿಗಂಧ ಕೊರಿನಜ್ಜ ಕರಿಗಂಧ ಕೊರಿನಜ್ಜ ಪರಮ ಕೈಲಾಸದಲ್ಲಿ ಪರಜೀವ ಪರಶಿವ ಗಿರಿಜೆ ಸಹಿದಲಿ ಹರುಷದಿಂದಿರೆಗೆ ಪರಶಿವ ಗಿರಿಜೆ ಸಹಿದಲಿ ಹರುಷದಿಂದಿರೆ ಎರಗಿ ಎರೆಯನ ಚರಣಗಳು ಎರಗಿ ಎರೆಯನ ಚರಣಗಳು ಅರಸಿತಾನೋ ಓ ಪಾರ್ವತಿ ಕೈಲಾಸದ ಗಿರಿ ಪಣಪೆರು ಬೊಳ್ಳಿ ಮಾಡದ ಉಳ್ಳಾಯಿ ಪಣಪೆರು ಬೊಳ್ಳಿ
ಮಾಡದ ಉಳ್ಳಾಯನ ಉಳ್ಳಾಲ್ತಿ ಎಂದು ನಿನ್ನನ್ನು ಲೋಕವಾರಿ ಮಂದೆಲು ಕೊಂಡಾಡಿ ಸತ್ಯ ಕೈಲಾಸದ ಈ ಬೊಳ್ಳಿಗಿರಿದ ಮಾಡೊಡಿಯಾನ ಉಳ್ಳಾಯದ ಒಲಗಾವಡು ನಂಡ ಆನಿದ ಪಿರಾಕದ ನೆಂಪು ಮಲ್ತೆ ನಂಡ ಎಂಕಲ್ನ ಉಂಡು ಎಂಚಾಡು ಸುತ್ತಲ ಜಿಂಜಿನಂಚಿತ್ತಿನ ನೀರು ಸರಿ ಆ ನೀರದ ನಡುಟು ಮೂಜೆ ಮೂರ್ತಿಲ್ನ ಉದಿಪನಾಂಡು ಒರುವರ ಎಂಕಲೆಗೆ ಎವು ಬೆಪ್ಪಾಂಡು ಒಂದು ದಾದ ಸಂಗತಿ ಅದೇ ಎಂಕಲೆಗೆ ಕಡೆ ಕೊಡಿದಾಂತಿನಂಚಿತ್ತಿನ ಸ್ಥಿತಿ ನಿರ್ಮಾಣ ಆಂಡೆ ಎಂಕಲ್ನ ದುಂಬು ಏರು ಪಿರವು ಏರು ಪಣಪನವು ಎಂಕಲ್ನ ಗೇಮಗು ಬರಂದಿನ ಪೊರ್ತುಡು ಎಂಕಲ್ನ ಕಂಟೆಲ್ಡ ಬತ್ತಿನಂಚಿತ್ತಿನ ಉರೆಲುವ ಒಂದು ಕೆಂಡ ಆ ಓಕ ಊ ಬೊಕ್ಕ ಮಾಕಾರ ಸರಿ ಮೂಜಿ ಜಂತ ಕಂಟೆಲ್ಡ ಬತ್ತಿನಂಚಿತ್ತಿನ ಅಕಾರ ಉಕಾರ ಮಕಾರದ ಸ್ವರನೆ ಎತ್ತರದ ಅಕ್ಕ ಸೊರ್ದು ಪೊಣ್ಣ ಹೊರಟು ಜತ್ತು ಬತ್ತಂಡು ಸರಿ ಜತ್ತಿ ಬತ್ತಿನಂಚಿತ್ತಿನ ಆ ಸಗತಿನೇ ಎಂಕುಲು ಬಗತಿಡು ಸುಗಿತೊಂಡ ಅದೇ ಸುಗಿತಿನಂಚಿತ್ತಿನ ಆ ಪೊರ್ತುಡು ಎಂಕಲ್ನ ಪುಟ್ಟುಗು ಕರ್ತೆದಿ ಆರಂದು ತೆರಿಡು ಸರಿ ಪರ್ನಿತ್ತಿ ಮರನೆ ಪಕ್ಕಿಗೆ ಆಸರೆ ಬೇರಿತ್ತಿ ಮರನೆ ಪೂಬಳ್ಳಿಗೆ ಆಸರೆ ಉಳಿಪು ಬಾಲೆಗೆ ಅಪ್ಪೆ ತರ್ಕೆಲೆ ಆಸರೆ ಪಣದು ಒರುವರ ಒಟ್ಟು ಕಟ್ಟ ಬುಲ್ತಿನಡೆ ಅಪ್ಪೆ ಎಂಚ ಒಲಿದು ಬತ್ತೀರ ಒಲಿದು ಬತ್ತಿನಿ ಮಾತ್ರತ್ತೆ ಎಂಕಲ್ನ ಉಂಡುದಾಯಗಾಂಡು ಎಂಕಲ್ನ ಕಚ್ಚೋದಾನೆ ಎಂಕಲ್ನ ಓಲಿ ಇಪ್ಪೋಡು ಒಂದು ಕೇಂಡಿ ನಡೆಗೆ ಆರೆ ಅಭಯದ ಪಾತೆರ ಪಂಡೇರಿ ಭಯಮಲ್ಪಡೆ ಜೋಕುಲೆ ನಿಕುಲು ಎನ್ನ ಕೊಂಡಾಟದ ಜೋಕುಲು ಎನ್ನ ಉಡಲಿಡು ನೆಗತ್ತು ಬತ್ತಿನಂಚಿತ್ತನ ಸತ್ಯುಳೆ ನಿಕುಲಾದುಳ್ಳರು ನನದುಮ್ಮಗು ಉಂಡಾಪುನಂಚಿತ್ತನ ಈ ಲೋಕೊಡು ಮೂಜಿ ಸಗತಿಲಾದೆ ನಿಕುಲು ಕಾಪೆರುಳ್ಳರು ಸರಿ ಆತ ಮಾತ್ರ ತಂದೆ ಬೆರ್ಮೆ ಬೊಕ್ಕ ಇಷ್ಣು ಬೊಕ್ಕ ಇಸರೆ ಪಣಪುನಂಚಿತ್ತನ ಮೂಜಿ ಪುರಾಪುನ ಎಂಕ್ಲೆ ಕೊರಿಯರು ಎಂಕ್ಲೆಗೆ ಬೋಡಾಪುನಂಚಿತ್ತನ ಜಾಗೆ ಬೆರ್ಮೆರೆಗೆ ಬೋಡಾಪುನ ಜಾಗೆ ಎಂಕ್ಲೆಗೆ ಉಳ್ಳಾಲ್ದೆ ಒದಗದು ಕೊರಿಯರು ಸತ್ಯ ಪುಟ್ಟು ಮಲ್ಪುನಂಚಿತ್ತನ ಕರ್ತಾರೆ ಬೆರ್ಮೆನ್ನಂಡ ಮಾತಿರಲ್ಲ ಕಾಪುನಂಚಿತ್ತನ ಕರ್ತಾರೆ ನಾಲ್ಕೈತ ನಾರಾಯಣೆ ಪೇರ ಕಡಲಡು ನಾಗಪಾಸುಡು ಜಿಪ್ಪುನಾಯಿ ಅದೇ ಅಂಚಂದು ಅಕ್ಕುಲು ಉಂಡು ಮಲ್ತಿನ ಪಾಲನೆ ಮಲ್ತಿನ ಕೊಂಚ ಮುಗಿತಲ ಅಂದು ಬೋಡತ್ತೋ ಐಕ ಬೋಡಾದ ಮುಗಿತಲದ ಕರ್ತತ್ವನ ಎಂಕು ಕೊರಿಯೇರಿ ಸರಿ ಅವೇನು ಭಾರಿ ಪೊರುಡು ಎಂಕಲು ಮೂಜೆ ಮೂರ್ತಿಲ್ ನಡಪ ಒಂದು ಬತ್ತ ಕಷ್ಟ ಬತ್ತಿ ನಡೆಗೆ ಉಡಲರ್ಮೆ ಬಗತಿಡಿ ಸುಗಿತಂಡ ಯಾನು ಒಲಿದು ಬರ್ಪೆ ಅಂದ ಅಪ್ಪೆ ಅಭಯ ಕೊಡ್ತೀರಿ ಸರಿ ಅಭಯ ಕೊಡ್ತೀನಿ ಮಾತ್ರತ್ತೆ ಇನಿ ಲೋಕ ಉಂಡಾವುಡು ಈ ಲೋಕನು ಮೂಜಿ ಮೂರ್ತಿ ಲೆಕ್ಕಲು ಉಂಡು ಮಲ್ತ ಪಾರ್ವತಿಯೇ ಉಂಡು ಮಲ್ತುಂಡ ಯಾರು ಉಂಡು ಮಲ್ತಿನಂಚತ್ತನ ಲೋಕ ನಡಪುಡತ್ತ ಆ ಲೋಕ ನಡಪೆರೆ ಬೋಡಾದೆ ಈ ಲೋಕೊಡು ಯಾನು ತೀರ್ಥಪ್ಪ ಅನ್ನೈಸದು ತುಯೆ ತೀರ್ಥಪ್ಪ ಅನ್ನೈಸದು ತುನಗ ತೀರ್ಥಡು ಪಂತಿ ಕೊಡಿ ಕೊಡಿತುಜಿ ಮಿತ್ತಪ್ಪ ಅನ್ನೈಸ ತೂನಗ ಬಾನುಡು ಜಂಬಿದಾರಗೆ ಉದಿತುಜಿ ಅಪ್ಪಗ ದಾನೆ ಮಲ್ತೆ ಬಲಂಗೈ ತಟ್ಟೆ ಭೂಮಿ ತೆರಿತೆ ಎಡಗೈ ತಟ್ಟೆ ಬಾನ ತೆರಿತೆ ಬಾನ ಮುತ್ತಾರೆ ಭೂಮಿ ಎತ್ತಾರೆ ಆಂಡು ಭೂಮಿಡು ಜಂಬಿದಾರಗೆ ಉದಿತುಂಡು ಭೂಮಿಡು ಕುಲ್ಲುಪುದೆಲು ಕೊಡಿತುಂಡು ಲೋಕಬಾರಿ ಮಂದೆಲ್ನ ಮೂಲು ಜನನ ಆಂಡು ಮಾತೆಲ್ಲ ಮೂಲು ಪುರಿಕಿಲೆಡ್ದು ಬತ್ತಿನ ನರವರೆ ಮುಟ್ಟೋ ಅವೇತೋ ಜಂತಿಲು ಬತ್ತು ನಂಡ ದೈ ಬೂರು ಬಳ್ಳಿ ಮರತ ಕೋಪೆಲು ನಗತ್ತು ಬತ್ತುಂಡು ಇಂಚಿತ್ತಿನ ಸೃಷ್ಟಿಗೆ ಚೈತನ್ಯ ಪಣಪುನವು ಏರು ಉಸುಳುಡು ಉಸುಲಾದಿಪ್ಪುಡಾಯಿನಂಚಿತ್ತಿನ ಸಗತಿಲು ಎಂಕುಲು ಆಲೋಚನೆ ಮಲ್ಪುಗೆ ಈ ಲೋಕೊಡು ಎತೋ ಯುಗೋಕ್ಕಲನ್ನು ಕಟ್ಟಿನ ದಾಯಗಂದು ಕೇಂಡ ಯುಗ ಯುಗಟ್ಟು ಬಗೆ ಬಗೆಟ್ ಬತ್ತದು ಅಧರ್ಮನು ಅಳಿತದು ಧರ್ಮನು ವರಿಪೆರೆ ಬೋಡಾದು ಅಪ್ಪೆ ಉಳ್ಳಾಲ್ತಿ ಕೊರ್ನಂಚಿತ್ತನ ಕಜ್ಜು ಯುಗ ಮಸ್ತ್ ಬಗರಂಡು ಸತ್ಯಯುಗಾಂಡು ಐದೊಕ್ಕ ಕೃತ ತ್ರೇತ ದ್ವಾಪರೆ ಚಿತ್ತನ ಬೇತೆ ಬೇತೆ ಹೊರಟು ಬತ್ತ ಬರ್ಪುನಂಚಿತ್ತನ ಕಲಿಯುಗ ಪಣಪುನ ಉಂಡು ತುಲ ಈ ಕಲಿಯುಗೋಟು ಎಂಚ ಕಲಿಯುಗೋಟು ಎಂಚಂದ ಕೆಂಡ ಮೂಜಿ ಮೂರ್ತಿಲೆ ಎಂಕ್ಲೆಗೆ ಜತ್ತ ಬರ್ರೆ ಆಪುಜಿ ಈ ಹೊರಟು ಧರ್ಮನು ತೊಜಿ ಪೈರೆ ಆಪುಜಿ ಅಪ್ಪಂಡ ಎಂಚ ಅವಳು ಭಗತಿ ನೆಗತ್ತು ಬರುಡುಂದಂಡ ಅಧರ್ಮನು ಅಲಿತದ ಧರ್ಮನು ಒರಿಪೊಡುಂದಂಡ ಎಂಕಲ್ನ ಸಗತಿಲ ಅವಳು ನೆಗತ್ತು ಬರುಡು ಅಪ್ಪಂಡ ಬೆರ್ಮೇರಿ ಉಂಡು ಮಲ್ತಿನ ಬೇರೆ ಬೇರೆ ಆದ ಆರೆ ಕಲ್ಲುದೊರಟು ಲೋಕೋಡು ಬರ್ಪೇರಿ ಅಪ್ಪಂಡ ಪಾಲನೆ ಮಲ್ಪುನಂಚಿತ್ತನ ನಾಲ್ಕೈತ ನಾರಾಯಣ ದೇವರ ಪ್ರಕೃತಿ ಆದ ಯಾನ ಉಳ್ಳಾಯ ಆಯಿನಂಚಿತ್ತನ ಯಾನ ಪುರುಷ ಆದ ಎಕ್ಕಲ್ಲ ಸಮಾಗಮ ಶಕ್ತಿಲೆಗ ಲೋಕೋಡು ಇಂಬು ಪಣಪನವನ್ನು ತೆರೆಪಾದು ಕೊರಿಯ ಮಸ್ತ್ ಸಂತೋಷ ಒಂದುಂಡು
ಎತ್ತರದ ಬೊಳ್ಳಿಗಿರಿ ಮಾಡೋಡು ಆ. ಇನಿ ಲೋಕಬಾರಿ ಮಂದೆಲ್ಲ ಕುಟುಂಬ ಎಂಚೆಪ್ಪೊಡು ಆಹಾ. ಅವು ಎಂಚಂದ ಕೆಂಡ ಬೊಳ್ಳಿಗಿರಿ ಮಾಡದ ಉಳ್ಳಾಯನ ಕುಟುಂಬದ ಲೆಕ್ಕ ಇಪ್ಪೊಡು ಅದೇ. ಒತ್ತುಡು ತುಳಯಿ ಪಾರ್ವತಿ ಉಳ್ಳೋ ಎನ್ನ ಜಟೆಟುಳ್ಳಲು ಗಂಗೆ ಸರಿ. ನಿಗುಲು ಏಪಲ್ಲ ಕಂಟ್ಯೊಂದಿನ ಉಂಡೋ ಇಜ್ಜತ್ತೆ. ಇಜ್ಜತ್ತ ನಿನ್ನ ತೇರು ಒಬ್ಬನಿಗೆ ನಿನ್ನ ತೇರ ಸಿಂಗ್ ಹಾ. ಸಿಂಗ ಸಿಂಗ. ಎನ್ನ ತೇರು ಒಬ್ಬನಿಗೆ ನಂದಿ. ಎನ್ನ ನಂದಿ ಅವನು ಲೋಕಬಾರಿ ಮಂದಿರು ಎಲ್ಲಿಯ ಬಾಸಿಡು ಬೋರಿ ಇಂತ ಬಣಪೇರು ಅದೇ. ಆಂಡ ಹಾ. ಅವನು ನಿನ್ನ ತೇರು ತಿಂತೆ ತಿನರೆ ಬೈಕ್ ದಿನ ಉಂಡೋ ಇಜ್ಜತ್ತೆ. ಇಜ್ಜಿ ಹಾ. ಎನ್ನ ಕಂಟೆಂಡುಂಡತ್ತ ಮರಿ ಮರಿ. ಅಪ್ಪಂಡ ನಮ್ಮ ಬಾಲೆ ಆಯಿನ ಚೆತ್ತಿನ ಹಾ. ಆ ಮುರುಗನ ತೇರಾಯಿನ ಚೆತ್ತನ ಮೈರೆ ಹಾ. ಅವೆಲ್ಲ ಕೊಡಪೆರೆ ಪೊತ್ತಿನ ಉಂಡೋ ಇಜ್ಜತ್ತೆ. ಇಜ್ಜಾಕಲು ಬಾರಿ ಒಟ್ಟುಗುಳ್ಳೇರಿ ನಮ್ಮ ಮಗೆ ಆಯಿನ ಚೆತ್ತನ ಗಣಪೆ ಉಲ್ಲೆ ಬಾಮುಲ್ಲ ಬಾಮಕುಮಾರಿ ಹಾ. ಆಯನ ತೇರು ಹೋಕೆಂಡ ಎಲಿ ಎಲಿ. ಅತ್ತ ಹಾ. ಆ ಎಲಿನ ಮರಿ ಕೊಡಪೆರೆ ಪೋತನ ಉಂಡೋ ಇಜ್ಜಿ. ಅಪಗ ಹಾ. ಒಳ್ಳಿಗಿರಿದ ಮಾಡಾಯನ ಮಾಡದ ಉಳ್ಳಾಯನ ಒಂಜಿ ಕುಟುಂಬ ಬಂಡ ಹಾ. ಲೋಕದ ಜನ ಮಂದಿಗ ಇಂಚ ಇಪ್ಪೊಡು ನಮ್ಮ ಕಂಟ್ಯನಂದ ಇಪ್ಪೊಡು ಸಂತೋಷುಡಿಪ್ಪೊಡು ಐಕತ್ತ ಭಾಗವತಿಯರ ನಕಲು ಬಂಡಿನಿ ಇಂಚ. ಸಂತೋಷುಡು ಉಳ್ಳಾಯಿ ಉಳ್ಳಾಲ್ತಿ ಹಾ. ಒಳ್ಳಿಗಿರಿ ಮಾಡನ ವಾಲಗಾಯರು ಬಾರಿ ಸಂತೋಷುಡುಲ್ಲ ಅಂದೆ. ನಿನ್ನ ಮೋನೆಡುದಾದನ ಬೆಪ್ಪು ತೋಜುಡತ್ತ ಪಾರ್ವತಿ ಒಂಜಿ ಪಾತಿರನಕ್ಕೇನು ವರದೇವರೇ ದಾನೆವು ಕರುಣಮೂರ್ತಿಯೇ ನಿಮ್ಮ ಚರಣಗಾನದಳಾಗಿ ಒರೆಯುವಿಗೆಗೆ ಓ ದೇವರೇ. ಆ ಕರುಣಾಮೂರ್ತಿಯೇ ನಿಮ್ಮ ಚರಣಗಾನದಳಾಗಿ ಒರೆಯುವಿ ಖೇದವನು ನಾ ಒರೆಯುವೆ ಖೇದವನು ಧರೆಯ ನರರು ತಾವು ಪರಿಭೇದವೆಣಿಸುದ ಧರೆಯ ನರರು ತಾವು ಪರಿಭೇದವೆಣಿಸುತ್ತ ಮರೆದರು ಸದ್ಧರ್ಮವ ಧರೆಯ ನರರು ತಾವು ಪರಿಭೇದವೆಣಿಸುತ್ತ ಮರೆದರು ಸದ್ಧರ್ಮವ ಕರುಣಾಮೂರ್ತಿಯೇ ನಿಮ್ಮ ಚರಣಗಾನದಳಾಗಿ ಓ ದೇವರೇ. ಪಾರ್ವತಿ ತುಂಬಾ ದಿನ ಪುಣ್ಯ ಪಾದಗೂ ಪುಣ್ಯ ಪಾಡೊಂದಿಲ್ಲ. ಏ ಬಲ ಎನ್ನ ಕಾರಿಗೆ ಕಲ್ತೆಗಲಕದ ಪುಡ್ಯ ಪಾಡುವ ಇರಿದಾನೆ ವಿಶೇಷವಾದಲ ವಿಶೇಷವಾದ ಕಾರಣ ಉಂಟು ಸ್ವಾಮಿ. ದಾನೆವು ಲೋಕದ ಜನಕಲಿಗೆ ಎಂಚುಕೊಂಡಾಡೊಂದುಲ್ಲಿರು ಹ ಸತಿಪತಿ ಪಂಡ ಈಶ್ವರ ಪಾರ್ವತಿ ದೇವರಿತ್ತಿಲೆ ಕೈಪೋಡು ಅಂದಪ್ಪ ಅದೇ ಹ್ಮ್. ಯಾನೇಳ ಪಲೇರಪಿದ ವಿಷಯ ಲೋಕದ ವಿಷಯನೇ ಲೋಕದ ವಿಷಯನು ಏಪಲ ಪಾತ್ಯರುಡಾಯಿನ ಕುಲು ನಮನೆ ಸರಿ. ಅಂಚಿತ್ತಿನ ಸಂಗತಿ ದಾದ ಉಂಡೋ ಲೋಕದ ವಿಷಯ ಬುರ್ಕ ಆ. ಹಿಡಿದು ಮೀರೇನು ಸರಿಯಾದ ಅರ್ಥ ಮಲ್ತೊಂದು ದಾಂಡ ಎಂಚೋ ಉರ್ಕಾರ್ದ ಬತ್ತಿನಂಚಿನ ಗಂಗೆಗೆ ಜಂಗೇನು ಕೊರಿಯರು ಓ ಅದೇ ಅಂದೆ ಮರಿಕ್ಕೆ ಕಿಕ್ಕಿಲ್ಲು ಜಾಗೇನು ಕೊರಿಯರು ಆ. ದೇವಿರು ಪನ್ಪುನೇನು ಉಂಡು ಮಲ್ತಾರಿಯರು ಆ ಆತು ಮಾತ್ರ ಅತ್ತು ಬೊಕ್ಕ ಊರಿಗೆ ಮನಸ್ಸು ಕುರಿಯಂದಾಂಡ ಆ ನಾನು ಊರಿ ದೇಹನೇ ಕೊಡ್ತೆ ಬಂದ್ಬಿಡಕ್ಕೆ ಯಾನೇ ಸಾಕ್ಷಿಯತೆ ಎನ್ನ ಸರ್ರೋಡು ಅರ್ಧ ಭಾಗನೇ ನಿಕ್ಕು ಕೊಡ್ತು ನನ್ ಚಿತ್ತಿನ ಮೈಮೆ ನಮ್ಮ ಅದೇ ಅತ ಇರು ಒಯ್ಟಿಲ ಭೇದ ಮಲ್ತಿನಾರೆ ಅತ್ತೆ ಆಹಾ ಸುಡುಪು ನಂಚಿನ ಕಣ್ಣಿತ್ತಂಡಲ್ಲ ಆ. ಆ ತಾಳ್ಮೇಡು ಉಂತಿನಾರೆ ಈರು ಆ
ಅಂಡ ಹ್ಮ್. ನಾನು ಈ ಪಾತಿರನ್ನು ದಾಯಿಗಿರಿಡ ಪಂಡೆ ದಾಯಿಗೆ ಬಂಡನು ಲೋಕದ ಜನಕುಲು ಮಾತ ಅಕ್ಲಕಲ ಧರ್ಮೋಡು ನಡತೊಂದಿದ್ದೇರು ಸ್ವಾಮಿ ಅಧರ್ಮದ ಸಾಧಿನ ಪತ್ತೊಂದು ಪೋಂದುಲ್ಲೇರು ಲೋಕಭಾರಿ ಮಂದಿರು ಧರ್ಮೋಡು ನಡತೊಂದಿಜ್ಜೇರು ಇಜ್ಜೇರು ಅಧರ್ಮದ ದಾದಿ ಪತ್ತೊಂದುಳ್ಳೇರು ಹ್ಮ್. ಎಂಚ ಒಂದು ನಿಕ್ಕ ಬಣ್ಪ ಎಂಚ ಪಂಡ ಆ, ನಾಳೆ ವರ್ಣಾಶ್ರಮನ ಧರ್ಮವನ್ನು ಇರೇ ಮಲ್ತದಿತ್ತಿನಾರ ಅಂದ ವರ್ಣಾಶ್ರಮ ಧರ್ಮ ಎಂಚಂದು ಕೇಂಡ ಆ ಆಯನಾಯನ ಬೆನ್ಪಾಟಿಗೆ ಅನುಸಾರವಾದ ಕೊರ್ನಂಚಿತ್ತಿನ ಆ. ನಾಲು ವರ್ಣರು ಅದೇ ಅಥೋ ಕ್ಷತ್ರಿಯ ವೈಶ್ಯ ಶೂದ್ರ ಬನ್ಪುನಂಚಿನ ನೂಲು ಪಾಡ್ನಕುಲು ಬೆರನೇರು ರಾಮನೇರು. ಅಕುಲು ಪೂಜನದ ಕಜ್ಜೋನು ಬೆಂದಿರನಂಡ ಆ. ಲೋಕನು ಕಾಪುನಂಚಿತ್ತನ ಕರ್ತಾರಿ ಅಕುಲು ಛತ್ರದ ರಸುಲು ಅದೇ ಐದೊಕ್ಕ ಬೇರದ ಮುಖೇನ ಲೋಕನು ಸರಿತಾಂಗಡು ಕೊನಪುನ ಕುಲು ಆ. ಅಕುಲು ಬೇರದಾಕು ಅತ ಅಂದ. ಅಕೇರಿದ ಕುಲು ಆ. ಬೆನ್ನಿ ಮನ್ಪುನ ಕುಲು ಪಾದ ಅಂತರ್ಥ ಮಾತೆತ್ತಲ ಆಧಾರ ಅಂತ ಲೆಕ್ಕ ಸರಿ. ಅಂಚಂದಕಲ ಬೆನ್ಪಾಟಿಗೆ ಅನುಸಾರವಾದ ನಮ್ಮ ಮಲ್ತನ ಚಿತ್ತನ ವಿಭಾಗ ಎಂಚ ಅಕುಲು ಮಾತೆರ್ಲ ಒಮ್ಮತೊಡುಳ್ಳೇರೆ ನೆಟ್ಟದಾದ ನಿಕ್ಕ ಸಂಗತಿ ಆಂಡೆ ನಮ್ಮ ಕೊಡ್ತೀನಿ ಎಂಚ ಪಂಡ್ಲಿಗೆ ಎಂಚ? ಅಕ್ಲ ಗುಣಕ್ಕೂ ಸರಿಯಾದ ಎಂಕ್ಲು ಕೊಡ್ತೀನಿ ಅಕ್ಲುಲ್ಲ ಆ. ಅಕ್ಲ ಆ ಧರ್ಮನ ಮೀರಿದ ಅಧರ್ಮಡು ನಡತೊಂದುಲ್ಲೇರು ಸ್ವಾಮಿ ಅಕುಲು ಧರ್ಮನ ಮೀರಿದ ನನೊಂಜಿಲ ಒಂಜಿ ವರ್ಣ ಮಲ್ತೇರ ಆ ಐನ್ಯ ವರ್ಣನ ನಾಡೊಂದುಲ್ಲೇರಕ್ಕಲು ಆ ಓ ವರ್ಣಾದಿಪ್ಪವು ಹೂವರ್ನಾದಿಪ್ಪು ಯಾನ್ ಅವೇನೇ ಆಲೋಚನೆ ಮಲ್ತೊಂದು ಪಂಚಮೇರು ಹಾ. ಇಂಚಿತ್ತಿನ ಪುರಾಪುನು ಕೊಡ್ತು ಕೊಡ್ತು. ಐಟುಲ ಲೋಕಬಾರಿ ಮಂದೆಲಿಡು ಆ ಅವಲಿಪ್ಪು ನಂಚಿತ್ತಿನ ಪಂತಿ ಬಜಿರು ಪುಳ್ಳು ಕೊಡಿಟಾದಿಪ್ಪು ಜೀವ ಜಂತುಲೆಡಾದಿಪ್ಪು ಆ. ಮಾತೆರ್ನಳ ಉಡಲಿಡು ಆತ್ಮದ ಒರುವಾದಿಪ್ಪು ನಂಚಿತ್ತನ ಭಗವಂತೆ ಮಾತೆರೆಗಳ ಒಂಜೆಂದಾಂಡ್ಲ ಆ. ಅಕಲ್ನ ಉಳೈಡ ಅದಭೇದ ಬತ್ತುಂಡು ಅದಭೇದ ನಾಲ್ವರ್ಣುಡು ಅಂತಂದೆ ಆ. ಐನೆತ್ತೆಕ್ಕೆ ಬೊಕ್ಕಲ ತೀರ್ಥ ಜಪ್ಪಿರಂದಂಡ ಅಂಡ. ಇದು ಧರ್ಮ ತತ್ತೆರು ಪಣಪುನ ಪಾತೆರ ಅತ್ತೆ ಅದ ನಮ್ಮ ಮಣಿಪಲ್ದ ಕುಲ್ಲುಂಡ ಅಪ್ಪುನ ಪಂಡ್ಲಿಗೆ ಆ. ಈ ವಿಚಾರನ ಎರಡ ತೆರಿಪೌಡು ಪಂಡ್ಯಾನ ಈ ಬಗೆಟ್ ಪಾರ್ವತಿ ಆ. ನಿಕ್ಕ ಚಿಂತೆನ ಉಡುಲ ಚಿಂತೆನ ದಾಯಕ ಸ್ವಾಮಿ ಅರಿತಿಹೆ ನಾನಿದನು ದೇವಿಯ ಮೊರೆಯುವೆ ಕೇಳು ಜ್ಞಾನ ಬಡಬೇಕೆ ದೇವಿಯೇ ಅರಿತಿಹೆ ನಾನಿದನು ಅರಿತಿಹೆ ನಾನಿದನು ದೇವಿಯ ಮೊರೆಯುವೆ ಕೇಳು ಹರನಾನಂದ ಕುಲದಲ್ಲಿ ಜನಿಸುವ ಮಾತ ಕುಲಡು ಪುಟ್ಟಿನ ಹರನಾನಂದ ಕುಲದಲ್ಲಿ ಜನಿಸುವ ಪುನರುತ್ಥಾನವಾಗಿ ಜುಳಿರುತ್ತದೆ ಅರಿತಿಗೆ ನಾನಿದನು ದೇವಿಯೇ ಒದೆಯುವೆ ದೇವಿಯೇ ಪಾರ್ವತಿ ದೇವರೇ ನಿನ್ನ ಪಾತೆರಕೆಯನ್ನಗ ತಿಳಿಪೊಡ ಅತ್ತಿರ ನಲಿಪೊಡ ಅಂತ ಅರ್ಥ ಪೂಜಿ ಇಂಕ ಅರ್ಥ ಆಗತ್ತಿದೆ ಉಳಿಪು ನಂಚಿತ್ತಿನ ಸಂಗತಿ ಇಜ್ಜಿ ಹಾ ಆಲೋಚನೆ ಮಲ್ಪು ತಾನೇ ಲೋಕಬಾರಿ ಮಂದೆಲು ಅದಭೇದ ಮಲ್ತೊಂದುಳ್ಳಿರು ಅಂದು ಇತ್ತಿನಂಚಿತ್ತಿನ ನಾಲು ವರ್ಣ ಬುಡ್ದು ಕುಡಂಜಿ ಪಂಚಮ ಬಣದ ಬೊಕ್ಕಲ ತೊರಿಪು ನಂಚಿತ್ತನ ಕೆಲಸ ಮಲ್ಪಿರು ದಾಯಿಗೆ ದೇವರ್ಕಲ್ನಕುಲು ಆದರ್ತೊಂದು ಪೋಯಿರು ನಂಡ ಮುಕುಲವಿನ ಸುಧರ್ತೊಂದು ಪೋ ಬಂದೆ ಲೋಕಡೆ ಕಂಟಕನು ಉಂಡು ಮಲ್ಪೇರು ಅಂದು ಧರ್ಮದ ಸಾಧಿನ ಪತ್ವೇರು ಪಣ್ಣದು ಆ ಉದನೆಯನ್ನು ತೆರಿದೆ ಪಾರ್ವತಿ ಅಂದೆ ಅಧರ್ಮ ಪಣಪುನವು ಎಂಚಂದು ಗೊತ್ತುಂಡೋ ಎಂಚ ಒಂಜಿ ವನಸು ಮಲ್ಪುನಗ ವನಸದ ಒಟ್ಟಿಗೆ ಉಪ್ಪಡಿತ್ತು ನಲ್ಕ ಆ ಧರ್ಮಲ ಬೋಡು ಅಧರ್ಮಲ ಬೋಡು ಅಂದು ಸತ್ಯಲ ಬೋಡು ಅಸತ್ಯಲ ಬೋಡು ನ್ಯಾಯಲ ಬೋಡು ನೀತಿಲ ಬೋಡು ಕತ್ತಲಲ ಬೋಡು ಬೊಳುಪುಲ ಬೋಡು ಅತ್ತೆ ಈ ರಟ್ಟಲ ಇತ್ತುಂಡ ಮಾತ್ರ ಆ. ಲೋಕ ಬೊಕ್ಕ ಜೀವ ಜಗತ್ತು ನಡಪಿರೆ ಸಾಧ್ಯ ಸರಿ ಅಂಚಂದು ಐಕೊಂಜಿ ಅಳತೆ ಎಂದುಂಡು ಮಾನ ಅಂದುಂಡು ಅತ್ತೆ ಆ ಮಾನ ತತ್ತದು ಅವು ಇಬ್ಬರೆ ಬಲ್ಲಿ ಬಲ್ಲಿ. ಆ ಲೆಕ್ಕಾಚಾರ ತತ್ತುಂಡ ಮಾತ್ರ ಆ. ಅವು ಅಧರ್ಮ ಪಂಡದ ಆಪುಂಡು ಆ. ಒಂಜಿ ಪೀಠ ಪೂಜೆ ಮಲ್ಪುನಾಗ ಮಲ್ಲ ನೂಲು ಪಾಡಿನಂಚಿತ್ತನ ಬೆರಣೇರು ಮಲ್ಪುಜೆರ ಮಲ್ಪು. ಧರ್ಮ ಗೊಂಜಿ ಪುರ್ಪೋ ಆ. ಅಧರ್ಮ ಗೊಂಜಿ ಪುರ್ಪೋ ಸರಿ. ನ್ಯಾಯ ಗೊಂಜಿ ಪುರ್ಪೋ ಅನ್ಯಾಯ ಗೊಂಜಿ ಪುರ್ಪೋ ಸಂದೈತ ಮಲ್ತಂಡ ಮಾತ್ರ
ಮಾತ್ರ ಅವು ಸರಿ ಅಂತ ಆಪುನೆ ಅಂದೆ. ಅಪಂಡ ಈ ಪಣ್ಣವಿನ ತೆರೆದ ಹಾ. ಇನಿ ತೂಲಗೆ ದಾನೆ. ಎಂಕುಲು ಉಂಡಾಯಿನ ಪೊರ್ತುಡೆ ಹಾ. ನಾರಾಯಣ ದೇವರನ್ನ ಕೆಬಿಟ್ಟು ಬುಟ್ಟಿನಂಚೆತ್ತನ ಕೆಲೆಂಬೆರಿಲೇ ಬಾರಿ ರಾಯಿ ಜನ ಬಕ್ಕ. ಅಕಲೆಗೆ ಸರಿ ಆಯ್ನಂಚೆತ್ತನ ಗತಿ ಬತ್ತು ಜೋ ಬತ್ತೆ. ಐದು ಬೊಕ್ಕೋ ನಮ್ಮ ಬಸ್ಮೋಡು ಪುಟ್ಟಿನ ನಮ್ಮ ಬಾಲೆನೆ ಹಾ. ನಂಕ ಅಂತರಾಟ ಮಲ್ತು ಜನ ಭಸ್ಮ ಆಯ್ಗೆ ಸರಿ ಆಯ್ನಂಚೆತ್ತನ ಉತ್ತರ ಕೊರ್ಜನ ಕೊರ್ತಿನ. ಆಯ ಮಲ್ತು ನಂಚೆತ್ತನ ಮರತ್ತ ಪುರಿ ಮರನೇ ತಿನ್ಪುಂಡು ಪಂಡು ನಲ್ಕ ಹಾ. ಅಧರ್ಮ ಒಂಜತ್ತೊಂಜಿದನ ಕರ್ಚಿದ ಪೋಪುಂಡು ಪನ್ಪುನ ಸತ್ಯನು ನಮ್ಮ ಲೋಕಗೂ ತೆರಿಪಾದು ಕೊಡ್ತ ಸರಿ. ಐಕ ಬೋಡ ಹಾ. ಈ ಲೋಕೊಡು ಎಂಚಿನ ಅನ್ಯಾಯ ಅಂತರಟ ನಡಪುಡ ಹಾ. ಅವು ಬೊಡ್ಚಂದಿನ ಅಂತ್ಯ ಮಲ್ಪೆರೆ ಬೋಡಾದಿ ಹರೇ ಮಂಡ ಅವಿನ ನಾಶ ಮಲ್ಪುನ ಎಂತ ಅರ್ಥ ಸರಿ. ಐಕ ಬೋಡಾದಿ ಎಂಕಲ್ನ ಸಗತಿರನ ಅಪಗಪಗೆ ಎಂಕಲು ಕಡಪುಡ ಅದು ಕೊಡ್ತ ಪಾರ್ವತಿ ದಾನೆ. ಒಂಜಿ ಪೊರ್ತುಡು ಕೈಲಾಸುಡು ಹಾ. ನಮ ಇಪ್ಪು ನಂಚೆತ್ತನ ಪೊರ್ತುಡು ಬೊಳ್ಳಿಗೆರಿ ಮಾಡುಡು ಹಾ. ಅಂತ್ರಾಟ ಹೆಚ್ಚಾಂಡು ಬಣದ ಐನು ದೇವತೆಲು ಭೂತಲಗು ಜತ್ತಿರಿ ಸರಿ. ಜತ್ತು ಬತ್ತಿನಂಚೆತ್ತನ ಪೊರ್ತುಡು ಅಧರ್ಮನು ಅಳಿಪೆರೆ ಬೋಡಾದ ಪೋಪುನ ತಂದೆ ಲೋಕೊನೆ ಸುಡುಸುಗಾರಿ ಮಲ್ಪೆ ಎಂದು ಪಿದಡೇರಿ ಅತ್ತೆ. ಆ ಪೊರ್ತುಡು ಗಣಮನಿ ಜತ್ತಿ ಜನ ಜತ್ತಿ. ಗಣಮನಿ ಬತ್ತ ನಮ್ಮಡ ನಟ್ಟಿಯೇ ಹಾ. ಕಡ್ಲೆದೊಟ್ಟಿಗೆ ಎಡಮೆ ಖರ್ಚುಡು ದೇವರೇ ಐಕ ಬೋಡಾದು ಧರ್ಮನು ವರಿಪೆರೆ ಅನ್ನು ಕಲಿಯುಗೋಗು ಜಪ್ಪುವೆ ಸರಿ. ಪಂಜಿತ್ತ ವರುವಾದ ಪೋಯಿ ನರಮಾನ್ಯ ವರುವಾದ ಧರ್ಮನು ಕಾತೆಂದಂಡ ಮೂಲೋಡು ಹಾ. ಬೆತ್ತ ಅಂದಡ್ಕ ಬೆದರಾಡಿಗುಂಡ ಚೀಮುಲ್ಲ ಎರಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಪರ್ವತುಡು ಹಾ. ಆಯ ಉಂಡಾದಿ ಆಯ ಧರ್ಮನು ದೆರ್ತಿನಂಚೆತ್ತನ ಸಂಗತಿ ಕೇಂಡ ಕಲಿಯುಗೋಡು ಪಂಜುರ್ಲಿ ಪಣಪುನ ಪುರಾಪುಡ ಆಯ ನೆಗತ್ತು ಬತ್ತೆ ಸರಿ. ಅಪಂಡ ಇತ್ತೆ ಬೊಕ್ಕಲ ಅಧರ್ಮ ಹೆಚ್ಚಾಪುಂಡು ಹಾ. ಪಂಚಮೇರ್ನ ಪಣಪುನಂಚೆತ್ತನ ಸಾಲಿಡ ಅನ್ಯಾಯ ಮಲ್ಪಿರುಂದಂಡ ಹಾ. ಐಕೆ ಸರಿಯಾಯಿನಂಚೆತ್ತನ ಉತ್ತರ ಕೊರ್ಪುನಂಚಿತ್ತಿನ ಸಂಗತಿ ನಮಡುಂಡು ಪಾರ್ವತಿ ಅಪಗಪಗ ಆಯಾಯ ವರುಣ ದೆಪ್ಪುನಂಚಿತ್ತಿನ ಅವತಾರ ಪುರುಷರೆಂಕುಲು ಸರಿ. ಈದಾಯ ಚಿಂತೆ ಮಲ್ಪುವ ಚಿಂತೆ ದಾಲತ್ತು ದೇವರೇ ಅಂಡ ಒಂಜಿ ಪಾತಿರನ್ನು ಕೇಳುಳಿದ್ದೆ ದಾದವು ಬ್ರಹ್ಮ ಕ್ಷತ್ರಿಯ ವೈಶ್ಯ ಶೂದ್ರರಲ್ಲದೆ ಮತ್ತೆ ದೇವಾ ಬ್ರಹ್ಮ ಕ್ಷತ್ರಿಯ ವೈಶ್ಯ ಶೂದ್ರರಲ್ಲದೆ ಮತ್ತೆ ಪಂಚಮಾರಂದೆಂದ ಕ್ಷತ್ರಿಯ ವೈಶ್ಯ ಶೂದ್ರರಲ್ಲದೆ ಮರದಿರುವುದ ಹಮ್ಮಿನಿಂದಲೇ ತಾರತಮ್ಯವೆನಿಸಿ ಹಮ್ಮಿನಿಂದಲೇ ತಾರತಮ್ಯವೆನಿಸಿ ಎಂದು ಕರ್ಮ ಬಾಹಿರರಾದರು ದೇವಾ ಓ ದೇವರೇ ಪಾರ್ವತಿ ಇರು ಪಳ್ಳೆ ಕಣೆ ಹಾ. ಬ್ರಹ್ಮ ಕ್ಷತ್ರಿಯ ವೈಶ್ಯ ಶೂದ್ರರು ಪಂಪನಂಚಿನ ಧರ್ಮನೀರೇ ಮಲ್ತಿನಾರೆ ನಾಲು ವರ್ಣ ನಮ್ಮ ಮಲ್ತು ಅದೇ ಅಂಚಂದ ಇನ್ನೇ ಧರ್ಮನು ವರ್ಣನು ನಾಡ್ವೇರೆಂದ ಅಂಡ
నీకు ఉత్తర పనుపున ఉండా ಈ ಐನು ವರ್ಣ ಪಣಪುನವು ಮಲ್ಪುನವು ಅಪರಾಧ ಅಂತ ಈ ಪಣಪ ಅದೇ ಆತ ನಮ್ಮ ಇಂಚಿನ ಒಂದು ಮಣಿಪಂದೆ ಕುಲ್ಯಂದಾಂಡ ಆ. ಲೋಕದ ಅನೇಕ ಧರ್ಮಗಳು ನಡಪನೆ ಸಾಧ್ಯ ಇಜ್ಜ ದೇವರೇ ಅವಳು ವರ್ಣಭೇದ ನೀತಿ ಇಪ್ಪುನ ಉದಾಯಗೆ ತಾಯಿಗೆ ಅಕಲ್ನ ಬೆನ್ಪಾಟಿಗೆ ಅಕಲ್ನ ಜನಜೀವನ ಪೊರ್ಲ ಐರಿಪ್ಪುಡು ಅದೇ ಅವನೇ ಯಾನ ಮಿತ್ತು ಹಾ. ಆಯತೀರ್ಥ ಪಣಪೆಂದಂಡ ಅಪರಾಧ ಅಂತ ಆಪುನು ಈ ಪಣಪ ಅಂದು ಆ ಐಕೆ ನಮ್ಮ ದಾದ ಮಲ್ಪುನು ಆಲೋಚನೆ ದಾನೆ ಮಲ್ಪುನು ಈ ಬಂದೆ ಸರಿಯಾಯಿನ ಪಾತೆರೆ ಪಂಡ ಪಾರ್ವತಿ ಹ್ಮ್ ಒಂಜಿ ಸರ್ವ ಪಂಡ ತೂಲಗೆ ಹಾ ತರೆಲ ಬೋಡು ಬೋಡು ಕೈಲ ಬೋಡು ಬೋಡು ಕಣ್ಣುಲ ಬೋಡು ಹಾ. ಮೂಂಕುಲ ಬೋಡು ಕಾರುಲ ಬೋಡು ಪ್ರತಿಯೊಂದು ಅಂಗನ ನಮ್ಮ ಅತ ಅಗತ್ಯವಾಗಿ ಮಾತ ಇತ್ತುಂಡ ಮಾತ್ರ ಆಯನ ಸರ್ವಾಂಗ ಸುಂದರಿ ಎಂದು ಲೆಪ್ಪುನು ಸರಿ. ಅತ ಹಾ. ಕಣ್ಣಿಚ್ಚಂದಿನ ಸರ್ವನು ಕಲ್ಪನೆ ಮಲ್ಪೆರೆ ಆಪುಜಿ ಆಪುಜಿ ಬಾಯಿ ಇಚ್ಚಂದಿನ ఆయన ಪೊಟ್ಟೆ ಪಣಪನ ಒರುವರ್ಪುಂಡು ಹಾ. ಕಾರದಾಂತಿನ ದೇಹೋಗ ಅಸ್ತಿತ್ವನ ಇಪ್ಪುಜಿ ಇಪ್ಪುಜಿ. ಅಂಚಿತ್ತಿನ ನಾಲ್ಲ ಬೋಡು ಹಾ. ಎಲ್ಲತ್ತಿನ ಕಾರುಗ ಮುಳ್ಳು ಕಂತಂಡ ಕಣ್ಣಡು ಕಣನಿ ಇರಿ ಜಪ್ಪುಂಡು ಜಪ್ಪುಂಡು. ಅಪಗ ಐಟ ಅದಭೇದ ಇಜ್ಜಿ ಬಲತ ಕೈ ಮಲ್ಲೆ ಹಾ. ಎಲತ ಕೈ ಕನಿಷ್ಠ ಪಣಪನ ಭೇದ ಇಪ್ಪೆರೆ ಬಲ್ಲಿ ಪಣಪನವು ನಿನ್ನವು ಸರಿ ಅತ ದೇವರೇ ಹಾ ಪಂಚಮೆರು ಪಣಪನಂಚಿತ್ತನ ಕುಡೊಂಜಿ ತೀರ್ಥ ಜಾತಿ ಮರ್ಕಿಲನ ಉಂಡು ಮಲ್ತು ಅದಭೇದ ಮಲ್ಪೇರು ಪಣಪನ ಪಾರ್ವ ಅನ್ನು ದೇವರೇ ಎವು ಬೆಪ್ಪದೆಪ್ಪಡ ದಾಯಿಗೆ ಐಕಬೋಡಾದ ಸಂಗತಿ ಯಾನೆಯನ್ನ ಲೀಲೆಡುತ್ತು ಮುಖಿಯಿಲ್ಲ ಎಂಚ ಪನ್ವರ ಎಲ್ಲ ಗಣಗಳೂ ನಾನು ಒಳವೆ ಕಲಿಸಿದ್ದೇನೋ ಎಲ್ಲ ಗಣಗಳೂ ನಾ ಒಳವೆ ಕಲಿಸಿಹೇನೋ ಸಲ್ಲದೆ ಮನದಲ್ಲಿ ಚಿಂತಿಸದಿರು ನೀ ಎನ್ನ ಮಹಿಮೆ ಕಲಿಗಾಲದಿ ಮೆರೆದುವೆಯೇ ಎನ್ನ ಗಣಗಳನ್ನು ಓ ಪಾರ್ವತಿ ಓ ದೇವರೇ ಒಳ್ಳೆಗಿರಿ ಮಾಡದ ಉಳ್ಳಾಯಡ ಈ ಕಣ್ಣನೀರು ದೆತ್ತೆ ಪಣಪನಿದಾನೆ ತಾನೇ ಇನಿತ ದಿನ ಲೋಕಬಾರಿ ಮಂದೆಳು ಏರಿಕೊಂಡ ನಮ್ಮ ಜೋಕುಲು ಅತ್ತೆ ಅಪ್ಪೆಗಳ ಬಾಲೆಗಳ ಇಪ್ಪುನಂಚೆತ್ತನ ಸಂಬಂಧ ದೇವರಿಗಳ ಲೋಕಬಾರಿ ಮಂದೆಲೆಗಳ ಇಪ್ಪುನು ಸರಿ ಅಪ್ಪಂಡ ಜೋಕುಲು ತತ್ತೇರಿಂದಂಡ ಸರಿ ಮಲ್ಪೊಡಾಯಿ ನಾವು ಏರು ಏರು. ಅಪ್ಪೆಮ್ಮೆ ಸರಿ ಮಲ್ಪೊಡವು ಅಖಿಲೆಗೆ ಬುದ್ಧಿ ನೀತಿ ಪನೋಡು ಇನಿತ ದಿನ ಜೋಕುಲ ಅದಭೇದ ಮಲ್ತೊಂದುಳ್ಳೇರು ಹಾ. ಬ್ರಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಪಣಪನ ತೊಟ್ಟಿಗೆ ಪಂಚಮೇರು ಪಣಪನ ನಿಲೆಟ್ಟು ಅಕಲ್ನ ಮೆಗ್ಯನೆ ಹಾ. ತಗೆದಂಗಳಿನೇ ತೀರ್ಥಕುಲು ಪಣಪನ ಭೇದ ದೀಪೇರು ಪಣಪನ ಚಿತ್ತನ ಬೇನನಿಕ್ಕು ಅತ್ತೆ ಜೋಕುಲು ತಪ್ಪುನ ಸಹಜ ಕಿತ್ತೊಡಾಯಿನವು ನಮ್ಮ ಧರ್ಮ ಪಂಡಿನಲ್ಕ ಅಪ್ಪಗಪ್ಪಗ ಹಾ. ಯಾನು ನಮ್ಮ ಗಣುಕ್ಲೆನು ಕಡಪುಡು ಧರ್ಮವನ್ನು ತೆರ್ತನಂಚೆತ್ತನ ಕತೆ ತೆರಿದ ತೆರಿದ. ಆಲೋಚನೆ ಮಲ್ಪುಲಗೆ ತಾನೇ. ನಮ್ಮೊಟ್ಟಿಗಿಪ್ಪುನ ನಮ್ಮ ಜೋಕುಲು ಗಣಕುಳು ದಾಯಿಗೆ ತಾಯಿಗೆ ತಾಯಿಗೆಂದು ಕೇಂಡ ಹಾ. ಕೆಲವೊಂಜಿ ಕಜ್ಜೋಲೆನು ನಮಪೋದು ಮಲ್ಪುನತ್ತು ಅತ್ತೆ. ನಮ್ಮ ಜೋಕುಲೆನು ನಮ್ಮ ಉಂಡು ಮಲ್ದಿನೇ ಐಕ್ ಹಾ. ಲೋಕುಡು ಧರ್ಮನು ವರಿಪೇರೆ ಬೋಡಾದು ಸರಿ. ಅಕ್ಕಿಲ ಅಕ್ಕಿಲೆನು ಕಜ್ಜೋ ಬೆನಿಯರೆ ಕಡಪುಡ್ದ ಅತ್ತೆ. ಇತ್ತೆ ಈ ಲೋಕೋಡಾಪುನಂಚಿತ್ತಿನ ಹಾ. ಅವಳ ಕಲಿಯುಗೋಡಾಪುನಂಚಿತ್ತಿನ ಈ ಪಂಚಮೆರು ಪಣಪುನಂಚಿತ್ತಿನ ಜನಾಂಗದ ಕಲೆಗೆ ಆಪುನಂಚಿತ್ತಿನ ಹಾ. ತೊಂದರೆಡ್ದಾವರ ಲೋಕದ ಅಂತ್ರಟನು ತಟ್ಟುಪಾರಾಯರೆ ಸರಿ. ದೇವರೇ ಇರು ದಾದ ಮಲ್ಪರಂದು ಕೇಳೊಂದುಳ್ಳ ದಾಯಿಗೆ ಪಂಡೆ ಪಾತೆರು ದಾಯಿಗೆ ನರಮಣಿ ಪುಟ್ಟಿಬೇಕ ಸೈನಿಟ ಇಂಚಿನ ಕಾರ್ಯನ ಮಲ್ಪೊಡು ಹಾ. ಜೀವನಡು ಹೂ ಮಾತ ಉಂಡು ಅವನೇ ಮಲ್ಪೊಡತಿ ದೇವರೇ ಅಂದೆ. ಅವಿನ ದಂಟದ ಪೋಯಂದಂಡವು ಅಧರ್ಮ ಬಂದಾಪುಜೆ ಖಂಡಿತ ಅದರ ಮಂದಾಪುನು ಹಾ. ಸರಿ ಮಲ್ ತರಿತೂಲಗೆ ಹಾ. ಇಲ್ಲದೊಳೆ ಅಪ್ಪೆ ಹೊರ್ತಿ ಅಟ್ಟಿಲ ಅರಗಣೆ ಮಲ್ಪೋಲೆ ಅಟ್ಟಿಲ ಅರಗಣೆ ಮಲ್ತದ ಇವಾಗ ಮಡೆ ಅಂದಿಕ್ಕೊಂಡತ್ತೋ ಹಾ. ಆ ಮಡೆನ ಅರ್ತಿ ಬೆಟ್ಟಿಗೆ ಅಪ್ಪೆ ಇಲ್ಲಿ ಅಂದಾಪುಂಡು ಇಜ್ಜಿ. ಆ ಪೂಜತ್ತೋ ಆಪುಜಿ. ಒರಿ ಮಲ್ಲ ಇವತ್ತು ಪೂಜನೆ ಕರಿಪೆ ಹಾ. ಪೂಜನೆ ಕರ್ತದಾಯಿನಂಚೆತ್ತನ ಪೂಜದ ತಟ್ಟೆಲೇನು ಬೊಕ್ಕರಿ ಮೆಗ್ಗೆ ದೆಕ್ಕಿಯಿಂದ ಆಯಿ ಬೆಟ್ಟಿಗೆ ಹಾ. ಆ ಎಲ್ಯ ಎಂದಾಪುಂಡು ಸಾಧ್ಯ ಇಜ್ಜಿ. ಆ ಪೂಜೆ ಮಾತೆರೆಲ್ಲ ಒಂಜೇ ಪಣಪನಂಚೆತ್ತನ ಭಾವನೆ ಬೋಡು ಸರಿ. ಇಂದ ಹಾ. ಇದಾಲ ಭಯಮೆಗೆ ಮಲ್ಪುನ ಬೊಡ್ಚಿ ನಿನ್ನ ಬೇನೆಗೆ ಅನ ಪೊರ್ತು ಕಡೆ ಸೌಜಿ ಹೌದೇ ಕೂಲ ಲೋಕದ ಗುರ್ಕಾರೆ ಆದ ಮೆರೆಪುನ ಅಯ್ಯಾನು ಹಾ. ನನ್ನ ಗುರ್ಕಾರ ಪಟ್ಟೊಡ್ದಂತೆ ಜತದ ಅಂಡ ಹಾ. ನನ ಇಂಚಿತ್ತಿನ ತಪ್ಪುಲೇನಂತೆ ತಿದ್ದೋಡ ಅಂದೆ. ಐಕ ಬೋಡಾದೊಂಜಿ ಸಂಗಾತಿಕೆ ಇಲ್ಲ ದಾನೆ ಎನ್ನ ಗಣಕುಳೆನ ಬೇತೆ ಬೇತೆ ಉರುಟು ಕಡಪುಡ್ದಾತನ ಈತನೇಟ ನನ ಎನ್ನ ಸಗತಿಯೇ ಹಾ. ಭೂತಳಕು ಜತದೆ ಆ ಒರುಟು ಹಾ. ಎನ್ನ ಸಗತಿದೇ ಒರುವಾದ ಬತ್ತನಂಚಿತ್ತಿನ ಬಾಲಿಡ್ದು ಹಾ. ಲೋಕಗಾಪು ನಂಚಿತ್ತಿನ ಅನ್ಯಾಯವನ್ನು ಕರಿಪೊಡು ನಂಡ ಹಾ. ಏರು ಜನಕುಲು ತೀರ್ಥದ ಅಂದ ಬಣಪೇರ ಹಾ. ಆ ತೀರ್ಥ ಜನಾಂಗ ಅಂದ ಬಣಪೇರ ದೇವೆರ್ಕುಲೇ ತೀರ್ಥ ಜನಾಂಗಡು ಬುಟ್ಟಿಯರು ನಂಡ ತಿಕ್ಕ ಜನಾಂಗ ಪಂಡ್ರೆ ಉಂಡ ಪನೇರ್ನ ಇಜ್ಜಿ ಇಜ್ಜಿ.
ಅಪಗ ತೀರ್ಥ ಜನಾಂಗಗಳ ಕೈ ಮುಗಿಪುನಂಚೆತ್ತನ ಸ್ಥಿತಿ ಬರ್ಪುನು ಸರಿ ಆಲೋಚನೆ ಮಲ್ಪುಲಗೆ ಎಂಚ? ಲೋಕಾಪಣಪುನ ಉರು ಉಂಟು ಇಪ್ಪುನವು ಆ. ಹೊರ ತೀರ್ಥಿತ್ತನವು ಹೊರ ಮಿತ್ತು ಪೋಪುಂಡು ಮಿತ್ತಿತ್ತನವು ತೀರ್ಥ ಬರ್ಪುಂಡು ಬರೋ. ಐಕೆ ಬೋಡಾದು ಅಕ್ಕಿಲೆಗೆ ಸರಿಯಾದ ಬುದ್ಧಿ ಕಲ್ಪೋಡು ನಂಡ ದೇವೇರೇ ಅಂಚಿತ್ತಿನ ಜನಾಂಗೋಡು ಪುಟದ ಬತ್ತದೆ ಅಕ್ಕಿಲೆಗೆ ಧರ್ಮೋದ್ಧಾರ ಮಲ್ಪನಂಚೆತ್ತನ ಸಾಧಿತೋಜ್ಪಾವೆ ಸರಿ. ಎನ್ನ ನಮ್ಮನೆ ಅಂಶ ಸಗತಿಯ ಆಯ್ನಂಚೆತ್ತನ ಒಂಜಿ ಬಾಲೆ ಲೋಕದ ಉದಿಪುದ ಪೊರ್ತುಡು ದೋಲುದ ಉಲೈಡು ಪುಟುದು ಅಲ್ತಿರ್ದ ರಡ್ಡು ಆ ನಡಿಕುಲು ಒಂಜ ಆ ನಡಿ ಒಂಜಿ ಪೊಣ್ಣಡಿಕುಲು ಆ ದೋಳುದುಳ ಹಿಡ್ದು ಪೊರೆಲ್ದು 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 ಪೋದು ಯಾನ ಅರಸು ಆಯ್ನ ಯಾನ ದೋಳುದುಳೈ ಪಾಡ್ದು ಆ ಕಲಿಯುಗದ ಆದಿಗೆ ಬನ್ನಗ ಆ ದೋಲುಡ್ದು ಪಿದೈ ಬನ್ನಗ ಉಳ ಇತ್ತಿನಂಚಿತ್ತನ ತಗೆ ತಂಗಡಿ ಕಂಡನಿ ಬಡಿದ ಯಾದು ಐತು ಉಂಡಾಯಿನಂಚಿತ್ತನ ಜೋಕುಲು ಈ ನೆಲದ ಮೂಲದ ಕುಲು ಒಂದು ಪಣಪಾದು ಅಕ್ಕುಲು ಲೋಕದ ಕೊರಗುನು ಕಲೆಪುಣಂಚಿತ್ತಿನ ಕೊರಗೇರಿ ಪಣಪುನಂಚಿತ್ತನ ಸಬುದನ ದಿಡ್ಡೊಂದು ಲೋಕೊಡು ಏರು ಪುಟಿಯರ ಪುಟ್ಟಿನ ಅಕ್ಕಿಲೆಗೆ ದೇವರ ಕಾಪಂದಿನಂಚಿತ್ತನ ಕಾಲ ಇಪ್ಪುಂಡು ಅಕ್ಕಿಲೆಗೆ ಒಂಜಿ ವೇಳೆ ಸೀಕ ಸಂಕಟ ಬತ್ತಂಡು ಆ ಸೀಕ ಸಂಕಟ ಬಾಲಿನೇ ಬದುಕುಜಿಂದ ಪಂಡಿನ ಪಗ ಆ ಕೊರಗತಿ ಅಪ್ಪೆ ಆಯಿನಂಚಿತ್ತನ ಕೊರಪ್ಪೊಲುನ ಮಿರಪೇರದ ಪೆರ್ಪು ಪರದು ಆಲು ಆ ಬಾಲೆಗೆ ಪುದರ್ ದೀನಡೆಗೆ ಆ ಬಾಲೆಗೆ ಸೈಪುನ ಬಾಲೆ ಬದುಕು ನಂಚಿತ್ತಿನ ಅನುಗ್ರಹನ ಒದಗಾವನ ಮುಖೇನ ಆ ಜನಾಂಗಗೂ ವಿಶೇಷವಾಯಿನಂಚಿತ್ತನ ಸಗತಿ ಕೊರ್ಪ ಏತಮಲ್ಲ ಜನಾಂಗದ ಕುಲಾದಿಪ್ಪಡೆ ಅಕ್ಕುಲು ಕೊರಗಾಂಡ್ ಪುದರ್ದಿಯರ್ ನಂಡ ಅಂಚಿತ್ತಿನ ಪುದರ್ದೆ ಅಕ್ಕಲ ಜೀವನದ ಕಡೆವರೆ ಮುಟ್ಟೋಗಲ ಅಕ್ಕಲಿಗೆ ಅನುಗ್ರಹ ಕೊರ್ಪುನಂಚಿತ್ತಿನ ಸಗತಿ ನಮ್ಮ ಭಗತಿಗೆ ನಮ್ಮ ಅನುಗ್ರಹಿಸಗ ಇದಾಲ ಯೌವ್ಯಪ್ ಮಲ್ಪೊಚ್ಚಿ ಕೈಲಾಸಡೆ ಇನಿತ ದಿನತ ನಮ್ಮ ಸಭೆ ಮುಗಿಡೆ ನನ್ನ ದುಂಬುಗು ನಮ ಉಂಡು ಮಲ್ಪುನಂಚಿತ್ತಿನ ಬಾಲೆದ ಲೀಲೆನ ತೂಕ ಲೋಕೊಡು ಆಯೆ ಬಾಲ್ಯದ ಒರುವಾದ ಪತ್ತೆ ನಳ್ಳ ಕೊರಗು ಆದ ಪುಟ್ಟು ನಳ್ಳ ಲೋಕದ ಕೊರಗು ಕಲೆಪುನಂಚಿತ್ತನ ಗೇನದಾಯ ಅದು ಕೊರಗಜ್ಜೆ ಆದ ಮೆರೆಪುನಂಚಿತ್ತನ ಐಶ್ವರ ನಮ್ಮ ತ್ವಜ್ಪಾಗ ಬಲ ಕೈಲಾಸು ನಲ್ಲಾತ ಗಣಕುಳೊಟ್ಟಿಗೆ ನಮ್ಮ ಪೊಳ್ಳುಡಿತ್ತೋನಗ ಮೋಹದಲ್ಲಿ ಆನ ನೀಡುವರ್ಯಾರು ಸಣ್ಣವಾಗಿ ಮೋಹದಲ್ಲಿ ಆನ ನೀಡುವರ್ಯಾರು ಎನ್ನಲಾರದ ಹಸಿವನ ಸಹಿಸಲಾರೆ ಅಪ್ಪೆ ಮೋನೆ ತೆತ್ತದಿದ್ರೆ ಯಾನು ಆ
ಎಂಟ್ರ ಗತಿ ಇದ್ದಿನ ಹೊರ್ತುಗು ಎಂಕಡಾಕಲ ಎಂತೋ ಜನ ಒಳ್ಳೆರು ಅಂತಿ ಮೋನೆ ತುನಗ ನಿತ್ಯ ಗೊಪ್ಪಲ ತಿತ್ತ ಗೊಪ್ಪಲ ಬಂದ್ಬಿಡ ಊರು ಮಾತ ಮುಕ್ಕುದು ಬೋಡು ಆಡ ಎಂಕ ಜೀವನ ಓಲ ಇತ್ತು ಅನ್ನಗ ಓಲಾನ ಬೂಜಿಗಣ್ಣು ದೇವರು ಎಂಕ ಸಾಧಿತು ಸಾವಿರು ಆಯ್ಕಾದ್ರೆ ಮೂಲುತ್ರ ಸರಿಯತ್ತು ದುಂಬು ಒಬ್ಬೆಯಾರು ಇದ್ದಲ ಬೈರಕೆಯೇ ನಿತ್ಯ ಕಾಯಕಕ್ಕೆಂದು ಮತ್ತೆ ಗೃಹದಿ ಹೊರಡೋ ಹೊತ್ತು ಮೀರುತ್ತಲಿದೆ ಹೊತ್ತು ಮೀರುತ್ತಲಿದೆ ಪದ ಜನೆಯನೆ ಹೊತ್ತು ಮೀರುತ್ತಲಿದೆ ಪದ ಜನೆಯನೆ ಎತ್ತ ಬೋಧೆಯು ಬಾರನಿಯೇ ಬೈರಕ್ಕೆ ಸ್ವಾಮಿ ದೇವರ ಹಿರಿಯ ರಕ್ಷಣೆ ಮನ್ಪಡು ನಂಬಿ ದೇವರ ಎಪ್ಪಲ ಕೈ ಬಿಡು ಪೂಜೆರು ಬರ್ಪಡ ನಂಬಿಕೆ ನಿತ್ರಾಳಯಾನ ಎನ್ಸೂರ ಬರ್ಕೆಡು ಬೈರಕ್ಕೆ ಬೈದಿದಿ ಪಂಡ ಮಾತರಿಗಳ ಅರ್ತಿ ಪ್ರೀತಿರೆ ನನ್ನ ಗೌರವ ಕೊಡೋದು ಒಳ್ಳೆಯದು ಆನ ಮುಂಡಡು ಬರುತ್ತರಂಜಿನ ಬೆಮ್ಮೆರನ ಬರವನು ತಪ್ಪೆರೆ ಏರಲು ಸಾಧ್ಯತೆ ಸ್ವಾಮಿ ಆರು ಬರುತ್ತಿನ ನಾಡಿಗೆ ನಮ್ಮ ಖಂಡಿತವಾದ ಎತ್ತೋಡು ಬಣ್ಪಡಿಗೆ ನೀನೇ ಸಾಕ್ಷಿಯಾದ ಒಳ್ಳೆಯದು ಹೆಗ್ಲ ದಾಂಪತ್ಯ ಜೀವನ ಲಡ್ಡು ಜೋಕ್ಲಿಗೆ ಜನ್ಮ ಕೊರಿಯೇ ಆಡು ಪಾಲಿಗೆ ಚೆನ್ನೈ ಬೈದಿದ್ದಿಲ್ಲ ಪಣ್ಣು ಪಾಲಿಗೆ 10 ಬೈದಿದ್ದಿಲ್ಲ ಪುದಾರ್ದಿಯ ಲಡ್ಡು ಜೋಕ್ಲನ್ನು ಪಡೆಯ ಜನಗಳ ಸುಖ ಸಂಸಾರ ಇನ್ನು ಸಂತೋಷಡಿಪ್ಪು ಬಂದು ಯೋಚನೆ ಮಂತ್ರ ದಾನ ಮಂತ್ರ ಪಳ್ಳೆಗೆ ಕೈಪತ್ರ ದೇವಿರ ರೋಗ ಪತ್ರ ಇನ್ನು ಮೂಡರಿ ಸೇರ ಉಂಡೇರು ಭಜಪತ್ರ ಪೋಯಿನ ಆರೋಗ್ಯ ಬೋಡು ಮಾಡ್ತಾರೆ ಮರ್ದಮಾಯ ಮಂತ್ರ ಅಲ್ಲ ಇದು ಗುಣ ತೋಜುಚಿ ಬದುಕಿನ ಸಾಧ್ಯ ಬೋಡು ಜೋಕ್ಲಿನ ಸಾಂಕೋಡು ಮಲ್ಲಮ್ಮಗೆ ಈ ಜವಾಬ್ದಾರಿನಿಗೆ ತಂದು ಹೆಗ್ಲಿನ ತೂವೆ ಬಂದು ಯೋಚನೆ ಮಂತ್ರ ಪಣ್ಣಾಂಡ ಯಾನು ವಾಜರ್ಮನ ಮಂತ್ರ ಪಾಪನದಾನ ಕರಿಂದ ಬೆತ್ತಿನ ಜನ ಬಾಲೆ ಚೆನ್ನೈ ಬೈದೆ ಹೆಡ್ಡೆಯಾದ ಬದುಕಿ ಒಂಜಿತೀರ್ನ ಪತ್ತು ತೆರಿಯಂದು ಮನ್ಪುನ ಬೇಳೆ ಗೊತ್ತುಜ್ಜಿ ಈ ಸ್ಥಿತಿಗತಿನ ಈ ಬದುಕೋದು ಒಳ್ಳೆ ಯಾನು ಬೆತ್ತಿನ ಬಾಲೆ ದಕ್ಕಿರಪ್ಪನ ಪಳ್ಳೆಗೆ 10 ಬೈದಿದೆ ಎಲ್ಲೇ ಬಾಲೆ ಪೊಣ್ಣು ಮಗಳಿನ ಪಡೆಯನಂಚಿನ ಜವಾಬ್ದಾರಿ ಎತ್ತು ಬಂದು ಯಾನು ಯೋಚನೆ ಅಂತದೊಳ್ಳೆ ಈ ಪೊರ್ತುಗು ಅಪ್ಪ ಈ ಜೋಗ್ಲೆಲ್ಲ ಸಾಂಕುಡವರೆ ರೋಗದಾರಿಗೆ ಮರ್ದಮಾಯಲ ಮನ್ಪುಡು ಎಂಚ ಮನ್ಪು ಬಂದು ಯೋಚನೆ ಮನ್ಪುನಗ ಬೇರೆ ಪೂರ್ತಿನಾತು ಮುಂಡಾಡ ದಾದ ಬೇನ್ಪುನ ಬಂದು ಯೋಚನೆ ಮನ್ಪುನಗ ಎಣ್ಣಕ್ಲು ಮಾತ ಪಂಡಿರು ಕುಲಕಸಬು ಮನ್ಪುನಕ್ಲು ಏರ್ಲ ಇಲ್ಲ ಇದ್ದಿದ್ದು ಬೇಜಾರ ಮನ್ಪಡ ಎಂಗಳು ಜಾತಿದಕ್ಲು ಮಾತ ಒಟ್ಟು ಸೇರ್ದು ಮೂರ್ತಿ ಮಂತ್ರ ಕಲಿಟುವಂತ ಲಿಕ್ಕಿಕೊರಪ್ಪ ಈ ಮಾರ್ಲ ಸಂತೆ ಕೊಡೋದು ಪಂಡಿರು ಕೇಳೋದಕ್ಲು ಪಂಡಿರು ಪಂಡ ಸಂತೋಷ ಅನೇಕ ಮಾತೆಲ್ಲ ಎಡ್ಡೆ ಪುಡಿಗಳಿಗೆ ಕುಡಿಯರು ಜೋಕ್ಲಿಗೂ ಪೋಡದ ಕುಡಿಯರು ಕೊಡತ್ತಿನ ಕಡ್ಡಿಯದ ಕಲಿಯನು ದಿನಕ್ಕೊಂಜಿ ಸಂತೆಗೂ ಪೋದು ಭಾರತ ದೀನದೆತ್ರಾಳು ಯಾನು ಏನೇ ಮುಟ್ಟಲ್ಲ ದೇವರ ಅಲ್ಪ ಏತ ಕುರಿಯರೆ ಆತಿರೇ ಜೀವನ ಮಂತದೊಳ್ಳೆ ಏನೇ ಮುಟ್ಟಲ್ಲ ಇನ್ನಿಲ್ಲಂತ ಸಂತೆ ಬಿದ್ದಾರ್ದೆ ಕಲಿಮತ್ತ ಕಡ್ಡಿಯ ತಯಾರಾತಂಡು ಆನ ವೃತ್ತಿಯ ಪೋಪುಣ ಮಲ್ಲೆಗೆ ಏಪಳೆಯಾನ ತಮೇರಿ ಬಂದಂಜಿ ಬೋಡು ಆನ ಮಗೆ ಅವರಿ ಒಳ್ಳೆ ಹೆಡ್ಡೆ ಅಲ್ಲ ಒಟ್ಟಿಗೆ ಅಪ್ಪಿನೊಟ್ಟಿಗೆ ಎನ್ನೊಟ್ಟಿಗೆ ಏಪಲ ಇಪ್ಪೆ ಈತ ಪುರ್ತಾನು ಒಳ್ಳೆ ನಂಬಿಯೇ ನಮಗೆ ಓ ತನಿಯ ಓಲ ಮಗ ಓಲ ಮಗ ಓಲ ಅಮ್ಮನ ಗರಿಯನ್ನು ಆಲಿಸಿ ಚೆನ್ನಯ ಗಮ್ಮನ ನಡೆತರಲು ಗಮ್ಮನ ನಡೆತರಲು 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 ಕರೆಯನು ಆಲಿಸಿ ಚೆನ್ನಯ ಗಮ್ಮನೆ ನಡೆದರಲು ಚೆನ್ನಯ ಗಮ್ಮನೆ ನಡೆದರಲು ಚೆನ್ನಯ ಗಮ್ಮನೆ ನಡೆದರಲು ಸುಮ್ಮನೆ ಬರೆ ನಾ
ಸುಮ್ಮನೆ ಬರೆನಾ ಸುಮ್ಮನೆ ಬರೆನಾ ಕುಡಿಯಲು ಒಮ್ಮೆಗೆ ಕುಡಿಯಲು ಒಮ್ಮೆಗೆ ಕುಡಿಯಲು ಒಮ್ಮೆಗೆ ಕುಡಿಯಲು ಒಮ್ಮೆಗೆ ತಮ್ಮಯ್ಯ ಕೋಡಿ ಕಳ್ಳು ಎನಗೆ ತಮ್ಮಯ್ಯ ಕೋಡಿ ಅಮ್ಮ ತಮ್ಮಯ್ಯ ಕೋಡಿ ಕಳ್ಳು ಸುಮ್ಮನೆ ಬರೆ ನಾ ಕುಡಿಯಲು ಒಮ್ಮೆಗೆ ತಮ್ಮಯ್ಯ ಕೋಡಿ ಕಳ್ಳು ಅಮ್ಮನ ಕಾರ್ಯಕ್ಕನು ಆಲಿಸಿದನು ಕಮ್ಮನೆ ನಡೆ ತರಲು ಕಮ್ಮನೆ ನಡೆ ತರಲು ಸಂತ ಉಂಡ ಇದ್ದೆ ಮಗ ಪ್ಯಾ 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 ಡುಮ್ ಡುಮ್ ಮುಜ್ಜ ನಿನ್ನಲ್ಲೆತ್ತೀನಿ ಎರಲ್ಲ ಪ್ಯಾ. ಅಪ್ಪೆ ಲೆಪ್ಪನ ಹ್ಮ್. ಅಪ್ಪೆ ಅಂದ್ರೆ ಪೊರ್ಲು ಲೆಪ್ಪರ ಅಪ್ಪಜ ಮಗ ಮಿಗಕ್ಕೆ ನೋಡು ಸಮ ಎಂಕ ಕೇನೋಡು ಸಮ ಬೇಕಂಚಲೆತ್ತಿ ನಿಂದು ಅತ್ತ ಹ್ಮ್ ಎಂಕಿ ಈ ಅಪ್ಪೆ ಹ್ಮ್ ಅತ್ತ ಒಂದು ಅಂದು ಹ್ಮ್ ನಾನು ಗುಮ್ಮ ಲೆಕ್ಕ ತುದಿನಿ ಮುಕೊಂಜಿನ ಎತ್ತಿನ ಕೇಳಿಂದು ಯಾಕಾಡಿ ಕೇಂದನ ತಿರ್ಗಿ- ಮಗದೇ ಹೋಗ್ಬಂಡಿಜ ತಿರ್ಕದ ಜೈದಿನಿ ಹೌದಾ ಈಗ ಒಕ್ಕಡೆ ತಿರುಗಿ ಜಪ್ಪ ಮಗ ನಿಕ್ ಲೆಪ್ಪು ನನೆ ಬೇಲೆ ಎಲ್ಲ ಪೊರ್ಲು ತುಪ್ಪನ ಒಂಜೇ ಬೆಲ್ಲ ನಿಕ್ಕು ಅವ್ವೇ. ಒಂಜಿ ದಿನ ಪೊರ್ಲು ತುಪ್ಪ ಎನ್ನ ಹ್ಮ್, ಗೊತ್ತಲ್ಲ ಮಂತಾಂಡ ಗೊತ್ತಾಗು ಗೊತ್ತಾಗ್ಬಿಡು ಹ್ಮ್. ಪಣ ಅವತ್ತು ನಿಂದ ಕೋಪ ನಿಕ್ಕೆ ಬೈಪದ ಕೊರ್ಪೆತ್ತ ಹ್ಮ್. ಬಲಸು ಬತ್ತ ಬೈಪೈನೇನ ಹ್ಮ್. ಈ ಎಂತ ಬಲಸು ಒಂಜ ಹ್ಮ್. ಆ ಬಾಜನ ಯಾನದೆ ಕುರಿಯತ್ತ ಹ್ಮ್. ಈತ ಪರಿ ಚಾಕ್ರಿ ಮಂತನಕ್ಕೆ ಎന്നെ ಮಿತ್ತು ಕೋಪಣ್ಣಕ್ಕೆ ಐಕತ್ತು ಬಕೈಕೆ ಅಡಿಗೆ ಹೋಯಿ ಹಾ. ಇಡೆಗೆ ಹೋಯಿ ಆ ಅವಳು ಸಂತೆ ಆ ಮುಳು ಸಂತೆ ಕಲ್ತಗಟ್ಟೆ ತುಂಬು ಅಂದ ತುಂಬು ಆ ಒಂದು ಜನ ಬಡಾನಗ ಬರ್ಪು ಜನ ಉನೇರೆ ಗದ್ದವದ ಬರ್ಪು ಜನ ಬಡಗು ನೋಡು ಬಡಬ್ಬು ನೋಡು ಏ. ಉನ್ನೋಡ ಬೇನೋಡು ಬೆನ್ನೋಡು ಏನ್ ಬೆನ್ನೋಡು ಏನೇ ಯಾನ ಬೆನ್ನೋಡು ಹ್ಮ್. ಇಂದಿಯನ್ನ ಜೋಕುಲ್ ಪಂಪಣ ಪಾತ್ರ ಅಪ್ಪೆ ಬೊಕ್ಕಂಜಿನ ನಿಂದ ಕೋಪ ದೇಗತ್ತುಂಡ ಬೇಗ ಈತು ಕೋಟಿಗೆ ಆ ಈತು ಸರ್ತೆ ಆ ಕಲ್ತ ಕಟ್ಟೆ ತುಂಬ ಒಂದು ವರ್ಪೆ ಅಂದ ನಿನ್ನ ಮಗೆ ಯಾನ್ ಆ ತಿನ್ನೆ ಆ ತಿನ್ನಯ್ಯ? ಉಣ್ಣು ತಿನ್ನಿ ಬರಿ ಆ ಪಂಪ ಅಂದ ನೀರು ಬರದಿಂದ ಅಂದ ಒಂದು ದಿನ ದಿನ ತುಂಬತ್ತ ಅಂದ ಬಂಗ ಪೂಜ ಆ ಚೂರು ಕಲ್ಲಿ ಬರ್ರಿ ಕೊಡ್ತಾನ ಕೊಡ್ತಾನ ಎಂಜಿನ ಬರೋಣಿಕೆ ಖಾಲಿ ಪರಿಯಲ್ಲ ಯಾನು ನಿಕ್ ರುಚಿದಿಯಲ್ಲ ತಗೊಳ್ಳುವ ಕೊಡ್ತಾನ ಇದೇ ಬಲೆ ತುಂಬಲ್ಲ ಮತ್ತೆ ಅದಮ್ಮ ಪರ್ನಾಕಲ ಕಥದಾನೆ ಗೊತ್ತಿದೆ ನಮ್ಮ ಕಡ್ಗೆಡೆ ತುಂಬದ ಪೋನಾಗ ನಮ್ಮ ಗೈಟೆ ಕಲಿಗೆತ್ತದ ಪರ್ನಾಕಲ ಸಿದ್ಧಿದಾನೆ ಹತ್ರ ಬಂದ ಸಾದಿ ತುಪ್ಪು ನಮ್ಮ ಅಂಡಿ ಅಪ್ಪ ಈ ಅಂಚನೆ ಅಪ್ಪನ ಬರ್ದು ಬೆಳ್ಳಟ ಸಾದೆ ಬಿದೆ ಬೂಡೆ ಪಡ ಎಲ್ಲ ಪನ್ಪುಡ್ದಾಗ ಗೊತ್ತನ ನಿಕ್ಕ ಬರಂದ ಮತ್ತೆ ಬುದಾರು ಮಗ. ಬೈರಕ್ಕೆ ಬೈತಿದ್ದೀನಿ ಮಗೆ ಎಲ್ಲ ಚೆನ್ನೈ ಬೂಡ್ದೆ ಅಂದು ಎಂಚ ಉಡ್ದೆ ಮೂಗು ಮುಟ್ಟ ಬರ್ದು ಅವು ಪಕ್ಕಡೆ ಮೂಕು ಮುಟ್ಟ ಬರಿಯರೆ ಏರೆಗಳ ಬುಜ್ಜಿ ಹೌದಾನೆ ಐದಿದ್ದು ಬಾಯಿದ ಹೊಟ್ಟೆಜ್ಜ ಜತದ ಹೋಗುಜ ಆ ಪಾತ್ರ ಕೊಂಡ್ಬೆ ಒಂಬತ್ತನೇ ಗಂಟೆ ಹೋಗ್ತದೆ ಮರ್ಜಿ ಪಾತೆರ್ನಗಲ ಜಾಗ್ರತೆ ಅನ್ಕೊಡ್ಬಂಡ್ಬಿನಿ ಐಕ್ಯ ಜಾಗ್ರತೆ ಮನ್ಪು ಅಲ್ಲ ವಾ. ನಮ್ಮ ಪರಿಹಾರ ಬಲ್ಲಿ ಮಗ ಹಾ. ನಮ್ಮ ಮೂರು ನಕ್ಕಲು ಮೂರುವವ ಮಾರುವವ ಪರ್ಪಿನವಲ್ಲ ಅಂಜನ ಪರ್ಪಿನವಲ್ಲ ಪರಿಹಾರ ಬಲ್ಲಿ ವಾ. ಬಲ್ಲಿ ಅವ ಹಾ. ನಮ್ಮ ಬೆನ್ಪು ನಕ್ಕಲು ವಾ. ಅವಳ ಈ ಪರಿಹಾರ ಬಲ್ಲಿ ಮಗ ನಂಗೆ ಇಲ್ಲೆಲ್ಲ ಕಷ್ಟ ಉಂಡು ಅಲ್ಲ ಅಮ್ಮೇಲೆ ಜೈದೇರು ಬಾಲೆ ಇಲ್ಲಿ ಅಲ್ಲಿನ ತಂಗಡಿ ಅನ್ನೊಂದು. ಯಾನ್ ನಾನು ಏತಿನ ಬೆನೋಲಿ ಮಗ ಹೌದು. ಏತಿ ದಿನ ಬೆನೋಲಿ ಅನ್ನೊಂದು. ನಿಗ್ಲೆ ಸಾಂಕ್ಯರೆ ನಮ್ಮನ್ನ ಈ ಬೆನೋಚ್ಚ ಬೆನೋಡು ಅದ ನಿನ್ನ ಎಡ್ಡೆ ಬುದ್ಧಿ ಉನ್ನೋಡಾಂಡ ಬೆನೋಡು ಬೆನೋಡಾಂಡ ಉನ್ನೋಡು ನೋಡು ಅನ್ನೊಂದು. ಮಗ ವಾ ಹೊರ್ತಾಂಡು ಒಂದು ಇನಿ ಇನ್ನು ದಿನವು ಇನಿ ಶುಕ್ರವಾರ ಓಲ್ ಸಂತೆ ಬೆದ್ರ ಬೆದ್ರ ಅಂದೆ. ಭೋಜನಕ್ಕೆ ಹೌದು. ನಿಕ್ಕಿನ ಉಂಡೆ ಕೊಡ್ಪೆ ಚಕ್ಕುಲಿ ಕೊಡ್ಪೆ ಬೊಂಡ ಉಂಡೆ ಮಾತ್ರ ಹೇಳುಂಡೆ ಕೊಡು ಏಯ್ ಎಳ್ಳುಂಡೆ ಅವು ಕೊರೋಡು ಚಕ್ಕುಲಿ ನಿಗಂಟು ಕೊರೋಡು ಖಂಡಿತ ಕೊಡ್ಪೆ ಬೇಗ ಕಲ್ತಾಡ್ದೆ ಅವು ಇಂಚ್ಕೊಂಡು ನಿಕ್ಕೋದು ಏನ ಯಾರು ಸೇರಿ ಯಾರು ಜನ ದಾರಿ ಗೊತ್ತಿದ್ದೇನೆ ಅಂತಂದು ಈ ಸಬ್ರ ಮಾತು ಕೊಡ್ಬಿಡಿ ಮಂಡ್ಯದಲ್ಲಿ ಕುಳ್ಳೆ ರಜ್ಜಿ ಬಾ ಇತ್ತಾಗೆಲ್ಲ ಇಜ ಓಡ ಮಾರಯ್ಯ ಖಾಲಿ ಹುಚ್ಚಿರತ್ತ ಯಾನ್ ಮಾಲಿನ್ಯ
ಒಗೈಜಿನ ಉಲೈತಿಲೆ ತಗದಿದ್ದಕ್ಕೆ ಉಲೈತಿಲೆ ಅವತಾರ ಹೋಪೆ ಪೋಪೆಂದಿ ಐ ಪೋಪೆನ್ನ ಅವು ಏಪಲ ಕಟ್ಟಿಯಾಗಿ ನಮ್ಮ ಮೂರು ನಕ್ಲು ಆಯ್ತಾ ನಾಲಿ ಮುಟ್ಟ ಮಾತ್ರ ಮೈಪುನು ನೆನಕಿ ಮೈ ಪರಿಜಿ ಕಲಿನ ಕಾರ್ಬಾರ್ ಉಳ್ಕರ್ಜ ಕಲಿನ ಕಾರ್ಬಾರ್ ಕಲಿ ಎಂಜಿನ ಬೇ ಕಲಿ ಕಲಿಕೆ ಪಲ ಜೂಂಡು ಅವು ಉಳ್ಕರ್ದು ಬಿತ್ತು ಬರ್ಪುಡು ಐಕೆ ನಿಲ್ಕೆ ನಾಲಿ ಮುಟ್ಟ ಮಾತ್ರ ನಿಲ್ಕೆ ದಿಂಜೇರೆ ಬಲ್ಲಿ ಉಪ್ಪಿದವಳ ದಿಂಜಾಡಲ ಮೂಚಿ ದಿಯರೆ ಬಲ್ಲಿ ಅವು ಮತ್ತೆ ಗೊತ್ತಿರಟ್ಟೆ ರಟ್ವೆ ಪುಯ್ ಪುಯ್ ಪಡ್ತಾಡ ಅಳುದ ನಗುದನು ಓರ್ವನು ಬಳಲಿಯೇ ಅಳುತ ನಗುದಲೋರ್ವನು ಬಳಲಿ ತೊಳಲು ತಿರುಮುದ ಲಲನೆ ಕೇಳಿ ಕೇಳಳಾಗ ಒಲವಿನಿಂದಲಾತನ ಹಾ ಒಕ್ಕಡೆ ಆತು ಅಣ್ಣಗ ನಮ್ಮೆ ನಮ್ಮ ಏಪಲ ಸಾಧ್ಯತ್ತ ನಮ್ಮ ಇದು ತತ್ತದಿದ್ಯಾ ಅವೇ ಸಾಧ್ಯತ್ತ ಮುಂದೆ ತಾತಿ ಅಲ್ಲ ಅವಳಿಗೆ ಕಾಂಪುನ ಏಪಲ ಹೋಪುನ ಅಂದೆ ಕಡತದ ಅತ್ತ ಪುದಿಯಲ್ಲಿ ಮುಂಡೆದ ಬಲ್ಲೆ ಅಂದುಂಡು ನಮ್ಮೆ ಮುಂಡೆದ ಬಲ್ಲೆ ಆಡೋ ನಿತ್ತಣ್ಬೆ ಆಡಾಡು ಒಳ್ಳ ಒಂದು ಏಯ್ ಪಂಜಿ ಕುಲ್ತಿಲ್ಲ ತನ್ನ ನಮ್ಮೆ ಎನ್ನ ಅಮ್ಮೆ ಏಯ್ ಪಂಜ ಅತ್ತಂಬೆ ಮುಂಡೆದ ಬಲ್ಲೆ ನಿರೀಟು ತರೆ ತೋಜಿನಬೆ ಎಲ್ಲಿಯ ಅಂದ ಇಲ್ಲಿ ತಾರೆ ಒಂದು ಸಫಾಯಿ ಸಫಾಯಿಜಿ ಎಲ್ಲಿ ಬಾಳಿರ್ತಾರೆ ಅಂದ ಗೋರ್ಮೆಂಟೆ ತುಪ್ಪೆ ತುಪ್ಪೆ ತುಳ ತುಳ ಓ ಬಾಳೆ ಬರ್ತೇರ್ನ ಬಾಳಿದ ಸ್ವರ ಎಂಜಿನಕ್ಕೆ ಕೇಂದ್ರ ಕಿಂಚಿ ಬರೋಚ್ಚಿ ಬೇತೆ ಸಾಧ್ಯ ಪೋಲೆ ಎಂದು ಕೇಳೋದು ಪಡನುಂಡು ದಾನ್ಯಕ್ಕೆ ಹೌದು ಹೇಗೆ ಮಗ ಓ ದಾಯ್ತಾಂಡೆ ಬಾಳೆ ಬಾಲೆ ಬಾಲೆ ಬಣ್ಣಕ್ಕೆ ಎಂದಾಗ ಮನಸ್ಸಿಗೆ ಬೇಜಾರಪ್ಪ ಮಗ ಹೇಗೆ ಬಾಲದ ಮೇಟು ಉದಿತುಂಡು ಅರವಜ್ಜಿಗೆ ಮಗ என்ன ಹೇಳ್ದೆ ಸತ್ಯ ಮಗ ಒಡೆಗೆ ನೈಟ್ ಕುಂಟಿಜ್ಜಾತ ಅಂದೆ ತುಯ್ಯರೆ ಬಾರಿ ಲಾಯ್ಕ ಹಾಕ್ಬಿಟ್ಟು ಆ ಒಂದು ಮಗ ಈ ಪ್ರಪಂಚಡು ಮಾನವಂತರಿಗೆ ಮಾನನೇ ಮುಖ್ಯ ಮಗ ಒಂದು ಪ್ರಾಣದ ಮಲ್ಲ ಮಾನ ಮುಖ್ಯ ಈ ಬಂತ ಪುಟ್ಟಿ ಜೋಕಲೆಗ ಅಲ್ಲ ಪಾಲಡಿ ಜಪ್ಪದು ಒರ್ಕೊಲ್ ಕುಂಟಾಲ ಮೈಕೆ ಪಾಡುವೆ ಮಗ ಸುಂಡು ಕುಂಟು ಪಾಡುವೆ ಅತ್ತ ಅಪ್ಪನ ಬಾಲೆಗೆ ಮೈಟು ಕುಂಟು ಇಜ್ಜಿ ಅಪ್ಪನ ಪೊಡಿ ಬಾಲೆ ಅತ್ತ ಬಾಲದ ಜಪ್ಪನ ಬಾಲೆ ಅತ್ತಂದು ಚೂರ್ ಆತಿರ್ನ ಬಾಲೆ ಆತಿರ್ನ ಬಾಲೆಗೆ ಮೈ ಕುಂಟಿಜ್ಜ ಅಂದ ಮುಂಡೆದ ಬಲ್ಲಲ್ಲಿ ಕುಳಿದಿತ್ತು ಪಡ ನಾ ಬಾಲದ ಮನಸ್ಸಿಗೆ ಎತ್ತು ಬೇನೆ ಅವನು ಪೀ ತಾನು ಪುಣ್ಯ ಒಂದು ನಾನ ಅಪ್ಪನ ಪ್ರಾಯ ಅಂದ ನಾನ ಆ ಮಾನವನು ಕಲೆ ಒಂದು ತೋಜ್ಪಾರೈಕೆ ಬಾಲೆಗೆ ಮನಸ್ಸು ಬಲ್ಲಿ ಬೇನೆ ಅವನು ಬಲ್ಲಿ ಬಾಲೆಗಳ ತಿರುವತ ಆದ ಮನ್ಪುರ ದಾಯ್ತಾ ಅನ್ಕೊಳಪ್ಪ ತುಂಡು ಕುಂಟು ಒಂದು ಬರೇ ಹೌದೇ ಉಂಡಿಯನ್ನ ಅಮ್ಮೇರ್ನ ಅವೆನಜಿ ಬುಡಚ್ಚಿ ಸತ್ತಿಲ್ಲ ಬರೇ ನಂಜೇಲಿ ನಿಕ್ಲ ಬರೇ ಬರ್ತೀಯಕ್ಕೆ ಆಮೇಲೆ ಒಂದು ಮಾತ್ರ ಹೆಂಗ್ ಭರಿತ ಭರಿತ ತೇಜವ ಮುಗುದೆ ತಾಳ್ದ ಮೌನವ ಅರೆಕ್ಷಣ ಜಗವ ಬೆಳಗುವ ರವಿಯ ಪ್ರಭೆಗೀಗ ಜಗವ ಬೆಳಗುವ ರವಿಯ ಪ್ರಭೆಗೀಗ ಬಾಲರ್ಯಾರೆನುದಾಗ ಆ
ಬಳಿಗೆ ಬಾರದೆ ಇರುವೆ ಜಾತಗೆ ಬಳಿಗೆ ಬಾರದೆ ಇರುವೆ ಯಾದಗೆ ಶೆಟ್ಟಿ ಮಗನ ಸೇನವನಾಗೆ ಶೆಟ್ಟಿ ಮಗನ ಸೇನವನ ಬಂಟ ಕುವರ ಬಾರಗನ ಬಂಟ ಕುವರ ಬಾರಗನ ಅರಸು ಕಂದನೋ ನೀ ಬಂಟ ಕುವರ ಬಾರಗನ ಅರಸು ಕಂದನೋ ನೀ ಅರುಹೋ ಎನದು ಅರುಹೋ ಮನೆ ಮುಂಜೆಗಳಿಗೆ ತೂಯಿಕೊಳ್ಳಿ ದಾದನ ಕಣ್ಣಿಗೆ ಮೆನ್ಪುರಿದ ಕಲೆ ಕಾಣು ಮಗ ಜಗತ್ತಿಗೆ ಒಳ್ಪು ಕರ್ಪುರ ದೇವಿರುಳ್ಳು ಆ ಪಗೇಲ್ ದೇವಿರು ಆ ಪಗೇಲ್ ದೇವಿರ ಎತ್ತ ಬತ್ತರ ಪನಪುನಲ್ಪ ಎಂಗ ಸಂಶಯಾನ ಮಗ ಅತ್ತ ರಾತ್ರದ ತಂಪದ ಗಾಳಿ ಬೀಜರಜ ರಾತ್ರ ದೇವೇರ್ಲಕ್ಕ ಮೋನೆ ಉಂಡು ಮಗ ನಿನ್ನ ಅಂದಪ್ಪ ಇನಿ ಮುಟ್ಟ ಇಲ್ಸೂರ ಬರಿಕೆರ ಅವಡು ಓಲ್ಗೊಬ್ಬರು ಸಂತೆ ಬರಿಟ್ಟ ಅವಡು ಯಾನ ತೂತ್ರಾಳಿ ಆನತ್ತು ಮಗ ಮಾಲೆ ಅಪ್ಪರೆ ಬಂಟ ಬಗೆ ಬಾರಗೆನ ಅತ್ತೆ ಶೆಟ್ಟಿ ಮಗೆ ಸೇನಾವೇನ ನಿಘಂಟು. ಅರಸು ಮಗೆ ಕುಮಾರನ ಪನಪುನಲ್ಪಯ್ಯನ ಖಂಡಿತವಾಗಿ ನಂಬೆನ ಸಾಧ್ಯ ಚೆನ್ನಾಗಿ ಆ ಗೊತ್ತಾ ಲೆಕ್ಕ ಈಜ ಮಗ ತಪ್ಪಿಡರ ಮಗ ಬೇಜರ ಮನ್ಪಡ ಅವರಪ್ಪರೆ ಜನ್ಮಕ್ಕೂರ್ನ ಅಪ್ಪೇರಿ ಈ ಪ್ರಪಂಚಕ್ಕೆ ಜನ್ಮದಾತೆ ಅಪ್ಪೆಮ್ಮ ಇದ್ದರೆ ಪೊನ್ನಾಡಕ್ಕೆ ಮಾತಾ ಬಿಡ್ತು ಮೈಟ್ ಒಂಜಿ ತುಂಡು ಅರವದ ಅಂತಂದೆ ಈ ಮುಂಡೆಲ್ಲ ಬಲ್ಲಡು ಕುಲೊಡಿತರ ಕಾರಣದಾನೆ ಏನು ಹೋಗುವ ಕಷ್ಟಕ್ಕೆ ಒಳಗಾದ ಅಪ್ಪೆಮ್ಮನ ಕಳೆ ಒಂದು ಬಂಧು ಬಳಗದ ಕಲೆ ದೂರಾದಿದೆ ಆ ದುರಂತದ ಸುಳಿಗಾಲಿಗೆ ತಿಕ್ಕದು ತಾನು ಬದುಕು ನೆಂಚ ಪರಪ್ರೇಣಿ ಯೋಚನೆ ಮಲ್ತದೊಳ್ಳ ಮಗ ಯೋಚನೆ ಮಲ್ಪಡ ಮಗ ನಾ ಅಪ್ಪರೆ ಅಪ್ಪೆಲೆಕ್ಕನ ಯಾನ ಎಲ್ಲ ಎನ್ನಪ್ಪೆ? ಏರಿ ಒಲ್ತು ಬತ್ತ ವಾವುರು ಮುಂಡೆಲ್ಲ ಬಲ್ಲರೆ ಪುಳ್ಳೆರೆ ಕಾರಣದಾನೆ ಧೈರ್ಯಡು ಕೋಡಿಯಂತೆ ಪರ್ಮನ ಮಗ ಯೋಡೆ ಅಪ್ಪೆ ಅಮ್ಮೆಲ್ನ ಕಳೆಯೊಂದು ಎಲ್ಲ ಪ್ರಾಯುಡೆ ಅಪ್ಪೆ ಅಮ್ಮೆಲ್ನ ಕಳೆಯೊಂದು ಇಲ್ಲಿಲ್ಲೇ ನಟೊಂದು ಬದುಕೊಂದು ಇಲ್ಲಿಲ್ಲೇ ನಟೊಂದು ಬದುಕೊಂದುಲೇ ಉಳ್ಳಾಗ್ಲೇ ಯಾನೊರಿ ಗದಿದ ದಿನ ತನಿಯೇ ಉಳ್ಳಾಗ್ಲೇ ಯಾನೊರಿ ಗದಿದ ದಿನ ದನಿಯೇ ಸುಳ್ಳತೆ ನಂಬುದ ಸಾಧಿತೋ ಜಲ್ದಿ ಉಳ್ಳಾಗ್ಲೇ ಯಾನೊರಿ ಗದಿದ ದಿನ ದನಿಯೇ ಸುಳ್ಳತೆ ಗೋಂಬುದ ಸಾಧಿತೋ ಜಂದೆಗೆ ಎಲ್ಲ ಪ್ರಾಯೋಡೆ ಅಪ್ಪೆ ಅಮ್ಮೆರೆನೆ ಗೆಳೆಯು ಇಲ್ಲಿ ನಟ್ಟುವುದು ಬದುಕೋದೊಳ್ಳೆ ಅಪ್ಪೆರೆ ಈ ತೋರ್ತಾರ ಮುಂಡದ ಬಲ್ಲಡ್ಕೊಳ್ಳೋದಿತ್ತನೆ ಯಾನೆ ಸರಿ ಈ ಮಾತ ಊರ್ದಗಳನ್ನ ಕೈತಲ ಬಾತ್ತೇರು ಹಾ. ಆಡು ಏರನ್ನ ಬಾತ್ತೇರು ಎಲ್ಲಿಯ ಬಾಲೆಂದು ತೂದು ಮೋನೆ ಮೋನೆ ತೂದು ಅಕ್ಕಲಕ್ಕಲು ಬಾತ್ರ ಹಚ್ಚಿ ಹೋಯರು ಸರಿಯಪ್ಪ ದೇವಣ್ಣನ ತೀರ್ಥ ಜಾತಿದೆ ಎಂದು ಹಾ. ಅಪ್ಪರೆ ಓ. ಈ ರಂಚತ್ತು ಹಾ. ಎನ್ನ ಕೈತಲ ಬರ್ತದು ಈ ರೈತರ ಕುಂಟುನನ್ನ ಎಂಕುಗೊರ್ದು ಎನ್ನ ಮಾನ ರಕ್ಷಣವಂತನ ದೇವರೇ ಹಾ. ಅಪ್ಪರೆ ಓ. ಅವತ್ತನ ಪರಿಚಯಕ್ಕೆ ಏನಂತಲೇ
ಅಂದು ಮಗ ಐಕ್ಯ ಮಾಡ್ಬಿಡತ್ತೆ ಅಪ್ಪರೆ ಹಾ. ಅಪ್ಪನ ಮನಸ್ಸು ಏತೋ ಮಲ್ಲಾಗೆ ಹಾ. ಯಾಕೊಂಡ ಈಗ ತೀರ್ಥ ಜಾತಿ ಹತ್ತು ಮಿತ್ತ ಜಾತಿ ಹತ್ತು ಹಾ. ಭೇದ ಭಾವ ಇದ್ದೀರಿ ನನ್ನ ಕೈತಲ್ವತ್ತನ ಪರಿಚಯ ಕೆನ್ನುದಿಲ್ಲ ಸರಿಯಮ್ಮ ಎನ್ನ ಪರಿಚಯ ಪಂಪೆ ಹಾ. ಎನ್ನ ಅಪ್ಪೆ ಮರಪುದರಿ ಕೆನ್ನುದಿಲ್ಲ ಹೆಚ್ಚಿನ ಮಗ ಅವರನ್ನು ಓಡಿಲ್ಲ ಪರುಪುಲ ಮೈರಿಲ್ಲ ಹಾ. ಅಪ್ಪನ ಮೋಕ್ಯದ ಮಗೆ ಯಾನು ಅಂದ? ತನಿಯನ್ನು ಪುದರು ಊರು ಊರು ಮಿತ್ತಗೊಪ್ಪಲ ತಿತ್ತಗೊಪ್ಪಲ ಮಣ್ಣ ಊರು ಅದೇ ಬಂದು ಪುಟ್ಟು ದಾಯ ಬಂತ ಮಗ ಬರ್ರ ಕಾರಣ ಅಪ್ಪೆರೆ ತಾನೇ ಯಾನ್ ಜೋಕುಲೊಟ್ಟು ವ್ಯಾಪಾರ ಗೊಬ್ಬಂದು ಪುನಾಗ ಹಾ. ಏನ್ ಅಪ್ಪೆಲೆತ್ತದು ಬಂದಿರು ಹಾ. ಬಲ ಮಗ ಬೇರೆ ಬರ್ಲಂದು ಹಾ. ಆನ ಕೈತಲ್ ಬರ್ತದು ಪೋಯೆ ಹಾ. ದಯಗೊಂಡು ಅಪ್ಪನ ಮೋನಿತು ಬ್ರಂಜಿ ಭಾಗ್ಯತ್ತೆ ಹಾ. ಆನ ತೆಲ್ಕೆದ ಮೋನಿತನಿಗೆ ಬಂಜಿ ಸಂತೋಷ ಆಗಿತ್ತು ಹಾ. ಆನ ಕೈತಲ್ ಪೋಯೆ ಹಾ. പേര് പോണെന്ന് കേണ്ടേ ಹಾ. അತ್ತೆ സന്തോഷഎനിക്ക് പേര് പൊരിയര് ಹಾ. ആന കൈട്ട് അമൃത്തത് ಬಂದು ಪರ್ತನೆಯಾನ ಹಾ. ಬರೋದು ಪುನಗ ಆರೇನ ತೆಲ್ತದು ಬಾಜರನ್ ತೆರೆಯರು ಹಾ. ಆ ಪರ್ತು ದಾದನಾಡು ಗೊತ್ತದಿ ಈ ಲೋಕ ಬುದ್ಧ ದೇವರ ಪಾದ ಪೋಯರು ಅಪ್ಪನ ಜಗ್ಗೆಲ ತರದೇದು ಅಪ್ಪೆ ಪುರ್ಣಂಜನ ಪೇರನ್ನು ಬರ್ಪಂಜನ ಪುಡ್ತುಡು ತನ್ನ ಅಪ್ಪನ ಕಲೆವನ್ನು ನಮಗ ಈ ಅಮ್ಮೆರನಿ ಅಲ್ಲೆತ್ತೆ ಹಾ. ಆ ಪಡ್ತಾರೆ ದಾದಾನಂದ ಗೊತ್ತದಿ ಹಾ. ಆರ್ಲ ಅಪ್ಪನ ಮೋನೆ ಮೋಂದು ಪುನಗ ತಿಗರ ಬಡಿದು ತೀರ್ದು ಪೋಯರು ಈ ಲೋಕದ್ದು ಆ ದೇವರ ಲೋಕವಾಗಿ ಸೇರಿಯರು ಜನ್ಮ ಕೊರ್ನ ಅಪ್ಪಮ್ಮೆ ಬಾಲಗೊಂಜಿ ತನ್ನ ತತ್ತ ಅಂಗನೋಡು ಬೇರೆ ಬರ್ಪುರಂಜನ ಪುಡ್ತುಡು ಎಟ್ಟೆಲ್ಲ ಕಳೆವನ್ನು ನಮಗ ಮೂರ್ದಕ್ಕಲು ನಮಗ ಆಡ ಊರ್ದಗಳನ್ನ ಕಾಂಕರನ ಎಂದಿತ್ತೆ ಹಾ. ಆ ಪೊರ್ತುಗು ಮಿತ್ತಗೊಪ್ಪಲ ತಿರ್ತಗೊಪ್ಪಲ ಮಣ್ಣ ಊರು ಹಾ. ಮುರ್ಕುದು ಬೋಂಡು ಅಪ್ಪೆರೆ ಮಿತ್ತ ಕಪ್ಪಲ ತಿತ್ತ ಕಪ್ಪಲ ಪೂರ ಪುಟ್ಟದು ಪೋಣ ಮಗ ಹಾ. ಗತಿ ಇಜ್ಜಿನ ಬಾಲೆಯ ಹಾ. ಆ ಊರು ಮುರಿದು ಈ ಊರು ಬಂತೆ ಮಾತ ಊರು ನಟೊಂದು ಪೋಯೆ ಒಂದ ಮುಪ್ಪು ಅಂತ ಕೊರಿಯರು ಬಂದಿ ಜಿಂಜಾದು ಬಂತೆ ಆಡ ಆ ಊರು ಮುರಿದ ಈ ಊರು ಬಂದಾಗ ಮಾತರ ಪಲ್ಪಲ ಊರು ಕೇಂಡೆ ಇದು ಬೆದ್ರ ಅಂದು ಬೆದ್ರ ಊರಿಗೆ ಅಲ್ಲಿ ಬತ್ತೆ ಆಡ ಈ ಕಾಡು ಜಾತಿಯ ಮೂಲಂತರ ಹೊರ್ತುಗು ಪಾಂಬು ದಪ್ಪೆಯನ್ನು ಕೊಲ್ಲೋದಿತ್ತೆ ಊರೋಡು ನಿಕ್ಕಲು ಬರ್ಪುಲ ತೂಯೆ ಆ ಬರ್ತಪ್ಪರೆ ಎಂಕುದನ ಮುದ್ದುಗಾನು ದೇವರು ಪೊನ್ನು ಪಂಜೋ ಈರು ಇನ್ನ ಕೈತಲೆ ಈ ಸಿದ್ದು ಪುನಃ ಸರಿಯತ್ತು ಮುಂಡೆದ ಬಲ್ಲೆಡನ್ನು ತಿನ್ನದು ಪುಲ್ಯ ಆ ಪೂರ್ತಿ ಇರುವಂತೆಲ್ಲ ರಕ್ಷಣೆ ಮಂತನ ದೇವರೇ ಏನು ಅಪ್ಪೆ ಎನ್ನ ಪಾಲದ ದೇವರೇ ಇರು ಗತಿ ಇಜ್ಜಿನ ಬಾಳೆ ಯಾನು ತುಂಬ ಓಡೆ ಹೋಗ್ಬಿಡ ಸಾಧ್ಯಂತದ್ದು ಅಪ್ಪರೆ ನಿಲ್ದ ನೋವಿನ ಕಲಿಕೆ ಕೇಳುದಾಗ ಮೋನ ಖೇದವಾದಾಯ್ತು ಮನಸ್ಸಿಗೆ ಎಲ್ಲ ಜತೆಯೊಳ್ಬಾರೋ ಪೊರೆಯುವೆ ಎಲ್ಲ ಜತೆಯೊಳ್ಬಾರೋ ಪೊರೆಯುವೆ ಸುತದ ತೆರದೀಗೆ ಬಾರೋ ಪೊರೆಯುವೆ ಸುತನ ತೆರದಿ ಮಗನೇ ಬಾಳೆ ಐಕೆ ಪಂತೆರ ಮಗ ದೇವೇರಿ ವಿಧಿ ಬರೆತನ ಬರವನ್ನು ತಪ್ಪೆರ ಪುರಿ ಪಿದರ್ನಕ್ಕಳು ಮದುಮೆಗಳ ಪಿದಾಡುವೇರು ಪೋಪೇರು ಸ್ಮಶಾನಗಳು ಪೋಪೇರು ಮಗ ಪಿದರ್ನ ರದ್ದಕ್ಕ ಸಾರಥಿ ಬ್ರಹ್ಮದೇವಿಯರನ್ನ ತಪ್ಪೇರ ದಾಣೆ ಮಲ್ಪರ ಅಪ್ಪಗಳಿಗೆ ಮಾತ ವಿಧಿ ಸಂಕಲ್ಪ ಅಪ್ಪೆಮ್ಮನ ಕಳೆಗೊಂಡ ಮಗ ಬಂಧು ಮಿತ್ರನ ಕಳೆಗೊಂಡ ಊರುನು ಕಳೆಗೊಂಡ ಮಗ ಪ್ರತಿದಾಂದಿನ ಬದುಕದ ದುರಂತದ ಸುಳಿಗಾಳಿಗೆ ತಿಕ್ಕದ ಈತಿಲ್ಯ ಪ್ರಾಯದ ಬಾಲದ ಮನಸ್ಸಿನ ಬೇರೆ ಇಂಚಿನ ಬಂದ ಅಪ್ಪೇನಂತರ ಎಗ್ಗ ಅರ್ಥಾಣ ಮಗ ಜೋಗೇನು ಈ ಅಲ್ಲೆಡೆ ಎಪ್ಪಡದ ಪೆದ್ದದು ಎನ್ನ ತಿಗಳದ ನೆತ್ತದ ಪೇರ್ದರು ಕೂಡ ಕೊಟ್ಟು ಸಾಂಗದ ತರ್ಕದ ತೊಟ್ಟಿಲು ತೂಂಕಿನ ಕೈ ಮಗ ಕೈ ಮನಸ್ಸು ಪನ್ಪುನ ಏಪುಗಳ ಕಠೋರ ಇಪ್ಪಂದು ಮಗ ಗಟ್ಟಿ ಮನಸ್ಸತ್ತು ಮಗ ಯೋಚನೆ ಮಲ್ಪಡ ಮಗ ಏರೆಗಳ ಗತಿಜಿ ಬಣ್ಣಗಳಿಗೆ ಮಾತ್ರ ಪರಮಾತ್ಮ ಗತಿ ಮಗ ಪರಮಾತ್ಮನೆ ಕೌಶಲ್ಯನ ಇಂಚಿ ಕಡಪ್ರಿಯರ ಮತ್ತೆ ಎಂಟಿ ದೂರ ತಿಕ್ಕನಾದ ಅನ್ನ ಯೋಗ ಭಾಗ್ಯ ಒಟ್ಟಿಗೂ ಸೇರಿದ ಬತ್ತನ ಏರೆಗಳ ಎಂತೆಲ್ಲ ಮಲ್ಪರ ಸಾಧ್ಯಜ್ಜಿ ಬಾಳೆ ನಿಕ್ಕುಜಿ ಪಾತ್ರ ಪಟ್ಟ ಮಗ ಗತಿಜಿದ ಯೋಚನೆ ಮಲ್ಪಡ ನನ್ನ ದುಂಬುಗು ಎನ್ನ ಬಾಳೆದ ಲೆಕ್ಕ ನನ್ನ ತೂಪ ಎನ್ನೊಟ್ಟಿಗೆ ಬರುವನ ಸಮಾಜಕ್ಕೆ ಕರ್ಣ ಬಿಡುವಳ ಅಪ್ಪ ಬೇಡ ಬೇರೆ ಗೊಂಬೆ ಎಲ್ಲ ನೀನಿನಲ್ಲಿ ಮುನ್ನ ತಿನ್ನುವ ನಿಕ್ಕ ಉಡಿ ಜೊಚ್ಚಿನ ಪಿಜಿಲ್ ಹತ್ತನ
పిసిరెత్తినే ಈಗ ಕೋಪ ಆತಿನ ಕೋಪ ಆತನ ಜದ ದಾಯ ಮಗ ఆయన ఎందుకు దైతాండ ಮಗ ಲೆಕ್ಕ ಸಾಂಕು బలాంది ಹಾ కుర్చి ఎంట్లేగే సమగట్ట తినేరే కొరుపుజ ఇయ్యే తిన్ప ఒక కూడా ఆయగులు తుర్దు ಅಂದಮ್ಮ ಸಮಗಟ್ಟಿಯನ కొరుపుజ ಯಾನ అంది ಹೊರಂದ ಈತ ಮಲ್ಲೆ ಆತನ ತಾಯಿ ಈತ ಬೆನ್ಪ ದಿನ బొటల్న బొటల్న కొరుపన ಈತ ಬೆನ್ಪ బొటల్న బొటల్ కొరుపన ಮೂಲಡ ಕುಲ್ಲೆ ಬಂಡಾಂಡ ಈ ಎಂಜಿನ ಬೇಲೆ ಮನ್ಪೋಯಿ చందే వేల జన ಸುದ್ದಿಜ ಬೇಲೆ ಮನ್ಪೋಯಿ ಮೇ ಬಂಗಾತ್ರಿ ಸುದ್ದಿಜ ಬೇಲೆ ಮತ್ತೆ ಬಂಗಾತ್ರಿ ಬಲೆ ಅಂಚಪ್ಪನೇರ ಬಲ್ಲಿ ಗತಿ ಜನ್ನ ಬಾಲ್ಯಾಯಿ ಒಂಜಿ ವೇಳೆ ಆನ ಜಾಗಿರ ಈ ತಪ್ಪನ್ನು ನಿನ್ನ ಸ್ಥಿತಿಗತಿ ಎಂಚಿನ ಏರ್ಲ ಗತಿ ಜನ್ನ ಪೊರ್ತುಡು ನಮ್ಮ ಒಂಜಿ ತಕ್ಕನ ತಿಳಿಯ ಗಂಜ ಕೊಡ್ದಾಗ ಮೈ ಕುಂಜಿತುಂಡು ಕುಂಟು ಕೊನ್ನ ಪಣ್ಣ ನಕ್ಕದಾನೆ ಕಡಿಮೆ ದೇವರು ಅವತ್ತಿಯ ఆయన మేత బಣ್ಣ ತುಲಗೆ ಬಣ್ಣದ ಏನಿಕ್ಕೆ ಅತ್ತತ್ತಿ ಕೊಡೆಯರಂಡ ನಮ್ಮ ಮಕ್ಕಳನ್ನ ಎತ್ತ ಅಂದಿ ಮುಜುವೈ ಆನಂದ ಬಂದ್ರೆ ಎಲ್ಲೇ ಬನ್ನೇರಿ ಬಲ್ಲಿ ಎತ್ತ ಅದಕ್ಕೆ ಅತ್ತೆ ಕನ್ನಡ ಜೊತಾನ ಈ ತುತೆ ಏನ್ ಚೊಲ್ಲ ಎತ್ತಿಲ್ಲ పొరులు ಇನ್ನು ಪೊರ್ಲು ಅಯ್ಯೇ ನಿಮ್ಮಟ್ಟೆ వెన్నాటు పొరులు బేతే ఇరలేరు ಅಪ್ಪು అప్పత్తు కప్పు ಪುಟ್ಟ పుట్టెత్తు కిట్టి ಚಿನ್ನ చిన్నెత్తు అన్ని ಏನ್ ಮಗೆತ್ತ మగి మగేని ಯಾನಿನ ಅಪ್ಪೆತ್ತ పెప్పెని ಯಾನ್ ಪಲ್ಯಕ್ಕೆ ಏನು ಜಾ ఊగేను ಏನು ಅಂತ ನೀಕು ಉಗ್ಗು ಬರ್ಚಾ మూడు ಬುಕ್ಕ ನೀಕು ಉಂಡೆ ಬರ್ಚಾ ಮೂಡು ಯಾನ್ ಆಯೇ ನಮ್ಮೊಟ್ಟಿಗೆ ಬತ್ತ ನಿಕ್ಕಿ ಲಾಭದಾದ ಗೊತ್ತುಂಡ ನಿಕ್ಕಿ ಏರಾಲ ನಿಕ್ಕ ಗೊಬ್ಬರಿನೊಟ್ಟಿಗೆ ಸೇರುವರ అవు బరుపు చేరి ಪೂರ ಈ ಹಾಕುವ ಬಂದ ಬಿರ ಉಬ್ಬಿಜರ ನನ್ನ ಗೊಬ್ಬರ ನಿಕ್ಕಿ ಜನ జోకులు సమేత బరుపు నే ಅಲ್ಲ ಅಕ್ಲಾತಿಗೆ ತಿನ್ಪೆ ನಿಕ್ಕೋರ್ಪೇರ ఇచ్చి అక్కలే తిన్నారు ಅಕ್ಲೇ ತಿನ್ಪು ನಿಕ್ಕೋರ್ಪಿಜೇರು ದಾಯ ಕೊರ್ಪಿಜೇರು ನಿನ್ನ ವಿತಕ್ಲೆ ಕೋಪ ಉಂಟು అది ఎంక బొర్చింది అక్కలే గుర్తున్నా ನಿಂಚಿಗೇನೆ ಐತೆ ಒಟ್ಟಿಗೆ ನಿಕ್ಕು ಮೆಗ್ದಿ ಬರ್ತಿ ಉಳ್ಳಾಲು ಅಂದು ನಿಕ್ಕಿ ತಮ್ಮೆ ಉಂಡ తమ్మెజ్జి ಐಕೆ అందు ಐಕೆ ದಾಂಪುಡು ఐదు ఐదు అల్పును ఐదు ఆయన ఎత్తుంది ఒప్పున అవి గురించి ಓಕೇರು ఈ కొంచెం పెద్ద ಏಯ್ అమ్మాయి ఇచ్చారా ಬೇರಂಜಿ ಬರ್ತದೆ ಉಮ್ಮಂತಟ್ಟೆ ಗೊತ್ತು ನಮಗೆ ಎತ್ತಿನ ಬೆತ್ತನ ಮತ್ತೆ ತಮ್ಮೆ ಹಾಪುಣ ಬೊಕ ಬೇ ನಮ್ಮ ಸಾಂಖ್ಯಂಡ ನಿಕ್ಕಿ ತಮ್ಮೆ ಹಾಪುಡು ధర్మము ಆಳು ತಂಗಡಿ ಹಾಪ ಅಂತ ಗೊಬ್ಬರ ಜನ ಅವ ಅವ ಇಸ್ರೋ ಬರಲಿ ಎಂಗಳೊಟ್ಟಿಗೆ ಬರ್ಪ ನಮಗ ಅಪ್ಪರೆ ಓ ಪಾತ್ರ ಬಂಪುನನ್ನು ಪಾತ್ರಕ್ಕೆ ಎಂದೆ ಪ್ರಪಂಚದ ದೇವರೇ ಬಂಡೆ ಅಪ್ಪೆಗೆ ಎನ್ನ ಪಾಲದ ದೇವರೇ ಸರಿ ಅಪ್ಪೆ ಓ ಇಲ್ಲಾಗಲೇ ಬಂದಿದ್ದಾರೆ ಇಲ್ಲಾಗಿ ಅನ್ ಬರ್ಪೆ ಆಂಡು ಒಂಜಿ ಪಾತ್ರೆ ದಾದಮಗ ಧರ್ಮವು ದಿಪ್ಪಿನ ತಲಿಯಾನಂತ ಒಂಜಿ ಬೇಲೆ ಕೊರಂಡ ಈರೊಟ್ಟಿಗೆ ಅನ್ ಬರ್ಪೆ ಏನ್ ನಂಬೆ ಕೇಂದ್ರ ನಿಕ್ಕಿಲ ಆಯಗಳ ವ್ಯತ್ಯಾಸ ಆತಿ ಓಬಣ್ಣೆ ಈ ಕುಳು ತಿನ್ಪನೆ ಅನ್ನಂಡು ಆಯೇ ಬೆನ್ನಿ ತಿನ್ಪನೆ ನಿನ್ನ ಪ್ರಾಯ ಅನ್ನಂಡು ಮಲ್ಲ ಆಯ್ನ ಪ್ರಾಯ ಎಲ್ಲ ಈ ನಿ ಮುಟ್ಟದ ಬಂತನ ಅಪ್ಪೆ ಯಾರು ಒಂಜಿ ಬೇಲೆ ಮಂಪೆ ಅಪ್ಪೆ ಅದ ಈ ಬೇರೆ ಒಂಜಿ ಕೂಡ ಏನು వాళ్ళ ತಾರಾಯಿ ತುಂಬೇದ ಬಂತನ ಈ ಇಜ್ಜಿ ಬೆನೋಡಾಣ ಉನೋಡು ಬೆನೋಡಂಡ ಉನೋಡು ಉನೋಡಂಡ ಎನ್ನ ಉನೋಡಂಡ ఆయన ಉನೋಡಾಣ ಬೆನೋಡು ಬೆನೋಡು ಅವ ಮಗ ಬೇಲೆ ಕೊರ್ಪೆ ಪುಗೆಳುತ್ತದೆ ನಮ್ಮ ದುನ್ನತಿ ಓಡಿಗೆ ನಿನ್ನ ಎಳತ್ತು ಪ್ರಾಯದ ಬಾಲ್ಯದ ಮನಸ್ಸಿಗೆ ಖಂಡಿತ ಮುಂದುದು ಬೇಲೆ ಬೇಲೆ ಯಾರು ಕೊರ್ಪೆ ಎಂಚಿನ ಬೇಲೆ ಕೊರ್ಪೆ ಇದಾಯ್ತಾ ಕೊರ್ಪನೆ ಆಮೇಲೆ ಇಲ್ಲ ಬರ್ತಾರೆ ಗುಡ್ಬೆ ಆಮೇಲೆ ಗಟ್ಟಿ ಅವು ತರಟ್ಟು ತುಮ್ಮನಕ್ಲೇ ತುಂಬೋಡು ಪೋಯ್ ಮಗ ಪೋಯ್ ఇక్కడ పోపున సాధ్యం వస్తుంది ఇట్లు తమ్ము పోలే ఇక్కడ పిరాడి అన్ ಬರ್ಪೆ ಮಗ ಆಯ್ನ ಬೇಗ ಸಂತೆಗೆ ಪೋಯ್ ಮಗ ಸಂತೆಗೆ ಪೋಯ್ಕೊಳ್ಳಿ ನೀ ಕಲಿ ಮಾತು ಮಾರ್ದು ಮಗ ಏಪಲ ಕಾಂಡದ ಬಯ್ಯ ಮುಟ್ಟ ನಮ್ಮ ಸಂತೆರ ಕಲಿದಿಯ ಪಣ್ಣಾಂಡ ಬಯ್ಯ ಅಪ್ಪು ನಾವು ಮುಗಿದ ಬರಿದಿನ ಪದನು ಬಪ್ಪಣ ಇನ್ನೇ ಅಂತದ ಒಂದೇ ಗಲಿಗಿದ ತನಿಯನ ತರಡಿದ ಕಡ್ಡನ್ನು ತಿರ್ತದಿ ಮುನ್ನೆ ಮಾತಲ್ಲ ಸಾಲು ಸಾಲು ಬತ್ತ ಕಲಿ ಕೊನೆಯರು ನಂಗೆ ಪಣವ ಕೈಯಲ್ಲಿ ಕೆತ್ತಿಕ್ಕಣ ಮಗ ವಾನಮುನ್ನೆ ಪರ್ಪುನ ಕುಲಿ ಐಪುನ ಸಂತೆಗೆ ಹೋದು ಹರಿಸಾಮನ ಪತ್ತ ಬತ್ತ ಇಲ್ಲಕ್ಕೆ ಬತ್ತಾಣ ಮಗ ಸಗತ್ತಿವನ ಮಗ ಬಾಳೆಲ್ಲ ಬಡ ಉಳ್ಳೆ ಈಗಲೇ ಅಲ್ಪಳದ ಆಲದ ಎತ್ತು ಕೊಡ್ತೀಯ
ನಾನು ಬೇಗ ಅಟ್ಟಿಲ್ ಮಾಡ್ತೇನೆ ಮಗ ಪುಡಿ ಪುಡಿ ನುಪ್ಪುಲ ಪಕ್ಕ ನುಂಗೆಲ್ ಮೀನ್ದ ನಾವು ಕಜೇರಿ ಬಾಡೋಡ್ಚವ ಅವಕ ಪಕ್ಕ ಬೇಯ್ಪು ಜಾವು ಪಕ್ಕ ಒಂದು ಧರ್ಮವು ಚಿಕ್ಕುಂಡುಂಡತ್ತ ಬೇಗ ಬೇಯ್ಪು ಬಂದಾರಿಯಾ ಅನ್ನಂದು ಅವು ಬಾಡು. ಕಜೇರ್ದ ಪೇ ಮಾಡ್ಪೇಣ ಯಾರು ಬೇಯ್ಪದು ಕೊರ್ಪೆ ನುಂಗೆಲ್ ಮೀನಿಗೆ ಹರಂದು ಕುಕ್ಕು ಪಾಡ್ದು ಒಂಜಿ ಸಾರು ಮಾಡ್ಪೆ ನಿಕ್ಕಲ್ ಗುಪ್ಪುಳಿ ಮಗ ನಿಕ್ಕಲ್ ಚೆಂಡು ಗುಪ್ಪುಳಿ ಜಾಂಡು ಉಪದ್ರ ಮನ್ಪಟ್ಟು ಜೋಕ್ಲಿ ಎಲ್ಲ ಬಚ್ಚರ ತಂಟೆ ಮನ್ಪಡ ಒಟ್ಟಿಗೆ ಸದು ಗುಪ್ಪುಳಿ ತನಿಯಾ ನಮ್ಮ ಇರುವೇರೆ ಇಜ್ಜಿ ಉಳ್ಳಿ ಅಕುಲೋರ ಬರ್ಪುಳಿ ಇಜ್ಜಿ ಬಚ್ಚರ ಬರ್ಪೆ ಇಜ್ಜಿ ಇಜ್ಜಿ ಚೆಂಡಲಾಡುವ ತನಿಯ ಓ ತನಿಯ ಚೆಂಡಲಾಡುವ ತನಿಯ ಚೆಂಡಲಾಡುವ ಚೆಂಡಲಾಡುವ ತನಿಯ ಚೆಂಡಲಾಡುವ ಚೆಂಡಲಾಡುವ ತನಿಯ ಚೆಂಡಲಾಡುವ ಚೆಂಡಲಾಡುವ ತನಿಯ ಚೆಂಡಲಾಡುವ ಗಂಡು ಗರಿಗಳಾಟವಿದುವೆ ಚೆಂಡಲಾಡುವ ಗಂಡು ಗರಿಗಳಾಟವಿದುವೆ ಚೆಂಡಲಾಡುವ ಗಂಡು ಗರಿಗಳಾಟವಿದುವೆ ಚೆಂಡಲಾಡುವ ಹಿಂಡು ಹಿಂಡಿ ನಾವು ಬಾಲನು ಗೆರೆದು ಹಿಂಡು ಹಿಂಡಿನಲ್ಲಿ ಬಾಲರನ್ನು ಕರೆದು ಗಂಡಗಟ್ಟಿ ಹಿಂಡು ಹಿಂಡಿನಲ್ಲಿ ನಾವು ಗೆರೆದು ಗಟ್ಟಿ ಮಂಡೆ ಬಿಸಿಯ ಕಡೆಯ ನಾವು ಚೆಂಡಲಾಡುವ ಮಂಡೆ ಬಿಸಿಯ ಕಡೆಯ ನಾವು ಚೆಂಡಲಾಡುವ ಮಂಡೆ ಬಿಸಿಯ ಕಡೆಯ ನಾವು ಚೆಂಡಲಾಡುವ ಹಿಂಡು ಹಿಂಡಿ ಗಟ್ಟಿ ಮಂಡೆ ಬಿಸಿಯ ಕಡೆ ನಾವು ಚೆಂಡಲಾಡುವ ಮಂಡೆ ಬಿಸಿಯ ಕಡೆಯ ನಾವು ಚೆಂಡಲಾಡುವ ಮಂಡೆ ಬಿಸಿಯ ಕಡೆಯ ನಾವು ಚೆಂಡಲಾಡುವ ಚೆಂಡಲಾಡುವ ಕಡೆಯ ಚೆಂಡಲಾಡುವ ಗಂಡುಗಳಿಯ ಆಟವಿದುವೆ ಚೆಂಡಲಾಡುವ ಗಂಡುಗಳಿಗಳ ಆಟವಿದುವೆ ಚೆಂಡಲಾಡುವ ಆಟ ಚೆಂಡಲಾಡುವ ಆಟ ಚೆಂಡಲಾಡುವ ಚೆಂಡ ಆಡುವ ಆಡುವ ಚಳಿ ಪರಿಯರ ಪರುವರಿಯರ ಬಲ್ಲಿ ಒಲ್ಪರ್ದು ಪೂರ್ಣಿಂದು ಗೊತ್ತಾಯರ ಬಲ್ಲಿ ಪತ್ತವೇನಿತ್ತೆ ಪತ್ತವನೆ ನಿಟ್ಲೆಗೆ ಪತ್ತವನಿನ ಕೈದಾಯ್ತು ಹೆಂಗ ಓಡ್ರೊಟ್ಟಿಯಾ ಬೂರ್ಂಡ ಕಾಯ್ದ ನಿಖಲ ಬೇರೆಗೆ ಬೂರ್ಂಡು ಬಂತೆ ನನಗೆ ಬೊಬ್ಬೆ ಅಡಗೇರುಂಡು ನಾನಮ್ಮೆ ಆ ಪಜಿ ಕನಕಿನ ತೂ ಬತ್ತಂದ್ರೆ ಏನು ಸೈತೊಂದಿಲ್ಲ ನಿನ್ನ ರಗಲೆ ಹಂಗ ಹಾ ಉಲ್ಪರೆ ಆಪಿಜ ಪೊತ್ತು ಜತ ಗೊತ್ತು ಜವು ಕೊಂಜೆಗೆ ಬುದ್ಧಿ ಬರೋಡ ಅಂಜೋ ಪಜ್ಜಿ ಕಣ್ಣಕೊಂಡು ಪಾಡು ಹಾ ಅಪ್ಪ ಗೊತ್ತಾಮ ಪಜಿ ಕನಕ್ಕೆ ಅವಡು ಓಡು ಕೊನೆದು ಬೈಪಲ್ ಮಾಡ್ಲತ್ತ ಬರ್ತುಗ ಹೆಜ್ಜೆ ಬೊಬ್ಬೆ ಅವನಿ ಅಕುಲು ಅಕುಲು ಗೊಬ್ಬುನಾಗ ಅಕ್ಕಳು ಒಬ್ಬನಾಗ ಹೊರಲ್ಲ ಎಂಕು ಚೆಂಡು ತಿಕ್ಕುಜಿ ಹಾ ಗೊಬ್ಬರ ಭುಜ ಅಕ್ಕಳಿಗೆ ಎಂದಿರ ಅನ್ನೆತ್ತೇನು ಈ ಸೋತಿನಿ ಅಕ್ಕಳ ಗೆಂದಿನಿ ಈ ಸೋತನ ಮಗ ಅಪ್ಪ ಈ ಕೂಡ ಪಾಡುವತ್ತೆ ಮಾಡುವ ಹೊರತು ಬೂರ್ನಿಂದ ಗೊತ್ತಾಯಿರ
ಸೋತನ ಮಲ್ಲೆಜ್ಜಿ ಮಗ ಗೆಂದೋಡು ನಮ್ಮ ಪ್ರಯತ್ನ ಮಾಡ್ಕೊಡು ಚಲೈ ಹಠ ಪಡು ಹಠ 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 ಓಡು ಮಗ ಸೊಳ್ಳೆ ಕೇಳಿನ ಮೂಲೆ ನಿಖಿಲ್ ಮತ್ತೆ ಬೈದಾರ ಬಾರಿ ಬರ್ಲು ಬೈದಾರೆ ಇಲ್ಲಿ ಅಂತಪ್ಪ ಹೊಸತ್ತು ಇವರ ಗೆಂದೊಚ್ಚ ಮಗ ಕೋಪ ಕಮ್ಮಿ ಅವಳು ಒಂದು ಮನಸ್ಸು ಅಂಚನೆ ನನ್ನ ಕಪ್ಪು ಗೆನ್ನೆ ಹೆಸರು ಈ ಗೆಂದೊಚ್ಚ ಉರ್ಜಿ ಅಕುಲ್ ಸೊಪ್ಪೆ ಅಕಲ್ ಸೋಪು ಈ ಗೆಂದೋಡು ಗೆಂದೆ ಒಮ್ಮೆ ಚಲ ಬೋಡು ನಡ ಅವ ಅರ್ಗಂಟು ಬೋಡು ಇನಿ ಸೋತುನಾ ಎಲ್ಲ ಗೆಂದ್ವಿ ಸೊಳ್ಳೆ ಕೇಳಿನ ಮೂಲೆ ಮೂಲೆ ಇಂದು ಅದನ್ನು ಅನ್ನತಿ ಒಂದು ಆಯ್ದ ಕೊಡು ನಿನ್ನ ರಾಟಲೇ ಬಿಡಿ ಪೂಜೆ ನೆಗ್ಗೆತ್ತ ಅನ್ನೆ ಬೊಕ್ಕ ನೆಗ್ಗೆ ದುಂಬು ಬೇಗ ಉಂಡು ಮಿತ್ತಿಟ್ಟು ಕೊಡು ಚೆಂಡ ನಾಡುವ ತನಿಯ ಚೆಂಡ ನಾಡುವ ಚೆಂಡ ನಾಡುವ ತನಿಯ ಚೆಂಡ ನಾಡುವ ಗಂಡುಗಳಿಗೆ ಆಟದಿರುವೆ ಚೆಂಡ ನಾಡುವ ಗಂಡುಗಳಿಗೆ ಆಟದಿರುವೆ ಚೆಂಡ ನಾಡುವ ಚೆಂಡ ನಾಡುವ ತನಿಯ ಚೆಂಡ ನಾಡುವ ಸೋತೇರಪ್ಪ ಆಂದ್ ಇದು ಈ ಸೋಪುಡ ಯಾಕೆ ಗೊಬ್ಬಾಡಿಯರ ಸೋತೆ ಚೆನ್ನೈ ಅಂದ್ರೆ ಬೈದೆ ಯಾಕೆ ಬಂದ್ಬಿಡು ನಂಚ ಬಂದಲ್ಲಿ ಅವ ಸೋತುಂದು ಇಲ್ಲ ಗೆಂದಿಯರ ಈ ಅದ ನನ್ನ ಗೆಂದಿ ಗೆಂದಿ ಅದ ಒಟ್ಟಿಗೆ ಒಬ್ಬಿಜಾರದೆ ಹಾಕಿಲ್ಲ ತಯಾರಾಗ್ತದೆ ಹೊಡೆದ ನಮಗ ಬರೋಡಿಕಲ ಒಣಸುಂಡಂದೆ ಬೈದಿನಿ ಡೌಟ ಈ ಒಣಸುಂಡಂದೆ ಆಗ್ತಾನ ನಿಕ್ಕೆ ದಿನೋಲ ಮನಸ್ಸು ಕೊರ್ಪ ಎಂಗಳೊಟ್ಟಿಗೆ ಬಲ ಅಪ್ಪನ ಕೈಟೋರ ಅವನೋಡೊಂದು ಬರ್ತೀನಿ ಡೌಟ ಅಪ್ಪನೇ ಒಣಸು ಅಪ್ಪನ ದಿನೋಲ ನಾನು ಬಳಸ್ಬೆ ಅಟ್ಟೆಲ್ಲ ಮಾಡ್ಬೇವ ಏನೇ ಬಳಸು ಅವ ಜೋಕ್ಲೆ ಉಂಪರ ಬೋರ್ಡು ಬನ್ನಿ ವರುಷ ಹತ್ತನು ಕಳೆಯಲುಂಬಿನ ತರಣ ತನಿಯನು ನೆನೆದು ಬಾಲ್ಯವ ವರೆದ ತನ್ಮಯ ಕಥನವನು ಮರುಗಿ ಮನದಿಯ ವರೆದ ತನ್ಮಯ ಕಥನವನು ಮರುಗಿ ಮನದಿಯ ವರುಷ ಹತ್ತನು ಕಳೆಯಲು ವಿನಾದಗಳ ತನಿಯ ನೊರೆನೆದು ಬಾಲ್ಯವ ನರಮಾನನ ಜೀವನ ಬಂಪುನು ಓಲು ಎಂಚ ದಾನೆ ಬಂಪಿನೇನು ಏರೆಗಳಾಕೆರಿಯರ ಸಾಧ್ಯಜ್ಜಿಗೆ ದೇವರೇರಿ ಮನಸ್ಸು ಮಲ್ತೆಂದಂಡ ಕುಂಬು ಕುತ್ತಿಲ ತೆಗಿಲಿಯರ ಸಾಧ್ಯ ಉಂಡು ಗೊಡ್ಡು ಬೆತ್ತಲ ಕಂಜಿ ಪಾಡಿಯರ ಸಾಧ್ಯ ಉಂಡು ಬಾಯಿ ಬರಂದಿನಾಯಲ ಸಂಗೀತನು ಬನಿಯರ ಸಾಧ್ಯ ಉಂಡು ನಿಕ್ಕ ಕಾರಣ ಏರಿ ದೇವರೇ ಬಂಪುನವು ಸತ್ಯ ಅಂಚಾಂದು ಪಡೆದು ಹುಟ್ಟಿನಂಚಿತ್ತ ಹೊರ್ತುಗೆನ್ನ ಕೊಪ್ಪಡು ಯಾರು ಮಾತ್ರಲ್ಲ ಕಳೆವಣ್ಣಂಚಿತ್ತ ಸ್ಥಿತಿವತ್ತನು ಎನ್ನ ಜನ್ಮೋ ಕಾರಣ ಯಾಯಂಚಿತ್ತ ಎನ್ನ ಅಪ್ಪೆ ಮನೆ ಯಾರು ಕಳೆವಂಡಿ ದುಂಬುಗು ದಾದಾದ ಒಂದು ಯೋಚನೆ ಮಲ್ಪನ ಹೊರ್ತುಗು ದೇವರ ಲೆಕ್ಕಂತ ನಾನು ಎನ್ನ ಪಾಲಿಗೆ ತಿಕ್ಕೇರಿ ಬೆತ್ತಿನ ಅಪ್ಪೆ ಹತ್ತಂದಲ್ಲ ತಾಂಕರದ ಅಪ್ಪೆ ಆದಿ ಎನ್ನ ಜೀವನವು ಸಾಧಿಯಾದ ತಿಕ್ಕಿನಾರು ವೈರಕ್ಕೆ ಬೈದಿರಿ ಹಣತ್ತೇರಿ ತಾಂಕೇರಿ ಅರಡ ಬರ್ಪಂಚಿತ್ತ ಹೊರ್ತುಗು ತುತ್ತರ ದಾಲೆಜ್ಜನ್ನ ಹೊರ್ತುಗು ಅಂಡಿದು ಕುಂಟುಲ ತಾರಕ್ಕೆ ಗೋಪರಳಿಂಟು ಕೊರಿಯರು ನನ್ನ ಬರ್ಪಂಜಾನರ ಪನ್ನೆಂಚಿತ್ತ ಪೊರ್ತು ಕೊಟ್ಟ ಮಗ ಅಂದು ಪಂಡೇರಿ ಆ ಪೊರ್ತುಗಾರನ ಮಗಲಿ ಆಚು ಬೈದೇರಿ ಒಂದು ಪಾತ್ರನು ಪಂಡೇರಿ ಬರೀ ಒಂದರ ಗೊತ್ತಾಂತಿನ ನನ್ನ ಈ ದಾಯಪ್ಪರಮ್ಮ ಇದೊಂದು ಒಪ್ಪರದಾಯ ಎಂದು ಕೇಳಿರಿ ಆ ಪೊರ್ತುಗಾರಿಗೆ ಪಾತ್ರನು ಪಂಡೆ ಜಾವಂದ ಮಲಕ ಪುಟ್ಟಿನಾಯ
ಕಾಂತಾರ ದೇವರ ಮೂಲೆಯನ್ನ ಸೋಮಣ್ಣ ವೈದ್ಯರ ಬರಿಯನ್ನ ಅಂದು ಪಂಡೆ ಓಹೋ ಹೋ ಹೋ ಒಂದು ದಾದಾ ಬಂದ ಸತ್ಯಾರಿಗೆ ಯೋಚನೆ ಬತ್ತನ ಅಣ್ಣ ಏನನ್ನು ಮತ್ತೊಂದು ಬರ್ತೀರಿ ಎಂಗು ಕುಲ್ಲ ವ್ಯವಸ್ಥೆ ಮಾಡ್ತೀರಿ ಗಂಜಿ ತೆಲಿಗೆ ಪರಿಯರ ಗತಿದಾಂತಿನ ಈ ತನಿಯಗೆ ಬೇರಾನುಪ್ಪುಲು ಕುರ್ದು ತಂಕದ ಮಲ್ಲ ಮಂತೊಂದು ನಿರಿ ಪನ್ಪುನವು ಸತ್ಯ ನಿಕ್ ಮಾತ ಕಾರಣ ಏರು ಬಲ್ಲಗೆ ಕಣ್ಣಿಗೆ ತೋಜಂಜಿನ ದೇವರು ಮಾತ್ರ ಸತ್ಯ ಈ ಸತ್ಯನು ತೆರೆಯಣ್ಣೆ ಯಾನು ಓಡದ ಹೊರತು ಇಂಕ ಪೇರನುಪ್ಪನಾರು ಕೊರಡಿತ್ತು ಪೇರನುಪ್ಪನ ಇಂಕಾರು ಕೊರಿಗೇರಿ ಆರು ಬತ್ತದು ಕಂಡಿರೇಂಡ ಬಾಲೆ ಏಪಲ ಕಿತ್ತಿಟ್ಟು ಬೋಡಾಯನ ಮತ್ತು ಪೆತ್ತೊಲಿತ್ತ ಪೆತ್ತೊಲು ಒಂದಿನ ಕಣ್ಣಿಗೆ ತೋಜ್ಜ ಅಂದು ಬಂಡಿ ಓದುಕೋತ ದಾನಂದೆ ತೆರಿಯಂದು ಬಂಡಿ ಆ ಪುರ್ತು ಗರಡೆ ಅಂತ ಭಕ್ತರನ್ನು ಬಂಡೆ ಅಪ್ಪರೇ ಏಪಲ ಇಂಕಿ ಪೇರನುಪ್ಪನು ಕೊರದಿತ್ತಿನ ಇನ್ನು ದಾಯಿ ಇಂಕ ಪೇರನುಪ್ಪನು ಕೊರ್ಜರಿ ಕೇಳಿ ಪೇರನುಪ್ಪನು ಕೊರಿಯರಿ ಆರೇ ಬತ್ತದು ಹಣ್ಣು ಮುಂದುಲ್ಲೇರಿ ಬಾಲೆ ಕಿತ್ತಿಟ್ಟಿದ್ದ ಪೆತ್ತೊಲು ಮಾತ ಕಿದೆ ಮತ ಸೇರಿದ ಒಂದು ದಾದ ಸೋಚಿಕವಾಗ ಅಂದ್ಕೇಳಿ ಆತ ಮೂಜಿಕಂಡ ದೇವರ ಲೀಲೆ ತಂದೆ ನಮ್ಮದಾಲೆಜ್ಜಪ್ಪ ಎಂದು ಬಂಡೆ ನೆಮ್ಮದಿದ ಬದುಕೆಂಕುಂಡು ಪುಟ್ಟುಳಗ ಕಣನೀರೇ ಕೈದೆಕ್ಕುಳಂಚಿದ್ದ ಸ್ಥಿತಿಯನ್ನ ಪಾಲಗಿತ್ತು ನಂಡಲ ಇತ್ತ ನೆಮ್ಮದಿದ ಬದುಕೆಂಕುಂಡು ಎನ್ನ ಪ್ರಾಯ ಜ್ಞಾನ ಕಳೆಯೊಂಡೆ 10 ವರ್ಷ ಕರೆದು 18 ವರ್ಷ ಎಂಗೆ ಪ್ರಾಯ ಬತ್ತಿದ್ದೀನಿ ಅಂಚಂದು ಬಂದು ಏಪಲದಕ್ಕೆ ನಪ್ಪಿ ನಿಜ್ಜೇನೆ ಕಂತ ಬಾರ್ದರಿಗೆ ದಾದನ ಯೋಚನೆ ಮಂತುಂದುಲರಿಗೆ ಮೂಲೆ ಒಂದು ದಾದ ಯೋಚನೆ ಮಾಡ್ಕೊಂಡು ನೀತಿ ನಿಯಮವೋ ಇಲ್ಲದಂತ ಜಾತಿ ಮತದ ಅಂಧತೆಯಲಿ ನೀತಿ ನಿಯಮವು ಇಲ್ಲದಂತ ಜಾತಿ ಮತದ ಅಂಧತೆಯಲಿ ರೀತಿ ಮರೆದರು ಬಂಧು ಮಿತ್ರರು ಯಾತಕ್ಕೆಂದೆನುದ ಪ್ರೀತಿ ಮರೆತರು ದೇವರ ಮನಸ್ಸು ಮಂತ್ರನ ದಾಲಮನ್ ಪೇರು ಪಣಪ್ರೇಕ್ ನಮ್ಮನೆ ಸಾಕ್ಷಾತ್ ಪೋಣ ಒಂಜಿ ಪುರ್ತ ಗಂಜತೆಯಲ್ಲಿ ಪರಿಯರು ನಂಗೆ ಇಜ್ಜಾಂಡು ಸಾಧಾರಣ ಗೊತ್ತಿ ನಮ್ಮ ಮಾತ ಪರಿವರ್ತನೆ ನಮ್ಮ ಬದಲಾವಣೆ ನಮ್ಮ ಇಲ್ಲ ಬದುಕು ಅಂದತ ಹರಿಸಾಮಾನ ದಾಂತರಂಜನ ಇಲ್ಲಲ್ಲ ಇನ್ನು ಹರಿ ಬದುಕರಿ ಮೇರೆ ಒಂದು ಬೋರ್ತನದ ಜಾಗಿ ಉಂಟು ಬೋರ್ತನ ಸಂಪತ್ತು ದೇವರು ಕೊರಂದು ಒಳ್ಳೆಯದು ಉಂಡು నేను మాత యోచನೆ ಮನ್ಪುರ ಕಾರಣದಾದ ಅಂದು ಯೋಚನೆ ಮನ್ಪುರಟ ಏಪ ತನಿಯ ಬತ್ತ ನಮ್ಮ ಆ ಒಟ್ಟಿಕಲ್ಲು ಮಿತ್ತಾರ್ದೇನ ಏಪ ನಮ್ಮ ಒಟ್ಟಿಗೆ ಬತ್ತೇನ ಆಣಿದು ಬೊಕ್ಕ ನಮ್ಮ ಮಾತ ಬದಲಾವಣೆ ಆಯ ಅಂದತ ಒಂಜಿ ಪುರ್ತು ಗಂಜಿ ತೆಲಿಗೆ ದುಮ್ಮುಪಿರ ಯೋಚನೆ ಮನ್ಪುರ ನಮ್ಮ ನಾನಿಲ್ಲಲು ಪೋದಿನ ಅರಿ ಕೊರ್ಲೆ ಎರಡು ಗಂಜಿ ಕೊರ್ಲೆ ಜೋಕ್ಲೆದಾದಲ್ಲ ಕೊರ್ಲೆ ಮುಂದೆ ಕೇರೋಯ್ತ ನಮ್ಮ ಬೊಕ್ಕರೆ ಕೊರ್ಪುರಾಡ ಪುಟ್ಟ ದೇವರನ್ನ ಕೋರಿಯರು ನಮ್ಮಡ ಏತುಲ ಉಂಡಿತ್ತೆ ಅಪ್ಪನ ತನಿಯನ ಕಾರ ಗುಣದಾದ್ರ ಇದು ದೇವನಕ್ಕೆ ಇದು ಸಂಪತ್ತು ಸೌಭಾಗ್ಯ ಕೊರಿಯರು ಸಂತೋಷ ಆನ ದಾನ ಮಾಡ್ಕೊಂಡು ಕೊಡ್ಲಾಗೆ ಮನಸ್ಸಿಗೆ ಶಾಂತ ನೆಮ್ಮದಿ ಜಂದೆ ಪೋಡ್ ಮಗ ನೆಮ್ಮದಿ ತಾದಪ್ಪ ಈ ಕುಲೊಂದು ಕುಲ್ತೊಂದುಲ್ಲ ಒಂಜಿ ಪುರ್ತರು ಬಂಗದ ಪುರ್ತರು ಯಾನ ನಮ್ಮ ಕದ್ರದ ಬಜರೋದ್ದೇವರಿಗೆ ಪರಕೆ ಪಟ್ಟುಂಡ ದೇವರೇ ಎಲ್ಲ ಕಷ್ಟದ ದೂರ ಬರ್ಪುಲೆ ಸಂಪತ್ತು ಸೌಭಾಗ್ಯ ಬಲ್ಲ ಇಲ್ಲದಕ್ಕೇನು ಯಾರ ತುತ್ತು ಮುದುಪುರಕ್ಕೇನೆ ಬಂಗಾರ ಪದ್ದೈಕೇನಾಯೇ ನನ್ನ ಲಡ್ಡ ಜೋಕ್ಲೆನ್ನ ಕಣ್ಣನ್ನ ಸಾಂಗುಣದ ಶಕ್ತಿನಿಗೆ ಇವರೇ ಕೊರ್ಲೆ ಕೊರಿಯರ್ ಪಣ್ಣಾಡ ದಾದಾಲ ಹೆಂಗಿರಿ ಕೊರ್ನೆ ನನಗೆ ಕಾಣಿಕೆ ಆದೀರಿಗೆ ಎತ್ತವೆ ಆನಿ ಬಂತ ಇನಿ ಪೂರ್ತ ಸಂಪತ್ತು ಬಿಟ್ಟು ಬಾರಿ ಮಾತ ಸೇರಿದ್ರು ದೇವರು ಕೊಡ್ತೇವೆ ದೇವರೇ ಮರಪರಪ್ರ ಪಲ್ಲಗೆ ಬಳ್ಳಿ ಐಕೆ ಬೋಡಾದ ದೇವರೇ ಪರಕೆರೆ ಕೊರ ಬಂದು 7 ಪುದರ ಒಟ್ಟು ಬಂತ ಸೇರಿದೆ ನಿಕ್ಕ ಕೊನೆಯರ ಅಪ್ಪನ ಮಗ ಅದು ತಿನ್ನೋ ಕೊನೆಯರ ಅಪ್ಪನ ಪಲ್ಲಗೆ ಅವಂದು ಗೊಪ್ಪದಕ್ಲೆ ಮಾತು ಉದಕ್ಲೆ ಮಾತು ಪಂಡ ನಮ್ಮ ಕ್ಲೇನು ಏರ್ಲ ಬರ್ಪಿಗೆ ಪಂಡೇರ ಮಗ ಬರ್ಬಿಜೀರ ಮಗಲು ಬರ್ಪಿಗೆ ದಾನ ಪಂಡಗೆ ನಮ್ಮ ಜಾತಿ ದಕ್ಕಲಿದ್ದೀರ ಮಗ ಆ ಜಾತಿ ದಕ್ಕಲ್ಲ ಪೋದು ಪಂಡೆ ಕೈ ಮುಗಿತ್ತೊಂಡೆ ಎನ್ನಕಲು ಪಂಪಡೆಗೆ ಏರ್ಲ ಇದ್ದೀರು ಪರಕೆರ ಸಂದಾಯತ ಮನ್ಕೊಡು ಬರೋಣಂದು ಪಂಡೆ ಪಲ ಇಲ್ಲಿ ಕಾಡೆ ಲಕ್ಕದ ಬರ್ಪೆಂದ ಪಣ್ಣಕಲು ಏರ್ಲ ತೋಜಿ ಮಗ ಮಾತಪ್ಪದೆ ಅಲ್ಪ ಭಾಗ್ಯ ನಮ್ಮ ಮಕ್ಕಳು ಪೂಜಾರರು ಬರ್ಪೇಂಡ ಬರ್ಪೇರೆ ಇಚ್ಚಿ ಮಗ ಏರ್ಲ ಬರ್ಪಜಿ ಪಂಡೇರೆ ಆನ ಹೋಯ್ತು ನಾಳೆಗೆ ಬರ್ಪಜಿ ಮಗ ಪಂಡಿ ಪಾತ್ರೆ ಪುಟ್ಟಾದ ಪತ್ರ ಏನ ನಾಳೆಗೆ ಪಂಡದ ಆತರ ದೇವರಿಗೆ ದೇವರೇ ಪಣ್ಣ ಪರಕೆರ ಸಂದಾಯತ ಮನ್ಪುಡು ಎಂಚ ಮಗ ಏರುಳ್ಳೇರ ಪಣಗೆ ಮಗ ಏರುಳ್ಳೇರ ಪಣಗೆ ಅಯ್ಯೋ ಏನುಳ್ಳೇರಪ್ಪ ಬರಕ ಸಣ್ಣವನೇ ಅಂತ ರಾಹು ಸೋಗಿದ ಚಂದ್ರಲೋತಿಯ ಮೊಗವಲಿ ಕಿಸೆಗೆ ಮೊಗವಾಲಿ ಕಿಸಿದನಿಯನು ನುಡಿಸಿದನು
ಮೃದು ವಚನದಿ ಮಾತೆಯಲ್ಲದಿ ನೀನು ಪೊರೆದಿಗೇನನು ತಾಯೇ ಮಾತೆಯಲ್ಲದಿ ನೀನು ಪೊರೆದಿಗೆಯನ್ನನು ದಾತನ ಕಂಡುದಿಲ್ಲ ನಾದಾತನ ಕಂಡುದಿಲ್ಲ ಯಾದಗಿ ಚಿಂತೆಯು ಜಾತನೊಳರು ಹವ್ವ ಯಾದಗಿ ಚಿಂತೆಯು ಜಾತನೊಳರು ಹವ್ವ ಭೀತಿಯ ದೊರೆದಿಗಿಡುವ ಮಾತೆಯಲ್ಲದಿ ನೀನು ಪೊರೆದಿಗೆಯನ್ನನು ದಾತನ ಕಂಡುದಿಲ್ಲ ಓ ಎನ್ನಪ್ಪರೇ ದುಮ್ಮತ್ತಾದಿರ ಮಾಲ ತಲಿಯೇ ಇದೆ ಕಾರಗಟ್ಟ ಬುರುಂಡಪ್ಪೆ ಲಕ್ಕರು ಮಗ ದೇವರಿಗೆ ಮಕ್ಕಳು ಗತದಾಂತಿನ ಬಾಲಿನ ಕರತು ತಾಂಕದ ಮಲ್ಲ ಮಲ್ತಿನ ಪುಣ್ಯಾತ್ಮನೇ ಈ ಅಪ್ಪೆ ಬಾಲ ತನಿಯೇ ಬತ್ತಿ ಬೆಟ್ಟಿಗೆ ದಾದಬೋಡು ಮಗನಿಕ್ಕೆ ಬಡಾಪುಳ ಬಾಜಲಾಪುಳ ಅಂತ ಕೇಳ್ಮ ಈರಿನಿ ತರಕಂತ ಪಾರ್ದು ಸುಂದರಿ ತಾಯೇಗಪ್ಪೆ ಅಪ್ಪೆ ಕಣ ನೀರು ಬಂದ್ಬಿಡು ಕಣ್ಣು ರೂಟು ಕತ್ತು ಉತ್ತುದುಡು ಊರ್ರೆ ಯಾನು ಬಿಡೆ ದಾದ ಅಂದು ಪನ್ಲಪ್ಪೆ ಪನ್ಲೆ ಕಳ್ಳ ಬೇಳುವುದೇನು ನೊಂದಿಗೆ ನಾಲಿತು ಕಳ್ಳ ಬೇಳುವುದೇನು ನೊಂದಿಗೆ ನಾಲಿಂದು ಬಂಧು ಮಿತ್ರರ ಕೃತ್ಯದಿ ಚಂದದಿ ಕಾಣಿಕೆ ಮಂಜುನಾಥಗಿರಿ ಚಂದದಿ ಕಾಣಿಕೆ ಮಂಜುನಾಥಗಿರಿ ಎಂದಿಗೂ ಬರದಿಂದನು ಕಾಡ ಬೀಳುವುದೇನೋ ನೋಡಿಗೆ ನಾನು ಮಗನೇ ಅಪ್ಪರೆ ಅಂತ ಪ್ರೀತಿನ ಭಕ್ತದ ತರದಕ್ಕಾದ ಕಾರ ಪುಟ್ಟ ಪಾಡದು ಈ ಪಂಪಿನ ಪಾತ್ರಕ್ಕೆ ನನಗೆ ಮನಸ್ಸು ನೆಂಜಿದ ಭಕ್ತನ ಮಗ ದಾಯಪ್ಪೆ ದಾನೆ ಮನ್ಪುರ ಪಲ್ಲಗೆ ಎನ್ನ ಬಂಜರಿ ಜತ್ತೀಜ ನಿಕ್ಕಿಯನ ಪೇರು ಕುರ್ತುಜಿ ತೊಟ್ಟಿನ ತುಂಬುದುಜಿ ಆಟಲ ಎನ್ನ ಮಿತಿ ಏತ ಹೊರತು ಪ್ರೀತಿನ ಮೋಕಿನ ಬತ್ತದ ಧೈರ್ಯ ಕೊಡ್ನಗ ಈ ದಾಯಪ್ಪ ಎನ್ನ ಬಂಜರಿ ಉದಿತ ಬತ್ತಜ ಪರ್ಪಡಿಸಿನ ಬೇನೆ ಬೇಸರ ಒಂದೊಂದು ಮಗ ಅಪ್ಪರೆ ಬಾಲೆ ಕಷ್ಟ ಬಂತು ನಂಚುತ್ತ ಬತ್ತಿನ ಬುರ್ತುಗು ಜೋಕುಲು ಬತ್ತದ ದಾದಪ್ಪೆರನಿಗೆ ಕಷ್ಟ ಅಂದು ಕೇನಗ ಅವು ಬಾಲೆ ಹಿಡಿದವನು ಪರಿಹಾರ ಮಲ್ಪನ ಸಾಧ್ಯ ಉಂಡಾ ಇಜ್ಜ ಅಂದತ್ತು ಬಾಲೆ ಕೇಂಡೆತ್ತ ಬಂತ ಸಂತೋಷ ಅಪ್ಪೆ ಆಪು ಅನ್ನಪ್ಪ ಅಪ್ಪೆ ಓ ಆಂಡ ಯಾನು ಕೇಂಡೆ ಅಂದು ಬರದು ಇನ್ನು ಬಂಜಿರಿ ಪುಟ್ಟಿನ ಬಾಲೆ ಹತ್ತೊಂದು ಇರು ಪಂಪರತ್ತೆ ಯಾನಿರ್ನ ಬಾಲೆ ಹತ್ತೆ ಅನ್ನು ಮಗ ಯಾನೇ ಪೆದ್ದೊಂದಿಜ್ಜ ಮಗ ಇದು ಹೆಚ್ಚ ಮೋಕೆಯಿಂದ ಆಡ್ತ ಪ್ರೀತಿರಂಡ ಉಳ್ಳ ಮಗ ಏಪಲು ನನಗೆ ಮದಪ್ಪರಾಪಜಿ ಮಗ ದೂರ ಮನ್ಪರಾಪಜಿ ನನ್ನ ಕಲೆ ಒಂದು ಅರೆ ಗಳಿಗೆ ಕಿಪ್ಪೆರಲ ಅಪ್ಪಜಿ ಬಾಲೆ ಇಲ್ಲಿ ದಾಯಿ ಕರಣೀರಿಯತ್ತೆ ಬಂದು ಯೋಚನೆ ಮಂತೊಂದುಳ್ಳ ಮಗ ಬೇತದಾಳ ಅತ್ತ ಮಗ ಅಲ ತುಯ್ಯರ ಮಗ ಏಳು ಪುದೆ ಕೊಟ್ಟು ಮಂತದೀತೆ ಮಗ ಕದ್ರ ಮಂಜುನಾಥ ದೇವರಿಗೆ ಒಂಜಿ ಪುತ್ರ ಪಂಡಿ ಪರಕ್ಕೆ ಮಗ ಆ ಪರಕ್ಕೆ ಸಂದಾಯತ ಮನ್ಪರೆ ಮಾತೆ ಅಂತ ಯಾರು ಮಂತ ದಿಯ ಮಗ ಅಪ್ಪರೆ ಕಷ್ಟ ಕಾಲ ಬರ್ಪಿನಂಚಿತ್ತ ಪೊರ್ತುಗೂ ದೇವರಿಗೆ ನಮ್ಮ ಪಟ್ಟು ಬರಕ್ಕೆ ಬಂದು ಸಹಜ ಸರಿ ಅಂಚಾಂದು ಬಂದು ದೇವರಿಗೆ ಅವು ಗೋಡೆ ಖಂಡಿತವಾದ್ಲ ಬುರ್ಚಿ ಪ್ರಪಂಚಡು ಮಾತೆಲ್ಲ ದೇವರಿನಂಕಾದು ಕೊರ್ನೆಕುಲು ಅವಾಗ ದಾಯಿ ನಮ್ಮ ದೇವರಿಗೆ ಅವನು ಕೊರಡು ಒಂದು ಕೇಂಡ ನಮಕೇತು ಬೋಡ ಆತೇನು ಉಪಯೋಗ ಮಲ್ತದು ಬಾಕಿ ವರ್ಣೆ ಎನ್ನತ್ತು ಅವು
ಮಾತ ದೇವೇರ್ನ ಅಂದು ಬಂದು ನಮ್ಮ ಕೊರ್ಪುನತ್ತೆ ಬೇರೆ ಕಂತಿನ ಮನಸ್ಸು ಕೊರಡೊಂದಿರು ಬಿದಜ್ಞಾರು ಲೈಕ್ ದಾದ ಅನು ಕೊನೋಡತ್ತ ಮಗ ಕೊನೋಡು. ಜನಪುರ್ಚ ಮಗ ಪಟ್ಟದ ಮಾತಾಗ್ಲಿಕ್ಕೆ ಕೊಪ್ಪದಕ್ಲೆ ಮಾತ ಪಡ್ಲೆ ಮಗ ಅಂದೆ ಅಕ್ಲೆ ಏಲ್ಲ ಬರ್ಪುಜಿ ಕೊಪ್ಪದ ಕುಲ್ಬಾರ್ ಪೂಜಿ ಇದು ಕಂಡೆ ಪಡ್ಲೆ ಮಗ ಅಂದೆ ಅಂದ ಮಗ ಹಾ ಐದು ಬುಕ್ಕ ಎನ್ನ ಜಾತದಕ್ಲಿಗೆ ಪಡ್ಲೆ ಮಗ ಅಕುಲ್ ಬರುವೇರಪ್ಪ ಬರ್ಬೇರು ಬರ್ಬೇರು ದಾಯ ಬನ್ಲೆಗೆ ಉದೇ ಈ ಜಗಲಿಡು ಕುರುದು ಇರ ಕೈಯಾರ ಉರಸು ಬಲಸಿನಾರಿ ಕಷ್ಟ ಅಂದು ಬಂದು ಬತ್ತಿನ ಕ್ಲೆಗೆ ಕಣವು ಬೋಡ ಅತ್ತ ಅರಿಬೋಡ ದಾನೆ ಬೋಡ ಒಂದು ಕೇಳದೀರು ಕೊರ್ನ್ಯಾರ ಅಕುಲ್ ಬರಂದೆ ಕುಲ್ಲಯ್ಯರಿ ಅಕುಲ್ ಬರೋಡೆ ಎತ್ತೆಪ್ಪೆ ಇಚ್ಚು ಮಗ ಬರ್ಬಿ ಪಂಡಿ ಪುರ್ತುಗೆ ಬತ್ತಿಜರು ತಾಯ ಬತ್ತಕ್ಲೆ ಇಲ್ಲ ಬಕ್ಲಿಗೆ ಪೋಯೆ ಮಗ ಅಪ್ಪೆ ಕಷ್ಟ ಅಂದು ಪಂಡು ದಿಪ್ಪುನಾಗಿ ಇರ ಇಲ್ಲ ಬಾಕಿಲಿಗೆ ಬತ್ತೇರಿ ಗೊತ್ತೇರಿ ಬೋಡ ಐಡಿನ ಮಾತೆ ಈರ ಅಕ್ಲೆ ಕೊರಿಯರ್ ಇತ್ತೆ ಕೇಂದ್ರ ಈರ ಅಕ್ಲಿಲ್ಲ ಬಾಕಿಲಿಗೆ ಬೋಡಾಂಡೆ ಗೊತ್ತೇರಪ್ಪ ದಾನೆಗೆ ಅಕ್ಲೆ ಬರ್ಪುಜಿ ಪಂಡೇರ ಮಗ ದಾಯಿಗೆ ತಾಯಿಗೆ ನಕ್ಲು ಪಂಡರ ಪಾತ್ರೆ ಪಡೆರ ವೈತ್ರ ನಾಲಿಗೆ ಬರ್ಪುಜಿ ಪನ್ನಿ ಪನ್ನಿ ದಾಯಿ ಯಾನು ಮುಂಜಿ ವೇಳೆ ಪಂಡೆ ಪಣ್ಣ ಮನಸ್ಸಿಗೆ ಬೇರೆ ಒಪ್ಪಂದು ಯಾರು ಯೋಚನೆ ಮಾಡ್ಕೊಂಡೆ ಮಗ ಅಪ್ಪೆರೆ ಹುಟ್ಟು ಲಂಚಿತ್ನ ಕೊಟ್ಟುಗು ಕಣ್ಣನೀರಡೆ ಕೈದೆಕ್ಕುನ ಸ್ಥಿತಿಯನ್ನ ಪಾಲಿಗೆ ಬರ್ತನೆ ನೆಮ್ಮದಿದ ಬದುಕು ನೆಂಕ ಅಪ್ಪೆ ಆದ ಕೊರ್ನ್ಯಾರಿ ಈರಿ ನನ್ನಪ್ಪ ಈರು ಪಂಡರ ನೀರ ಬಾಲೆ ತನಿಯಾಗ ಬೇಜಾರಾವಿ ದಾದಾಡಪ್ಪೆ ನನ್ನಪ್ಪ ಅಪ್ಪೆ ಅಕ್ಲೆ ಪಂಡಿದ ಪಾತ್ರ ಅಂತಾರೆ ಮುಂಜೆ ಮಗ ದಾದೆ ಕರ್ಲನ ಚುಚ್ಚಲಕ ಅವದೊಂದು ಮಗ ಪಟ್ಟಿ ಪಾತ್ರ ಕೇಳಗ ಅಂಚಿನ ಪಾತೆರ ಬಂಡೆ ಏ ಪತ್ತಡಿಯನ ಇಲ್ಲಲ್ಲ ಕೊಡದ ನುಪ್ಪು ನೀರು ಮೇಕ್ ಕುಟ್ಟು ಕೊರಿಯಣ ಜಾತಿ ಜನ ತಣಿಯ ಕೊನ್ನ ಆಶ್ರಯದಾದ ನಿನ್ನ ಇಲ್ಲಗಿರಿನ ಜಗಲಿಗಿರಿನ ಜಾಲಗೆ ಬರಯ ಪಟ್ಟರ ಮಗ ಬರಯ ಪಟ್ಟರ ಮಗ ಬರಯ ಪಟ್ಟರ ಅಪ್ಪೆರೆ ಜಲದಿಲಿನಗೆ ಜಗದಗೆ ತನಯ ತನಿಯನು ನಾನಿರಲು ತನಯ ತನಿಯನು ನಾನಿರಲು ನೀ ಘನತನದಿ ಅಪ್ಪಣೆಯ ನೀಡು ಮಣಿವೆ ಪದಗಿಗೆ ಘನತನದಿ ಅಪ್ಪಣೆಯ ನೀಡು ಮಣಿವೆ ಬಗೆ ದೇವರಿಗೆ ಸಂದೈತ ಅವಡ ಬುಧದ ಕೊಲವರೆ ಏರ್ಲ ಇಚ್ಚಿ ಬರ್ಪಲ ಯೋಚನೆ ಅಪ್ಪೆ ಯಾರು ತಿಂತ ಜಾತಿದ ಎಂದು ಬಂದರೆ ಒಂದೊಂದು ಅಪ್ಪಳು ಬಟ್ಟೆ ಅಪ್ಪೆ ಇದೇ ಬಾಲ ತನಿಯಲ್ಲಿ ಕನದ ತಾಕುಲ ಚಿತ್ತ ಬರ್ತುಗು ಏರ್ಲ ಕೇಳಿದ್ದೀರಿ ಅದು ತಿಂತ ಜಾತಿದಾಯನ ಅತ್ತ ನನ್ನ ಜಾತಿ ಇಚ್ಚಾದಿದಾಯನ ಬೇರೆ ನುಪ್ಪು ನೆಂಕಿ ಕೊಡ್ತೀರಿ ಕುಲ್ಲರ ಆಶ್ರಯ ಕೊಡ್ತೀರಿ ಮುಗುಲು ವಾದ ಬಂದರು ತಂಡ ಎನ್ನಪ್ಪೆ ಈರಪ್ಪೆ ಕಲಿತು ಹಾಕಿದ್ದಾರೆ ನೀರು ಪಲ್ತೊಡು ಅಲ್ಲೇ ಜಾತಿ ಜನ ಎತ್ತಿ ಅಯ್ಯನ್ನ ಬಾಲ ತಲೆಯಲ್ಲಿ ನೀರು ಪಲ್ತೊಡಪ್ಪೆ ಅಪ್ಪೆ ಕಣ ನೀರು ಪಾಡಪ್ಪೆ ತಾಂಕಿನಾರೆ ಈರಿ ಎರಡು ತಾಂಕಿನಾರೆ ಈರು ತರಗಂತ ಮಾಡಿಯರು ತನ್ನ ಈ ಬಾಲ ತಲೆಯಾಗ ಸಮಾಧಾನ ಒಂದು ಐಕ್ ಬೋಡಾದು ಪುದೇನೆ ದೇವರಿಗೆ ಹೊಡತೆ ಏಳು ಬೇರೆ ತುಂಬನ ಪುದೇನು ಹೊರ ಪುದ ಬಂದಿರು ಬಾಲ ತಲೆ ಯಾರು ತುಂಬಪ್ಪೆ ದುನ್ನಂಡು ಆತುಂಡು ಏಳು ಜನ ತುನ್ನ ಅಪ್ಪೆರೆ ನೋಡಿಗೆ ನಮಗ ಅಪ್ಪೆನ ಮನಸ್ಸಿಗೆ ಬೇನೆ ಮಂತ್ರೆ ಬಳ್ಳಿ ಪಂಪಡೆಗೋಸ್ಕರವಾದ ಈ ಪಂಡಿನ ಪಾತ್ರ ಪಂದಿನ ಗೊತ್ತು ನಮಗ ಯೋಚನೆ ಮನ್ಪುಳ ಮಗ 7 ಜನ ತುಮ್ಮನ ಪುದೇನು ஒரு புது ಮಧ್ಯಾಹ್ನ ತುಂಬೆ ಅಂತ ಪಂಡ ಯಾನ ನಂಬೆರ ಆಪುರ ಮಗ ಅಪ್ಪೆ ಆಪುರ ವೇಲತ್ತು ಮಗ ಅಪ್ಪೆರೆ ಆಪುಜಿ ಪಂಪನ ಹೋಗಲ ಇಚ್ಚಿ ನಮ್ಮ ಪ್ರಯತ್ನ ಬೋಡು ಆ ಪ್ರಯತ್ನವನ್ನು ಇದ್ದು ನಂಡ ನಮ್ಮ ಬೇಲೆ ಮಲ್ಪ ನಮ್ಮ ಪಿದಡಿ ಅಂದಂಡ ನಿತ್ತು ಕೊಲ್ಲಿನಾಯ ಕೈದಿರ್ತ ಆಶೀರ್ವಾದ ಆಗದು ಎಂದು ಕೈಕಟ್ಟಿ ಕುಳಿತರೆ ಸಾಗದು ಕೆಲಸವು ಮುಂದೆ
ಸಾಧೆ ಯಾನ್ ಮಲ್ಪೆ ಇರೆ ಬಾಲದ ಮಿತ್ತಿ ನಂಬಿಕೆ ದೀಲೆ ವಿಶ್ವಾಸ ದೀಲೆ ಪಂಡಿನ ಬೇಲಿನಿ ಏಪ ಯಾನ್ ಮಲ್ಪೆ ನನ್ನ ಮಾತ್ರ ಏನು ನಂಬೋಡ ಹಾ 7 ಜನ ತುಮ್ಮನಪ್ಪದ ಒರುಪುದ ಮತ್ತೆ ಕದ್ರ ಮಂಜುನಾಥ ದೇವರನ್ನ ಆ ನನಗೂ ಈ ಕೊಡದು ಪಾಡೋಣ ಅಂದು ಯಾನ್ ಕೊನೋಪೆ ನೆಪ್ಪೆ ಕೊಣಪ್ಪನ ಹಾ ಆಂಡ ಆಂಡ ಹೌದದ ಕೂಡ ಆಡ ಗೊತ್ತು ರಾಪುಜಿ ಒಂದು ಅಂದೆ ಕೂಡ ಆಂಡ ಅಂದ್ರೆ ಯಾಕೊಂಡು ಬನ್ಯತೆ ಯಾನೆ ಕೂಡ ಆಂಡದ ನಡ್ಡೆ ಕೊಟ್ಟರೆ ತುಡದ ಜಾಸಂಡು ಆಸೆ ನೀರು ದೋಸೆ ಅಯ್ಯೋ ಮಗ ಆನಿದು ಇಲ್ಲಿ ಮುಟ್ಟಲ್ಲ ನಿಕ್ಕೆ ಒಂಜಿ ತಕ್ಕನದ ಆತು ದಾಸ್ಯವಿದ ಆತು ಯಾನೆ ಅಪ್ಪ ವಂಚನೆ ಮಾತನಾಡತ್ತೆ ಎನ್ನ ಜೋಕರ ಕಾಲ ಉನಿತುಂಡು ಕಮ್ಮಿ ಕೊಡುವೆ ನಿಕ್ಕೇನ ಕಮ್ಮಿ ಕೊಟ್ಟು ಮಲ್ಲ ದೋಸೆ ಅಪ್ಪ ನಿಕ್ಕೆ ಯಾನು ಕುರ್ಪುಡದ ಕಡಿಮೆ ಆಡ ಈ ಆಸೆಯಿಂದ ಪಂಡ ಅಪ್ಪ ನಿನ್ನ ಮನಸ್ಸರ ಇನಿಮುಟ್ಟ ಇತ್ತಿನ ಆಸೆನೇ ಈ ದೊಂಗ ಉಡಾಡದಿ ಒಂದು ವಂಚನೆ ಮಂತನ ಮಗ ದಾದ ಆಸೆ ಮಗ ಅಪ್ಪೆ ತುತ್ತುನ ತುತ್ತೈ ತಗವಡು ತಿನ್ಪುನ ತಿನಸುಗವಡು ಒಯ್ಕಲ ಈ ಕಡಿಮೆ ಮಲ್ತಿನಾರತ್ತೆ ಅಂಚಂದು ಪಡೆದ್ರಿ ಈಗ ಒಂದು ಆಸೆ ಉಂಡಪ್ಪೆ ಹಾ ಈ ಪುದೆ ಕೊಣಪ್ಪ ಪಣಪ್ಪ ಆಸೆ ನಡಪೋನ ಅತ್ತ ಮಗ ಎನ್ನ ಬಾಲೆ ತಣಿಯಾಗಿ ದಾದ ಆಸೆ ಮನೆ ನಡಪಾದ ಯಾರು ಕೊಡಪ್ಪ ಈ ಬೈರಕ್ಕೆ ಕೊಡಪ್ಪ ದಾದೋಡು ಪಲ್ಲ ಮಗ ಏನ್ವೆ? ಖಂಡಿತ ಮಗ ಅಪ್ಪರೆ ಕುಜಿಲಿದ ಕಲಿಗೆ ದಾದ ಮಗ ಕುಜಿಲಿದ ಕಲಿಗೆ ಬೊಕ್ಕ ಬಂಗುಡೆ ಕಜಿಪುಲ ಬಂಗುಡೆ ಕಜಿಪುಲ ಬೈತರಿತ ನೊಪ್ಪುಲ ಬೈತರಿತ ನೊಪ್ಪುಲ ಕಡು ಬಸಳೆದ ಕಜಿಪು ಕುಡು ಬಸಲದ ಕಜಿಪು ಕೊಡು ಬಸಳೆದ ಕಜಿಪು ಗಂಟಿಗಾಯಿ ಮಾಡೋಣ ನಾರಂಗ ಇದು ಪಡೆಗೆ ಅಂದಪ್ಪೆ ನಾರಂಗ ಇದು ಪಡೆಗೆ ಬೊಕ್ಕ ಬಚ್ಚಿರೆ ಬಚ್ಚಿ ಬೊಕ್ಕ ಬಚ್ಚಿರೆ ಬಚ್ಚಿ ಕೊರಡಪ್ಪೆ ಈ ರೀತಿಗೆ ದಾದ ಮಗ ಕುಜುಲಿದ ಕಲಿ ಬೊಕ್ಕ ಬಂಗುಡೆ ಗಜಿಪುಲ ಬೈತರಿತು ಅನುಪುಲ ಕಡು ಬಸಳೆದ ಕುಡು ಬಸಳೆದ ಕಜಿಪು ನಾರಂಗ ಇದು ಪಡ ಬೊಕ್ಕ ಬಚ್ಚಿರೆ ಬಜ್ಜಿ ಕೊರೊಡ ಪೇಗೆ ಅಪ್ಪೆ ಕೊರೊಡ ಪೇಗೆ ಅಪ್ಪೆ ಅಪ್ಪೆ ಅಪ್ಪರೆ ಯಾನಕ್ಕೆ ನೀರು ಕೊಪ್ಪೆ ಅಂದು ಬಂಡರಿ ಅಪ್ಪೆ ದಾದ ಕೊಡು ಮಗ ಇರಿಗೆ ಅರ್ತಿ ಬಿರ್ತಿದ ಸೊತ್ತೊಂದು ಕೆಂದಗ ನಾರಂಗಾಯಿದ ಪುಳಿ ಅವೊಂದು ಆಯ್ತು ಉಪ್ಪಡೆಂಕು ಬೋಡಪ್ಪೆ ಆರಿ ಸೊಕಾಪುಂಡು ಗಂಜಿ ನೀರೆ 5 ಬೊಕ್ಕ ಅಪ್ಪೆ ಆ 5 ಬೊಕ್ಕ ಬೈತರಿತ ನುಪ್ಪೆಂಕು ಬೋಡು ಒಕ್ಕಲಡ್ಡೆ ಪುಡೈಡು ಅಡ್ಡೆ ಬೋಡು ಹಾ ಅಪ್ಪೆ ಕುಡುಬ ಸಲದ ಕಜಿಪೆಂಕು ಬೋಡಪ್ಪೆ ಗಂಟಿಗಾಯಿ ಮಾಡೋಡು ಬೊಕ್ಕಲಡ್ಡೆ ಅವನು ಬಂಗುಡದ ಕಜಿಪೆಂಕು ಬೋಡು ಓ
ನೂದಕ್ಕೆ ನಾನು ಎಲ್ಪೋಗು ಆಂಡೆ ಪುರಸ್ಸು ನಾನ ಅಪ್ಪೆ ಏಳು ಕುತ್ತಿ ಅಂಕ ಕಲಿಬೋಡು ತಡುಪೆಡಿ ಇರೆಪಾಡು ಇರೆ ಕೈಯಾರೆ ಇರೆಂಕ್ ಬಲಸೊಡು ಕುಲ್ದಿ ಪಂತೆಲೆ ಲಕ್ಕೊಡು ನಂಡ ಬಚ್ಚಿಯೇ ಬಚ್ಚೆ ನೆಂಕೀರ್ ಕೊರಡು ಅಪ್ಪೆ ಒಂದು ಯಾನುವರಿ ತಿನ್ಪುನ ತಿನಸ ಏಳು ತಿನ್ಪುನ ತಿನಸು ಕೊರಿಯಾಗೆ ಇರ್ಕೊಡು 7 ಜನ ತಿಂತೀನಿ ಬಾಲೆ ಅಪ್ಪರೆ ಪ್ರತಿ ಒಂಜಿನ ಇನ್ನ ಬಾಯಿಡಿ ಬರ್ಪಡ ಪಾತ್ರ ದುನ್ನ ದೇಕಿದ ಯೋಚನೆ ಮನ್ಪುಡಗ ಮಗ ಎಂಗ ಕೈಕಾರ ನಡ್ಕೊಂದನ್ನು ಮಗ ಕೇನ್ನಂಚರಿ ಇನ್ನ ಪಾತ್ರ ಇನ್ನ ವರ್ಚಸ್ಸ ತುಣಗ ಈ ತರದೀದಿನ ಜಕ್ಕಿಲಗೆ ತರದೀದು ಪುರ ಪುರ್ತುಡು ಯಾನು ವಾಲೋಕರು ಉಳ್ಳೆನ ಯಾನು ಎಂತೆ ಉಳ್ಳೆನ ಒಲ್ಪುಲ್ಲ ಒಂದು ಎಂಗೆ ಒಂಜಿ ಗಳಿಗೆ ತೆರಿಯಂದೆ ಪೊಂಡು ಮೈ ಮಾತರೋಮ ಕುತ್ತಾವು ಮಗ ಆಯ್ತ ಒಟ್ಟಿಗೆ ಈ ಕೇನ್ನಂಚಿನ ತೆನಸು 7 ಜನ ತಿರ್ಪುನ ತೆನಸು ಒರಿ ಆಪೋಪಿ ನಾನು ಮಗ ಅಪ್ಪರೆ ಒರಿಯರನ್ನು 10 ಜನ ಮನಸ್ಸು ಮನ್ಪುಡಿ ತಿರುಳಿ ಪರೋಳಿ ಮಾಡ್ಕೊಳ್ಳಿ 7 ಜನ ತಿರುಪುಡನ್ನು ತೆರಸು ಈ ಮುರಿಯ ತಿರ್ಪದ ಹಠ ಕಟ್ಟುವಂತ ಅಣ್ಣ ತಿನ್ನೇರೆಂಡ ತುಂಬೇರೆಂಡ ಚೂಕುಲಾಟಿಗೆ ಮನ್ಪಡ ಮಗ ಆಪೋಪಿ ನಾನು ಅಪ್ರಪೋಪ್ರ ಮೇಲೆ ಹತ್ತೆ ಪಕ್ಕಡಿ. ಮುಂದೆ ಅವನು ಇಟ್ಪಡ ಮಗ ನಂದು ಪಕ್ಕಡಿ ಪಡ ಅಲ್ಪಡೆ ಕರ್ಕಂಡಿ ಕಟ್ಟಿ ಏನಾಗೆ ತಿಂಚಿ ಪದಿಯರ ಯೋಚನೆ ಬಂದದಪ್ಪ ಇದಾಯ ಪಕ್ಕಡೆ ಕಷ್ಟವರಪ್ಪ ಮಗ ಆಬುಜಿ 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 ಎನ್ನಪ್ಪೆ ಕಣ್ಣೀರಿ ಮಾಡಿರಬಲ್ಲಿ ಎನ್ನಪ್ಪೆ ತಲೆಕಂತ ಮಾಡಿರಬಲ್ಲಿ ಅಪ್ಪೆ ಬರ್ಪುನ ಪೊರ್ತುಗ್ಯಾನ ಹಿಡಿದು ಪಾತೆರ ಪಂಡಿದಿತ್ತೆ ಆನಿ ಯಾನು ಕುಲು ತಿನ್ಪುನ ಎತ್ತಿ ಯಾನು ಬೆಂದು ತಿನ್ಪುನ ಎಂದು ಅವನ್ ಬಂದೆ ಅಪ್ಪೆ ಇನಿ ಅಂಚತ್ತಪ್ಪೆ ಇರ್ನ ಕೈಯಾರಿ ಈರೆಂಕ ಬಲಸುಡು ಬಲಸಿನ ವನಸಿಯಾನು ಬಂಜಾರ ಮಲ್ಕೊಡು ಅಪ್ಪೆ ಯೋಚನೆ ಮಲ್ಪಡಪ್ಪೆ ಆ ಒಂದು ಯೋಚನೆ ಮಲ್ಪೊಡ್ಚಿ ಇರೆ ಕೈಯಾರಿ ಈರಿಂಕ ಬಲಸಲೆ ಈ ನೆನೆತ್ತಿನೇನಿ ಯಾನು ಮಲ್ಪಾದು ಕೊಟ್ಟಪ್ಪೆ ಮರ್ಯಾದೆ ಒಪ್ಪು ಆಟ ಬಿಡು ಪೂಜಾ ಚದಿ ಬಿಡು ಪೂಜಾ ಅಡಬಳಸರೇನೆ ಇವಂಪ ಖಂಡಿತ ಆಬುಜಿ ಮಾರೆ ನೇದುಮಲ್ಲ ಭಾಗ್ಯ ಎಂಕರಾದೊಂಡು ಎನ್ನ ಬಾಲೆ ತಡಿಯರ ಮನಸ್ಸದ ಆ ಗುಂಗಲಪ್ಪ ಎಂಚಿನ ಉಂಡ ಯಾ ನಡಪ ಕೈಯಾರೆ ಅಟಿಲು ಮಂತದು ನಿಕ್ಕಿ ಕೇನಿನ ಮಾತ ಬಳಸು ಅಪ್ಪೆ ಓ ಬಡಾಪುಡು ಅನಿಯ ಆಬುಜಿಯ ಇದಿಯ ಅದು ತಿನ್ನೇರೆಂಡ ತಿನ್ನೋಲಿ ಅಂಡ ಬೊಕ್ಕ ಕೊನೆರೆ ಬಂದು ಯಾನೆ ಕೊನಪ್ಪ ತುನ್ನೆಚ್ಚೆ ಅಪ್ಪಡಿಯ ಇವರು ಅಕ್ಕಂಟಿ ಕಟ್ಟು ಡೆನ್ನ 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 ನಾನ ಓ ಕೊರಗ ತನಿಯ ಡೆನ್ನ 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 ಓ ಕೊರಗ ತನಿಯ ಡೆನ್ನ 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 ಉಡಲ ಕೊಡಿಡಲ ಅರುಣಾದುನಿಪೋ ಓ ಕೊರಗ ತನಿಯ ಊರ್ದ ಬಲ್ಲಡ ಭಕ್ತಿದೆ ಮದಿಪೋ ಉಡಲ ಕೊಡಿಡಿಲ್ಲ ಅರುಳು ನಾದುನಿಗೋ ಓ ಕೊರಗ ತನಿಯ ಮೂರ್ದ ಬಲ್ಲಡ ಭಕ್ತಿದೆ ಮದಿಪೋ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನಿಯ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನಿಯ ಡೆನ್ನ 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 ಡೆನ್ನಾನ ತುಳುವ ನಾಡ ಮತ್ಯುನೇಯೇರೆ ಓ ಕೊರಗ ತನಿ ಕಳೆದ ಕಷ್ಟನು ಬಾಳು ಬೆಳಗುವರೆ ತುಳುವ ನಾಡ ಸತ್ಯುನೇಯೇರೆ ಓ ಕೊರಗ ತನಿಯ ಕಳೆದ ಕಷ್ಟನು ಬಾಳು ಬೆಳಗುವರೆ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನಿಯ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನಿ ಡೆನ್ನ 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 ಡೆನ್ನಾನ ಭಕ್ತ್ಯನ ಸುಗಿ ಪುಗುಲ ಬೋಕೊಣದು ಓ ಶಕ್ತಿ ಮೂರುತಿ ಡೆನ್ನ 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 ಡೆನ್ನಾನ ಭಕ್ತ್ಯನ ಸುಗಿ ಪುಗುಲ ಬೋಕೊಣದು ಓ ಶಕ್ತಿ ಮೂರುತಿ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನೆಯ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ
ಕೊರಗತನೆಯ ಡನ ಡಲ್ನ ಡಲ್ನ ಡಲ್ನಾನ ಉಡಲ ಕೊಡಿಟೆಲ ಅರುಣಾದೊಣಿಪೋ ಓ ಕೊರಗತನೆಯ ಬೋರ್ದ ಮಲ್ನಡ ಭಕ್ತರೇ ಮದಿಪೋ ಉಡಲ ಕೊಡಿಟೆಲ ಅರುಣಾದೊಣಿಪೋ ಓ ಕೊರಗತನೆಯ ಬೋರ್ದ ಮಲ್ನಡ ಭಕ್ತರೇ ಮುದಿಪೋ ಡೆನ್ನ ನಡೆಲ್ಲ ಡೆಲ್ಲಾಲ ಓ ಗುರಗತನೆಯ ಡೆಲ್ಲ ಡೆಲ್ಲ ನಡೆಲ್ಲ ಡೆನ್ನ ಡೆಲ್ಲ ನಡೆಲ್ಲ ಡೆಲ್ಲಾಲ ಓ ಗುರಗತನೆಯ ಡೆನ ನಡೆಲ್ಲ ನಡೆಲ್ಲ ಡೆಲ್ಲಾಲ ಭಕ್ತಿರ್ನ ಸುಗುಬುಗುಲ ಓ ಕೊಣದು ಓ ಶಕ್ತಿ ಮೂರುತಿ ಡೆಲ್ಲ ಡೆನ ನಾಡೆನ್ನ ಡೆಲ್ಲಾಲ ಭಕ್ತಿರ್ನ ಸುಗಿ ಪುಗುಲ ಬೋಕೊಣದು ಓ ಶಕ್ತಿ ಮೂರುತಿ ಡೆನ್ನ ಡೆನ್ನ ನಡನ ನಡನ್ನಾನ ಡೆನ್ನ ಡೆನ್ನ ನಡನ್ನ ಡೆನ್ನಾನ ಓ ಕೊರಗತನೆಯ ಡೆನ್ನ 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 ಡೆನ್ನಾನ ಡೆನ್ನ ಡೆನ್ನ ನಡನ್ನ ಡೆನ್ನಾನ ಓ ಕೊರಗತನೆಯ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಕೊರಗತನೆಯ ಡೆನ್ನ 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 ಡೆನ್ನಾನ ಅಪ್ಪರೇ ಇದೇ ಕೈಯಾರ ಮನಸ್ಸಿನ ಬಂಜಾರ ಮನಸ್ಸು ಮಾಡ್ಕೊಂಡೆ ಅಪ್ಪೆ ಕೈಟ್ ಬಚ್ಚಿರ ಬಜ್ಜೆಯಿನ ಮತ್ತೊಂದು ಪನ್ನೆ ಈ ಪಾತರ ಈ ಬಾಲಕನಿಯ ಏಪ ಮುಟ್ಟ ಉಪ್ಪೇನ ಈರು ಬಲಸಿನ ಮನಸ್ಸು ಒಂದು ಶಾಶ್ವತವಾದ ನೆನಪಾದೇ ಇಪ್ಪುಡತ್ತಪ್ಪೆ ಒಂದು ವನಸಾದೇ ಇಪ್ಪು ಅಪ್ಪೆ ಬಚ್ಚಿರೆ ಬಚ್ಚೆಯನ್ನು ಕುಳಿದು ಕುಲ್ದಿ ಬಂತ ರಕ್ಕೊಂಡು ಅಪ್ಪೆ ತಡುಪಿಡು ಕೊಡಿ ಇರಟಡಿಕ್ಕೆ ಅಡಬಲಸಿದ ಈ ಪಣ್ಣೆನು ಮಾತ ಬಲಸಿದ ಮಗ ಕಣ್ಣು ಮುಚ್ಚಿದೇನು ಮುಳೆ ಹೊಡಿತು ನಂಡ ಓಡಕೊಂಡು ಏರು ತಿಂದೇರು ಪರ್ಪುರ ಎಂಕು ತೆರಿಯಲು ಮಗ ಗೊತ್ತಿಜ್ಜಿ ಬುಕ್ಕೂರಿ ಕೇಳಿರ ನಡ ಅಥವಾ ಬುಕ್ಕೂರಿಯ ಪಂಡ್ರ ಎಂದ ಶಬ್ದ ಇಜ್ಜಿ ಅಪ್ಪೆ ಇನ್ನು ಮನಸ್ಸಿಗೆ ಬಿಟ್ಟು ಸಾರ ಪ್ರಶ್ನೆಗೆ ಇನಿಯತ್ತಿ ಎಲ್ಲ ಉತ್ತರ ದಿಕ್ಕುನಪ್ಪ ದೇವರಿಗೆ ಸಂದೈತ ಮಲ್ಪಡ ತಪ್ಪದೆ ಓಲುಂಡಪ್ಪ ಉಂಡಿಯತಿ ಕದ್ರಾಕೊಂಡು ಜೆತ್ತಾವಡು ಆರಾಯಿ ಬೆಳೆದ ಇರಂಗ ಕೆಂಬುಟ ಕುಂಬುಡ ತೌಕೆ ಪೂರ ಉಂಡಾಯ್ತು ಅಪ್ಪರೆ ಅಣ್ಣನ ಕೈಟ್ಲ ಇನ್ನ ಕೈಟ್ಲ ಕುತ್ಕೊಂಡು ಪಾಡ್ಲಪ್ಪ ಆಮೇಲೆ ಮಂಜುನಾಥ ಸ್ವಾಮಿ ಮಂಜುನಾಥ ಅಡ್ಡು ನೀಟಪಡ ಅಪ್ಪರೆ ಎನ್ನ ಅಣ್ಣ ಕೊನವರ ಅವತ್ತೊಂದು ಇದಕ್ಕೆ ಭಾಷೆ ಯಾರು ಬರ್ತಕೊಂಡು ಎತ್ತಾಗಬೇಕಾದ್ರೆ ಮಂಜುನಾಥ ಸ್ವಾಮಿ ನಡೆಕೆ ಅಣ್ಣವರನಕ್ಕೆ ಕೈ ಬರಡತ್ತೆ ದುನ್ನಜ್ಜ ಕೈ ಕೊರಡಿಗೆ ಬೇರ ದುನ್ನಜ್ಜ ಉಂಟು ಈ ಅರ್ಗಂಟೆ ಕಟ್ಟೋರ್ಚಿ ಅಣ್ಣಾಡ ಒಲ್ ಮಾತ ಕೈ ಕೊರತೆ ಗೊತ್ತು ನನಗೆ ಹೆಂಗ್ ಗೊತ್ತು ಜಣ್ಣ ಹೆಂಗ್ ಗೊತ್ತುಂಡು ಒಂದು ಮಗ ಸಂಗತಿಯಿಂದ ಕನ್ಯಾ ಕನ್ಯಾ ಅಪ್ಪರೆ ಹಂದಿಗೆ ಅಡಿ ಬಂದು ಜವು ಇದರ ಕೈ ಕೊಡ್ಲಪ್ಪೆ apa abuji kurci ya kurci abuji kurci apa dunan mutul ಮಾಯಗಾರಣ ಮಾಯೆಯರಿಯದೇಗೆ
ತಪ್ಪಿದ ತೆರದಿ ಬೈದೆದಿಗೆ ಆಯ ತಪ್ಪಿದ ತೆರದಿ ಬೈದೆದಿ ಕಾಯ ಜಾರಿಯ ಚಿತ್ತವಿಲ್ಲ ಗಡ ಆ ದೇವೇರಣ ಕಾಯ ಜಾರಿಯ ಚಿತ್ತವೆಂದು ಅರಿಯೆ ತಾನೆನುತ ಚಪ್ಪ ಅರಿಯೆ ತಾನೆನುದಾಗೆ ಮಾಯಗಾರಣ ಮಾಯೆಯರಿಯದಿಗೆ ಹಾ ಹಾ ಅಂತೆ ಆಪುಜಿ ನಿಕ್ಕಂದು ನಾನು ಉರುಳೆ ಮಗ ಮುಳಿಯಲ್ಲ ಬಾಣ ಎನ್ನ ತರೆತ್ತ ಮಿತ್ತು ಬೋರುಂಡ ಹತ್ತು ಭೂಮಿ ಪುಡದಿಯರು ಭೂಮಿ ತೊಳೆ ಪೋಯನ ಇಂಕ ತೆರಿಯಂದೆ ಪೋಡು ಮಗ ಆತಿಜಿಯಾ ಬಾಲೆ ಇಚ್ಚು ಮಗ ನಮ್ಮ ಭಾರಿ ಮಲ್ಲ ತಪ್ಪು ಮಂತ ಮಗ ಬೇ ಸಾಧಾರಣದವರಿ ಬಾಲೆ ಪಂದ ನೆನೆತ ನಮ್ಮ ವಾಯಗ ಬೋಡು ಪೂರ್ತನ ಕೊರಿಯ ನಮ್ಮ ಚಾಕರಿ ಮನ್ಪಯ ನಮ್ಮ ಬೇಲೆ ಮನ್ಪಯ ಅನಿಯಾಡ ಬೇ ಸಾಧಾರಣದ ಬಾಲೆ ಹತ್ತು ಮಗ ಸಾಧಾರಣದ ಬಾಲೆ ಹತ್ತು ಬೇ ತಪ್ಪ ಮೇ ಮಹಾಮಲ ಅಮಾಯಕವಾದ ಮಾಯಕಾರೆ ಬರ್ಬೇಕು ಆ ಸಂಶಯ ಲಜ್ಜಿ ಎಲ್ಲ ಮೈಕದಾಯ ಇಂಬಿ ಅಂಚಿನ ಮಾಯಗಾರೆ ಈ ನಮ್ಮ ಇಲ್ಲ ಚಾವಟ್ಟು ಉಳ್ಳೆ ನಮ್ಮ ಚಾಕರಿ ಮಂತದುಳ್ಳೆ ನಮ್ಮ ಪಂಡಿ ಬೇಲೆ ಮಂತಂದು ಉಳ್ಳೆ ನನಗ ಎತ್ತಾಡ್ತದಾಡೆ ಮಾತ ಗುಡ್ಡದೇವನ ಚಿತ್ತ ಆ ಮೂಜಕಣ್ಣ ದೇವರೇ ನೆಕ್ ದಾದ ಸಂಕಲ್ಪ ಮಂತಿರ ನಮ್ಮ ತೆರಿಯೆಯ ಆನ ಪ್ರತಿರೂಪರ ಪ್ರತಿಶಕ್ತಿಯ ಸಂಕಲ್ಪನ ದಾನ ತೆರೆಯದ ಭೂಮಿಗೆ ಬತ್ತಂದ್ರೆ ಭೂಮಿ ಅಪ್ಪನ ಮಟ್ಟೆಲ್ಲ ಮೇರೆ ಈ ಭೂಮಿಗೆ ಕೊರ್ನಂಚಿನ ಅಂಬೆನ ಪೆದ್ದಿನ ಅಪ್ಪನ ಆ ಪುಣ್ಯಾತ್ಮದಿ ಭಾಗ್ಯವಂತಿರ ಮಗ ಇಂಚರಿಗೆ ಬಾಲ ಈ ಭೂಮಿ ಅಪ್ಪನ ಮಟ್ಟಲಿ ಬೊಳೆ ಒಂದು ಉಳಿದಾನಾಗ ಏದು ಮಲ್ಲದ ದಾದೊಂಡು ಭಾಗ್ಯಪ್ಪನಿಗೆ ಅಣ್ಣ ಇನಿ ಮುಟ್ಟ ನಮ್ಮ ಸಾಂಕದ ತರ್ಕದ ಮಲ್ಲ ಮಲ್ಪಡ ಯೋಗ ಭಾಗ್ಯ ನಂಗೆ ತಿಕ್ಕಂದ ಅಣಗ ನಮ್ಮಲ್ಲ ತತ್ತ ಮಗ ಈಜಿ ಪಣ್ಣಾಡ ಮರತ್ತು ಪೋದ ದಾನ ಗೊತ್ತಿಯ ಒಂಜಿ ದಿನ ತಾರೆ ಪೇರ ನುಪ್ಪು ಕುರಿಯರಿಗೆ ಮದತ್ತದ ಪೋಂಡು ಅಪ್ಪರೇ ಎಂಗೆ ಪೇರ ನುಪ್ಪುದಾಯ ಕೊರ್ಚಾರದು ಕೇಂಡೆ ಕೇನ್ನ ಪುತ್ರ ಆಯಾದ ಕೇಂದಿನತ್ತ ಕಣ್ಣು ಕೆಂಪಾತದ ಕೈಕರ ನಡುಕೊಂದಿತ್ತುಂಡು ಮದತ್ತ ಪೋಂಡು ಒಂದು ಪಂಡೆ ಕಿರಿಕೆ ಪೋದು ತೂನ ಕಂಜಿ ಕೈ ಕಂಜಿಲ ಒಂಜಿಲ ಬತ್ತಿಗೆ ರಾತ್ರಿದ ಪೊರ್ತರು ಓಡೆ ಪೋದು ಕೇಂಡ ಆಯನ ಉತ್ತರ ಇಚ್ಚಿ ಉಲೈ ಪೋದು ಪೇರ ನುಪ್ಪು ಕೊಡತದ ಕೈಕ ಕೊರಿಯ ಬಣ್ಣಾಂಡ ಚಿರುಕಿದು ಪೋನಾಗ ಪೋಯಿನಂಚಿನ ಪೆತ್ತ ಪೂರ ಕಂಜಿ ಕೈ ಕಂಜಿಲ ಕೂಡುದು ನಡ ಓಡೆ ಪೋದ್ರು ಏರು ಬಿಡ್ತೀನಿ ಏರು ದೇರದು ಬತ್ತೇರು ಮಲ್ಲ ಮೈಕದಾಯಿ 7 ಜನ ತಿರುಪುರ ಜನ ಜನಸಿನ ಒರಿಯ ಮೇ ತಿತ್ತೆ ಬಣ್ಣಾಣ ಏರು ತಿಂತೀನಿ ಎಂಚ ಒಡೆಗೊಂಡವು ಸರಿ ಮಗ ಮಾಯ ಕಾರ್ಯ ಬರ್ಬೇಕು ಆ ಸಂಶಯದಲ್ಲಿ ಆಧಾರ ತಿಳ್ಕೊಂಡು ನನ್ನ ಮನ ಸಂತೋಷದ ಕಣ್ಣೀರ ಮಗ ಇದು ದುಃಖದ ಕಣ್ಣೀರು ಹತ್ತು ಮಗ ಉಡಾಳದ ಬತ್ತನ ದುಃಖ ಸಂತೋಷ ಕಣನೀರು ಬರ್ಪನ ಹೇತಿ ಬಿಸೊಟ್ಟಲ ಬರ್ರೆ ಸಾಧ್ಯ ಉಂಡ ಮಗ ಅಣ್ಣ ಈ ಅಪ್ಪೆ ಭೈರಕ್ಕಿನ ಉಡಳು ಸಂತೋಷ ಉರ್ಕರದುಂಡ ಮಗ ನಿನ್ನ ಅಂತೇಳಿ ಪುಣ್ಯ ಆತ್ಮರಿಯನ ನಿಕ್ಕ್ಯಾನ ಬಂಜಿಗೆ ಗಂಜಿ ಕೊರಿಯ ತರಕ್ಕೆ ಎಣ್ಣೆ ಕೊರಿಯ ಮಾಡ ಮುಂಚರೆ ಅಂಡಿಗೆ ತುಂಡ ಅರುವೆ ಕೊರಿಯ ಮಗ ಸರಿ ಮಗ ನಿನ್ನ ಇಚ್ಛೆ ಇಚ್ಛೆ ಉಂಡಂಚನೆ ಅವಳ ನಿನ್ನ ತೀನ ಪಜ್ಜಗೂ ಮೂಜ ಕಣ್ಣ ದೇವರು ಮಗ ಅಪ್ಪರೆ ಚೂರು ದುಮ್ಮು ಬರ್ಪರೆ ಬಲ್ಲೆಪ್ಪೆ ಪೋದಿಂಪು ಅಪ್ಪೆ ಗತಿದ ಅಂತಿನ ಬಾಲ್ಯ ನೀರು ಕಲಿತದು ತಾಂಕಿಯರು ಮಾತೆಲ್ಲ ಜಾತಿ ಜಾತಿನ ಎಂದು ಬಂಡೇರು ಮಾತೆಯಾದ ಮೊಲಗೆ ದೂರ ನಿಲ್ಲುತ್ತೀರಿ ನೀರಪ್ಪೆ ಎಲ್ಲ ಬಾಲೆ ತಲೆ ಎಂದು ತರ್ಕಿದು ಬಂದಿನ ನೀರಪ್ಪೆ ನಂದು ಗಂಜಿ ತಲಿ ಬರೆಯರಿತ್ತಿನ ಇದ್ದು ಗೊತ್ತುಜ್ಜಿ ಆಡು ಬೇರಲುಪ್ಪರೇಗೆ ಕೊರಿಯದಪ್ಪೆ ಅಪ್ಪೆ ಹಿರೇ ಬಾಲೆ ತನಿಯೇ
ದೇವರ ನಡಿಪಿದಳದಪ್ಪೆ ಅಪ್ಪೆ ಓಪ್ಪೆ ಇರ್ಲೆ ತಂದು ಬತ್ತಿನ ಎದ್ದು ಬೊಕ್ಕ ಈ ಸೂರ ಬರ್ಕಿನ ತಾಳಲಿಲ್ಲ ಬಾಲ ತೆರಿದ ತೆರಿಯಂದೆಲ್ಲ ತಪ್ಪು ಬರ್ತಿದ್ದೇಡ ಇರುವ ಪೋಳಪ್ಪೆ ಪೋಲಗೆಯನ್ನ ಹಿರಿತೂಲೆ ಬತ್ತಡ ಈರೆಲ್ಲ ಬಂದಿತೂಲೆ ಇರುವಾಲೆ ತಲಿಯೇ ದೇವರ ನಡಿಪೋದಿಲ್ಲಪ್ಪೆ ಆಶೀರ್ವಾದ ಬರ್ಬುಲೆಪ್ಪೆ ಲಕ್ಕ ಮಗ ನಿಕ್ಕಿಯನ್ನು ದಾದೊಂದು ಆಶೀರ್ವಾದ ಮನ್ಪಡ ಮಗ ಅರ್ಲುನ ತೂಕವನ್ನ ನೀರುಮೈದ ತೆಕ್ಕವಳಿಗೆ ಬೀಜನ ಗಾಳಿನುಂತರಿ ಪ್ರಪಂಚದ ಏರಿದಳ ಸಾಧ್ಯಜಿ ಮಗ ಈ ತೂವತ್ತು ಮಗ ಬೀಜನ ಸುಟ್ಟರ ಗಾಳಿ ಮಗ ಈ ಗಾಳಿ ಓಲುಂತುವ ಓಡೆ ಪೋಪ ಓಡೆ ತಿರುಗುವ ಬಂದು ತೆರೆಯುಂಡೆ ಈ ಪ್ರಪಂಚದ ಏರಿಗಳ ಸಾಧ್ಯಜಿ ಮಗ ಏರಿಗಳ ಸಾಧ್ಯಜಿ ಎಂಕಾದ ವಿಶ್ವಾಸ ಮಗ ಲಕ್ಕ ಮಗ ಅಂಡ ಒಂಜಿ ಪಾತೆರ ಪಂಡ ಮಗ ದೇವೇರ್ ನಡೆಪು ಒಂದು ಒಳ್ಳೆ ವೆಪ್ಪೆರೆ ಎನ್ನ ಬೆರಿತೂಲೆ ಯೋಗತ್ತನ ಬಂಜಿತೂಲೆ ಅರ್ಥ ಅಣ್ಣ ಮಗ ಅರ್ಥ ಟೇಕ್ Jangan alasan awal punai. ಓಯಲ್ಲಪ್ಪೆ ಕದ್ರಿ ಬಂದಿರಾತ ಸ್ವಾಮಿನ ನಡೆಕ್ಕೆ 7 ತುಂಬುನ ಪುದೆದವರು ಪುದೆ ಬರ್ತದೆ ಇರಬಾಲೆ ತಲಿಯ ಪಿದರಿಯಪ್ಪ ಪರಶಿವನಂಶದಿ ಪುಟ್ಟಿಗನೆಂಬುದ ಅರಿಯದೆ ಬೈರಕ್ಕೆ ಪರಶಿವನಂಶದಿ ಪುಟ್ಟಿಗನೆಂಬುದ ಅರಿಯದೆ ಬೈರಕ್ಕೆ ಅರಿಯದೆ ಬೈರಕ್ಕೆ ಹರಸುತ ತನಯನ ಕಳುಹಿದಳ ಕ್ಷಣ ಹರಸುತ ತನಯನ ಕಳುಹಿದಳ ಕ್ಷಣ ಗುರುತರ ಕಾರ್ಯದೆಡೆ ಗುರುತರ ಕಾರ್ಯದೆಡೆಗೆ ಹರಸುತ ತನಯನ ಕಳುಹಿದಳ ಕ್ಷಣ ಗುರುತರ ಕಾರ್ಯದೆಡೆ ಗುರುತರ ಕಾರ್ಯದೆಡೆ ಗುರುತರ ಕಾರ್ಯದೆಡೆ ಪರಶಿವನಂಶದಿ ಪುಟ್ಟಿಯನೆಂಬುದ ಅರಿಯದೆ ಬೈರಕ್ಕೆ ಹರಸುತ ತನಯನ ಕಳುಹಿದಳ ಕ್ಷಣ ಗುರುತರ ಕಾರ್ಯದೆಡೆ ಗುರುತರ ಕಾರ್ಯದೆಡೆ ಗುರುತರ ಕಾರ್ಯದೆಡೆ
ಪೂಜೆ ಅಂದು ಪಿರ ತೂಂದುಳ್ಳೆ ಹೋದುಳ್ಳೆ ಅಂದು ಅವನ ಸಾದಿಯಾಗ ಎಂಚ ತೋಜನ ತೆರಿಯಂತೆ ಪಿರ ತೂಂದುಳ್ಳೆ ಆ ಎಂಚ ಸಾದಿ ತೂಂದು ಪೋಪೆ ಗೊತ್ತು ಇದು ಬೀಸ ನಡಪುವೆ ಮಗ ఆయన మనసు ఆ సెంచురుడే నడపాదుడే కద్ర మంజునాథ్ దేవరే ఆయగు అనుగ్రహం మన్పడ మగ అనుగ్రహం మన్పడే ఆయన ఓవేనే నవ ఆవాడు అడా అయి బన్నేట ఏక నిద్ర ఇచ్చు మగ అన్నే బడవు చెక్కు అన్నే ఆ పేరల మర్చి నీరు ముకే ఆయన కాప్ మగ నీయే నీయే పోయ్ పోయ్ ಕೈಕಂಜಿ ಮಕ್ಕಳಿಗೆ ಬರುದಿಲ್ಲ ಕದ್ರೆ ರಾಜಾಂಗಣದು ಕದ್ರೆ ರಾಜಾಂಗಣಗೆ ಇದಕ್ಕೆ ಕೈಕಂಜಿ ಮಕ್ಕಳ ಪಕ್ಕೊಂದು ಕಿರತನಗೆ ತೋಚನೆ ತನಿಯೇ ನಾನು ತೂನಾನೆ ಗೊತ್ತಾಪುಂಡು ಈ ತೀರ್ಥ ಜಾತಿದಾಯ ಬಂಡದು ಅಂಚಾದು ಈ ಕೊನತ್ತನ ಪುದೆ ಎಂಕನ ದೇವಸ್ಥಾನಕ್ಕೆ ಆ ಪೂಜೆ ಪದಕಾನತನಾಗಿತನಿಯನೋ ಭೇದ ಭೇದಗೆ ಜಾತಿ ಎನ್ನುವುದ ಭೇದ ಭೇದಗೆ ಜಾತಿ ಎನ್ನುತ್ತ ಪವಾದ ತಾರದೆ ನೀಡಿರ ಪಣಿಯೇ ಪದಕಾನತನಾಗಿ ದನಿಯನು ನಿಜ ದೂರ ಉಂಟುಲ ಅಂದು ಕಾಣುವುದಿಲ್ಲ ಒಂದು ನಿಖುಲು ದೂರ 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 ಏನೊಂದು ಗೊತ್ತಾಯಿಲ್ಲತೆ ಎಂಕಲ್ ಈ ಊರದ ಗುರಿಕಾರಣ ಅಂದ ಒಂದು ಮಾತ್ರ ಇಚ್ಛೆ ಮಾಡ್ಕೊಂಡು ಹೋಗ್ತೀನಿ ಗುರಿಕಾರನಕ್ಲ ಎಂಕ್ಲೇನು ವಿಮರ್ಶ ಪೆರಿಯ ಅತ್ತಪ್ಪ ಒಕ್ಕ ಕೇಳಿನಿ ನಾನು ಈತ ಮಲ್ಲ ಪೂಜೆ ತುಂಬ ಒಂದು ಬರ್ತದೆ ಒಂದು ಜಾವರ್ಚ ದುನ್ನಾ ಪೂಜೆ ಎಂಕು ನಿನ್ನ ಪುದಕ್ಕೆ ಕೈ ಕೊರ್ರೆ ಮತ್ತೆ ಗುರಿಕಾರಣಕ್ಲ ಅವಡ ಅಯ್ಯ ಇತ್ತ ಯಾರು ತೀರ್ಥ ಜಾತಿದಾಯಿ ಅನ್ಪಿನ ಕಾರಣಗೂ ಈ ದೇವಸ್ಥಾನದ ಬರ್ರವಲ್ಲಿ ನಿಜ ನಿನ್ನ ಪುದೆ ದೇವರಿಗೆ ಅತ್ತು ಅಂತ ಪಂಡೊಂದುಲ್ಲ ಒವ್ವಯ್ಯ ಜಾತಿ ಪುಟ್ಟು ನಂಚಿತ್ನ ಪೊರ್ತುಗು ದೇವರಿ ಜಾತಿ ಪಂಪುನಿನ ಮಲ್ತೀಜೆ ಐನೇರ್ದ ಹತ್ರ ದೇವರೇ ಮಲ್ಪಂದಿನ ಜಾತಿ ಮಲ್ತಿನ ಏರು ನಿಕುಲ್ ಮಿತ್ತ ಜಾತಿ ತೀರ್ಥ ಜಾತಿ ಅಂತ ಬಂದು ಮಲ್ತಾರೆ ಸರಿ ಮಲ್ಲೆಜ್ಜಯ್ಯ ಒಂದು ಎನ್ನ ಪುದೆ ಎತ್ತು ಎನ್ನ ಅಪ್ಪೆರ್ನ ಪುದೆ ಆರು ಪಣ್ಣಿನ ಪಾತ್ರೆಗಾತ್ರ ಕಣತುತ್ತದೆ ಅಯ್ಯ ಜಾತಿ ಭೇದ ಮಲ್ಪಡೆ ಅಯ್ಯ ಇರ್ನ ಮೈಟ್ ಪರಪನ ನೆತ್ತಿರದ ಬಣ್ಣಲ ಕೆಂಪಿ ನಿಜ ಎಂಕಲ ಮೈಟ್ ಪರಪನ ನೆತ್ತಿರದ ಬಣ್ಣಲ ಕೆಂಪಿ ಆ ನೆತ್ತರಿಗೆ ಭೇದ ಎಜ್ಜಿಗೆ ನರಮಾನಿ ನಿಕ್ಲೆಗೆ ದಾಯಗಯ್ಯ ಭೇದ ದೇವರಿಗೆ ದಾಂತಿನ ಭೇದ ನರಮಾನಿ ನಿಗುಲು ಮಲ್ತಾರ ನಂಡ ಒಂದು ದೇವರ ಮೆಚ್ಚಿನ ಬೇಲೆನೆ ಅಂದಯ ಎಂಕ್ಲೇನು ಪ್ರಶ್ನೆ ಮಲ್ಪೆರೆ ಈ ಅತ್ತ ಪ್ರಶ್ನೆ ಯಾನ್ ಪಂಡಿನಿ ನಿನ್ನ ಪುದೆ ಅತ್ತು ನಿನ್ನ ಅಪ್ಪೆರ್ನ ಪುದೆ ನಿಕ್ಕೊಂಜಿ ಬಂತಕೇನು ನಿನ್ನ ಅಪ್ಪೆರ್ನ ಪುದೆ ಅವಡು ಅಮ್ಮೆರ್ನ ಪುದೆ ಅವಡು ಎಂಕ್ಲ ದೇವಸ್ಥಾನಕ್ಕೆ ಬರ್ಚಿ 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 ಬರ್ಚಿದ ನಾನು ಅಂಚನೆ ಗೋಪೆಂದರ ನಾನೇ ಮಲ್ಪೆ ನೆನೆದ ಬದಿಗೆ ಇದ್ದವ ಜನವ ಮನದಿ ಹರನನು ಧ್ಯಾನಿದುದ ಅವ ಕ್ಷಣದಿ ಕಾಣಿಗೆಯನ್ನು ಧ್ವಜದೆಡೆ ಘನ ತರಲ್ದೊಳ್ ಎಸೆಯೇ ತೆರಿನಕು ಪಂಡದು ಯಾನು ಪಂಡಿನಿ ಐನೇರ್ದ ಹತ್ರ ಯಾನು ಪಂಡಿನ ಪಾತೆರ ನಿಕ್ಲ ತರೆಕ್ ಪೋಪು ಜಿಂದ ಐಬಕ್ಕ ನಿಕ್ಲ ತರದಾದ ನಿಂಕು ಗೊತ್ತಾಗ ಐನೇರ್ದ ಹತ್ರ ಪಂಪೆ ಅಪ್ಪೆರೆ ಕೊರ್ನೆ ಪಾತೆರ ಯಾನು ಕೊರ್ನೆ ಪಾತೆರ ಯಾನು ಏಪಲ ತಪ್ಪಯೆ ಐಕ್ ಬೋಡಾದು ಇಂದು ನಾನು ಎತ್ತ ಬಂದೆ ಪೋಯನ್ನಂಡ ಎತ್ತ ಹೆಂಗೆ ಬಿಡ್ಜನ್ ನಾನು ಯಾನ್ ಎತ್ತ ಬಂದೆ ಪೋಯನ್ನಂಡ ಎನ್ನ ಅಪ್ಪೆರ್ನ ಬಾಲೆ ತನಿ ಎತ್ತುಂದಾಪು ಎತ್ತ ಎನ್ನಂಡ ಎನ್ನ ಅಪ್ಪೆರ್ನ ಬಾಲೆ ಯಾನ್ ತನಿ ಎಂದಾಪು ಪಿದಯಂಗನ ಉಂಟುದ ಉಳಯಂಗನకు ದಕ್ಕದು ಚಿನ್ನ ಪುದೆ ಸೀದ
ಸೀದಾ ಹೋದು ಕೊಡಿ ಮಾರತ್ತ ಮುದೇಲು ಕೊಡಿ ಬರ್ತಾ ಮುದ್ದೆಲು ಬುರುನು ಮಾರೆ ಅಂಚೊಪ್ಪನಲ್ಲಿ ಸಾಮಾನ್ಯ ಸಾಮಾನ್ಯ ಈಗ ಪಾತೆರ್ನ ಸರಿಯ ನಾವು ಸಾಮಾನ್ಯ ಬೇಡ మల్ల ముండాసు ಹ್ಮ್ ಆತ ಮಲ್ಲ ಮುಂಡಾಸು ಘಟನೆ ತೆರಿನೇ ಅನ್ನ ಹಾ ಜಾತಿ ನೀತಿದ ಬಗ್ಗೆ ಅಕ್ಲೆಗೆ ಯಾನು ಪಂಡದಾಣ ಹಾ. ಅಂಚಾಂದು ಬಂದ ಅಕ್ಲೆ ಪಂಡರಿ ಯಾನ್ ದಕ್ಕಿನ ಪುದೆ ಬಿರೈನ ನಡೆದಕ್ಕೆ ನನ್ನ ಉಲಂಘನ ಬೋದು ಬೂರ್ದುಲು ಓಲು ಬೋದು ಬೂರ್ದುಲು ಕೆನ ಕೊಡಿ ಮರತ ಮುದೇಲು ಬೋದು ಬೂರ್ದುಲು ಮಂಡೆ ಜಾತಿ ನೀತಿ ಪಂಪನವು ದೇವರಿಗಿಜ್ಜಿ ಪಂಪನಾಣ ದೇವರಿಗೆ ಬೋಡಾಯಿನ ಕಲ್ಮಶದ ಅಂತಿನ ಭಕ್ತಿ ಪಂಪನ ಸತ್ಯಾಣ ಐಕ್ಯ ಬೋಡ ದೇವರ ಒತ್ತೊಂಡಿರ ಪಂಪನ ಸರಿಯತೆ ಹಾ. ಮುಂದುದಾದೆ ಆರಂಗಾಯದ ಕುಳಿತ ಮರಟ್ಟು ಬೋಡಾಯಿನ ಹತ್ತು ಕುಳಿಯುಂಡು ಐನು ಕೊಯ್ಯು ಆಯ್ನ ಆತ ಬೇಗ ಅಪ್ಪೆ ಹೊಂದುಕೊಂಡು ಮರೆಯಲು ನಿಲ್ಲಿರಲು ಆ ದಿನದಲ್ಲಿ ಚೋದ್ಯವೊಂದನು ಕಂಡು
ಪನ್ಯಪನೆ ಜಾಗವಲು ಪಡೆದು ತೂಲಗ ಕೈಲಾಸದು ಸರಿಸಮವಾಯಿನ ಕ್ಷೇತ್ರ ಕತ್ರಿ ಕ್ಷೇತ್ರ ಧರ್ಮತ್ತಿನ ಮಲ್ಲೆ ಸತ್ಯತ್ತಿನ ನೆಲ ನ್ಯಾಯ ನೀತಿನ ಜಲಮಾನಿಲವುಳ್ಳೇ ಮುಲ್ಪನ ನೆಲೆಯಾದಿ ನಂಬಿನಗಲೆ ಪುರ ಇಂಬು ಬರ್ಕ ಇಂಚ ಆಲೋಚನೆ ಮಾಡ್ತೀನಿ ಅವೇತು ಧರ್ಮ ದೈವಲ್ ಪುರ ಒಟ್ಟಿಗೆ ಉಲ್ಲ ಇಂಚೆನ ತೂಲಗ ಎಲ್ಲ ಗುಡಿ ಮಾಡದಂತೆ ಮತ್ತೆ ನಾನು ಗಡ್ಡ ಬರುವೆ ಉಂಬಗೆ ಎಡ್ಡೆ ಅವಳು ಬಂದು ಆಶೀರ್ವಾದ ಮಲ್ಪುಗ ಇಂಚನ ಆಲೋಚನೆ ಮಲ್ತುಗ ಎಲ್ಲ ಕಲ್ಪನೆಗೆ ತಿಕ್ಕಿಚೆ ಏತ್ತು ಕೊರ್ಲದ ಮೋನೆ ಆ ನಾಯ ಮಲ್ತಿದಾನೆ ಮತ್ತೆ ಎಂಗಲ ಗುಡಿ ತಮಿತ್ತು போய் மாடுக்கு காரதியேனா நாராந்தாயித மரக்கு காரதியே ಒಂಜಿ ಕಾರಣಿಯಗಳ ಮುಗುಲಿಗಿದ್ದೀಯಿ ಒಡೆಗೆ ಮುಗುಲಿಗೆ ದೇವ ಪುಡಲೆ ಉಂಬನೆ ಇಂಚ ಪುಡಿಯನ್ನ ಎಲ್ಲ ನನಗೆ ಬಯ್ಯದನ ಮಾತೆಲ್ಲ ಮತ್ತೆಗಳ ಮಾತಾಡು ಕುಲ್ಲಾಯಲ್ಲ ಆಯ್ತು ಆಸ್ಪದ ಮಲ್ತು ಕೊರಜ್ಜಿ ತಾನೆ ಮಣಿಪಂದ ಕುಲ್ದಾರ ದೈವಲ ಕ್ಷೇತ್ರದ ಮಂಜುನಾಥ ದೇವರ ದೇವಸ್ಥಾನ
ಹೊರ್ತುಗು ಓರೋರ್ದೋರಣಿ ಎಚ್ಚರ ಮಲ್ತಾತ ಕುಡಿತ ಮಾಡುವ ಮಿತ್ತು ಹೋದಾಗ ಪಾಪ ಗೊತ್ತಾಂತ ಮಿತ್ತು ಹೋಗಿ ನನ್ನ ಜಪ್ಪೆ ಎಂದು ಆಲೋಚನೆ ಮಾಡ್ತೆ ಜತ್ತಿಗೆ ಮಿತ್ತು ಹೋಯಿ ನನ್ನ ಫೋಡಿಗೆ ನನ್ನ ಚಿತ್ತು ಜಪ್ಪೆ ಎಂದು ಬೇತ ತಾಯನಿ ನಲದಾನ ಮಲ್ಪೆ ಇಂಥ ತೂನಗ ಒಂಜಿ ಕಾರಣ ಮುಗುಲಿಗೆ ಒಕ್ಕಂಜಿ ಕಾರಣ ನಾರಂಗಾಯಿನ ಮರಕ ದೀದೆ ನಾರಂಗಾಯಿನ ಕೊಯ್ಯರ ತುಯ್ಯೆ ಆಯ ಮಲ್ತಿನ ತಪ್ಪತ ವಿಚಾರ ಮಲ್ಪರ್ಚ ಆಯ್ತು ಗೋಡಾದಿ ಗುಡಿ ಹಿಡಿದು ಜತ್ತದೆ ಹೋಯ್ ಬಲ
ಈಗ ಬಾಯಿ ಬಾತ್ ಪೂಜೆ ಜಪ್ಪು ಬಾಳ ಹೆಚ್ಚ ಜೀವಮಾನಗಳು ತೆಲುಪುಲತ್ತಲೇ ಮಾಡ್ತಿದೆ. ಏ ದಾನಯ ಭತ್ತದ ಎಂಕಲ ಮಾಡಲ ಮಿತ್ತಕಬಹುದು ಎಂಕಲ ಮುಗುಲಿ ಕಾರದಿ ಇದೆ ನಾರಂಗ ಭಯಮಿಲ್ಲಾತ ಏ ಓ ಕದ್ದೇಲ್ ಗೊತ್ತಿನ ಇನ್ನು ಮಾಡ ಎಂಕಲ ಬಂದಿನಿ ಗೊತ್ತುಜ್ಜ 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 ಮಂತಿನ ತಪ್ಪಾನಂದು ಪಂಡ ಬಿಡುವ ಮಂಗಳಕ ತರಾಡ ದೈವನೇ ದಾನದ ಪರಿ ಮಂತಿನ ತಪ್ಪು ಶಿಕ್ಷೆ ವರ್ಷ ಅರಿಯದಿಗಿರಿಯ ತಪ್ಪನೋ ಮನ್ನಿಸಿ ಬರೆಯುವುದಿಮ್ಮ ಅನವರದಾಗ ದಯನಾಗದಿಗಿ ಬರೆಯುವುದು ಅನವರದಾಗ ಬರೆಯುವುದು ಕಥೆನ ಬರಡು ಒಂದು ಬಾಯಿ ಅಯ್ಯ ಕತ್ರಿ ಮಂಜುನಾಥ ಸ್ವಾಮಿ ನಡೆಕ್ಕಿ ಎನ್ನ ಅಪ್ಪೆಲ್ಲ ಪಾತ್ರೆಯನ್ನು ಒರಿಪಡು ಬರ್ಪುಳ ಕಾರಣಕ್ಕೆ ಪುದಿನ ಕಲತ್ತಿನ ಅಯ್ಯ ಪುದಿನ ದೇವರ ಸನ್ನಿಧಾನಕ್ಕೆ ತೈನಿರಿದ ಬೊಕ್ಕ ಇಜ್ಜಿ ಎನ್ನ ಅಪ್ಪರಿಗೆ ಅರ್ಪಿಸಿದ ಸೊತ್ತುದಕ್ಕೆ ನನಗೆ ನಾರಂಗಾಯ್ದ ಪುಲಿ ನಾರಂಗಾಯ್ದ ಪುಲಿ ಅರ್ತಿ ಬಿರ್ತಿದ ಸೊತ್ತವು ಉಪ್ಪಾಯಿ ಮಾಡು ನನ್ನ ಉಳಿಯರಲ್ಲ ಆಯ್ತಾ ಪುಲಿ ಅಪ್ಪೇರೆ ಐದು ನಾರಂಗಾಯ್ಕೋ ಮರ ಏರಿನ ಸಾಧಿತ್ತು ಗೊತ್ತು ನನಗೆ ಇಜ್ಜಿ ಎಂಗೊತ್ತಿ ನಿನ್ನ ಅಪ್ಪ ನಡೆಯಲೇ ತೊಂಬತ್ತದೋಡು ದಯೆ ಗುಡಿತ ಬರಿತು ಉಂಟಾದೆ ನನ್ನ ಪುಗ್ಗೆಲ್ಗೆ ಮಿತ್ತುಕೋದು ನಾರಂಗ ಇಲ್ಕೋಯ್ತು ನಾರಂಗ ಏನಗೆ ಅಪ್ಪೆಗೆ ಅಲ್ಲೆಲ್ಲ ತೊಂಬತ್ತದೋಡು ಅಪ್ಪೆರೆ ಬರ್ರೆ ಆಯ್ತಿ ಐಕ್ ಬೋಡಾದು ಕುಡಲ ಒಂಜಿ ಸಾಧಿತ್ತು ನನಗೆ ಎಂಕ ನಾರಂಗೈ ಬೋಡು ದೈವಲೇ ಬಲನೆಗಳ ಕೈ ಮುಗಿದಂದಾತನ ಕಣ್ಣು ಮುಗಿದು ಮುಚ್ಚಿದೆ ಚಪ್ಪರ್ ದುಮ್ಮು ನಿಕ್ಕೆ ತುಂಬಾ ರತ್ತಿ ನಾರಂಗಾಯಿನ ಕಿತ್ತಬಾರ್ದು ಸತ್ಯಲಡೆಯಾದ ಪನೋಲಿಯ ಮೇಲೆ ಸತ್ಯವಡೆಯಾದ ಪನೋಲಿಯ ಮೇಲೆ ಸತ್ಯಲ್ಲ ಮಾಡಗಿ ಮಿತ್ತು ಪೋವಲ್ಯ ಇಜ್ಜಿ ಯಾನ ಮರೆಯೇ ಮರೆಯದೊಂದು ಪ್ರಚುತ ಬರ್ತುಗು ಅಪ್ಪೆರ ಮೋಕೆನೇನ ಮನಸ್ಸು ದಿತ್ತನಯ್ಯ ಏನ ಜುತ ಬರ್ತುಗು ಬೋಡಾಯ್ನಾತ ಪುಳಿ ನ್ಯಾನ್ ಕೊಯ್ಯ ನನ್ನ ಕುನು ಗೆತ್ತ ಬರ್ಚೆ ಎನ್ನ ಅಪ್ಪೆ ಕಾತೊಂದು ಪೇರು ಬಂತ ಉಂದಿ ತೆರಿಯನ್ನ ಮಲ್ಪಿನ ತಪ್ಪು ಅನಾಚನ ಮಲ್ಪಿಯ ತೆರಿ ಅಂದನ ಒರಿ ತೂಕು ಕೈಪಾಡಿ ಅಂದ ತೂ ಪೊತ್ತುಜೆ ಕೈ ಪೊತ್ತುಂಡು ಐತ ಗುಣನೇ ಅವೈತೆ ಎಂಕಲ ದೈವಲ್ಲ ಅಂತೇಳಿ ತಪ್ಪು ತೆರಿದು ಮಲ್ಪು ತೆರಿಯನ್ನ ಮಲ್ಪು ಐತೆ ಶಿಕ್ಷೆ ಅನುಭವಿಸು ಅಯ್ಯ ಸತ್ಯಲು ನಿಕುಲು ತೆರಿಯನ್ನ ಮಲ್ತಿನ ತಪ್ಪುನು ಮನ್ನಿತು ಈ ಬಾಲೆ ತನಿಯನ ಕೈಯೇರದ ಆಶೀರ್ವಾದ ಮಲ್ತದು ಕಡಪುಡೋಡು ಕಡಪುಡೋಡು ನಿನ್ನನೆ ಮಣ್ಣಿ ಪಡ ಯಾನು ತೆರಿಯನ್ನ ದೀನಿ ಕಾರು ಯಾನು ತೆರಿಯನ್ನ ದೀನಿ ತೆರಿಯಂಗದಿಲ್ಲ ತೆರೆದಿದ್ದಿಲ್ಲ ಮಲ್ತಿನಂತೂ ತಪ್ಪು ತಪ್ಪುಗೂ ಸರಿಯಾದ ಶಿಕ್ಷೆ ಆವಡೆ ಇಂಚನ ಗುಡ್ಲ ದಾನ ಹಾಕೊಂಡು ಗೊತ್ತುಂಡ ಎಲ್ಲ ದಾನಿಗೆ ಭಯದಾನಗ ಮಾತ್ಯಾರ ಬತ್ತೆಗೆಲ್ಲ ಮಾತಾಡು ಕೊಯ್ದು ತೀರ್ಥ ಜೊತೆ ಕೈ ಮುಗಿ ತೀರ್ಥ ಜೊತೆ ಕೈ ಮುಗಿದರೆ ತಪ್ಪಾಡು ಮಾಡಿ ಆಯ್ತು ಆಸ್ಪದ ಮತ್ತು ಬರಬಲ್ಲಿ ದಾನ ತುಪ್ಪರಿ ಪಚ್ಚದೆ ಮಾಯ ಮೋದಿ
ಮಾಡಿಕೊಡ್ತೇನೆ ಅಪ್ಪನ ಬೇಲೆಲೆ ಮೊಲ್ಲ ಮನ ತೆರೆದು போயினாய் ಅಣ್ಣ ನಮ್ಮದಾಗಿಂಚಾಗ ಶಿಕ್ಷೆ ಕೊರಿಯ ಶಿಕ್ಷೆತ್ತಿ ಒಂಜಿಲೆ ಕೂಡ ಹೊರನೆ ಉಂಟು ఆయన మాయ మర్తుకుడియ దేవర సంకల్పనే అంచె ఉండదాతన గుడు సామాన్య దైవరత్నమ నమమ మాయ మర్తినంచిన బాలే దుమ్ముగొని సమాజం సత్యాది ఊరు ఎట్ట మల్పర ఉల్లరి కైలాసದ ದೇವರಾಣ ಮಲ್ತನ ಎಂದು ಬರುವನು ಕಂದತನಿಯನು ಸಂದು ಹೋಗಿರೆ ಹಲವು ದಿನಗಳು ಮುಂದಕ್ಕೆ ಗತಿಯನು ತಾ ಬೈದಿರಿ ನೊಂದುಕೊಳ್ಳುವುದ ಮುಂದಕ್ಕೆ ಗತಿಯೆಂದೆನುದ ಬೈದೆದಿ ನೊಂದುಕೊಳ್ಳುವುದ ಎಂದು ಬರುವನೋ పోయిన బాల ఇని ముట్టల బత్తుజే పురాణి పోతే ಸಾದಿ ತೂದು ತೂದು ಕಣ್ಣು ಬಚ್ಚಲಾನು ಮಗ ಅನ್ನೇ ಎನ್ನ ಬಾಳ ಎಂಕ ಬೋಡದ ಖಂಡಿತ ಬರಬೇಕಂದು ಯೋಚನೆ ಬಂದು ಇನಿ ಮುಟ್ಟ ದಿನಗಳೇ ಮಗ ಜತ್ತಿತ್ತನ ಅರ್ಥ ಮಿತ್ತು ಬತ್ತದು ಅಪ್ಪರೆ ಅಪ್ಪರೆ ಬರ ಲೆಪ್ಪದ ಸ್ವರಕ್ಕೇಂದು ಕಿವಿಕಿ ಲಕ್ಕನಗ ಬಾಲೆ ತೋದಿಜಿ ಏನಲ್ಲ ಲೆಪ್ಪಿ ದಾಯಕ ಬಾಲ ಇಂಚ ಮಂತೆ ದಾಯ ಹಠ ಮಂತೆ పోయిన ಬಾಲೆ ದಾಲ ಕೋಪಡ ಬಚ್ಚೆಲ್ಲ ದಾಲ ಬತ್ತ ಸಾದಿ ಬರಟ ಕುಳ್ಳಿಯನ ಮರತೊಟ್ಟು ಜತ್ತೆನ ಮನ್ಪುಣಿಂಚನ ಬೇಜಾರಾಗುವುದುಂಟು ಜತ್ತಿನಾಗಿ ಲಕ್ಕೆರೆ ನೆನಪಿಜ್ಜ ಬಂಜಿದ ಬಡವು ಕೊಡಾದ ಏರ್ನ ಕೈಯಡ್ಡೆಯನ್ನ ಬಾಯಡ್ಡೆ ತುಯ್ಯನ ದಾನ ತೆರಿಯಂದೆ ಇಂಕ ಆಯನ ಏನೋ ಮಗ ತನಿಯ ಬೋಡಿ ಅಂಕ ತನಿಯ ಬೋಡು ಓಲಿತ್ತಲ ಏನ ಪೂವಿನ ಸಾದಿಯ ನಾಡೋದು ಪೋಪೆ ಈ ಬೋರ್ಜಿ ಎನ್ನ ಬಾಳೆಗೆ ತಿಕ್ಕ ನಂಬಿಕೆ ಎಂಕುಂಡು ಅದು ಅನ್ನಾಡುವೆ ಅನುಭವಪೆ ಮೆಕ್ಕೆ ಬೋಡು ವ್ಯಕ್ತಿ ವರ್ತಿ ಇಲ್ಲ ಅಲ್ಲಿ ಪೂರು ಅಂದತ ಆಳಿನ ತೂಂಡು ತುಪ್ಪೆ ಜಾಗ್ರತೆ ಆಯ್ನಾತ ಬೇಗ ತನಿಯನ ತೂಂದೆ ಯಾರು ಬರ್ಪುಜೆ ಮಗ ಆಯಜ್ಜನ ಬದುಕಜ್ಜಿಯನ್ನ ಪ್ರಾಣ ಹೆಜ್ಜಿ ನಾನು ಒರಿಯ ಬೇಗ ಬಲ ಅಂಗಡಿ ಉಳ್ಳಳು ತುಪ್ಪೆ ಜಾಗ್ರತೆ ಅವು ಬೇಗ ಅವು ಒನ್ನ ಸ್ಪೂನಲ್ಲ ಬೇಗ ನುಗ್ಗು ಬಂದು ಯಾರು ಯಾರು ತನಿಯ ಬೇಗ ಬಲಾವ ಜಾಗ್ರತೆ ಬೇಗ ಪೆಪ್ಪುವ ಕಣ್ಗುಳಲ್ಲಿ ಬರಂದ ಉಣ್ಣೆ ನೀರು ಬರಾಯ ತನಿಯ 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 ಅಲ್ಲಹಾಲನು ಹಿಡಿದು ಮಾಲಿನಿ ಅನ್ನ ಹಾಲನು ಹಿಡಿದು ಮಾಲಿನಿ ಮುನ್ನ ಕರೆದಳು ತನಿಯನಿ ಮುನ್ನ ಕರೆದಳು ತನಿಯ ನೀನೆಲ್ಲಿ ಇರುವೆಯೋ ಬಾರು ಮಗನೇ ನೀನೆಲ್ಲಿ ಇರುವೆಯೋ ಬಾರು ಮಗನೇ ಎನ್ನಲಾಗ ಮಾನಿನಿ ಮೊಳಗರೆದಳು ದನಿಯ ತನಿಯ ಬಾರೋ ಓ ತನಿಯ ಅಯ್ಯೋ ದೇವರೇ ಸಾದೆ ಬೀದೆ ಬಂದು ಯೋಚನೆ ಮನ್ಪಂದೆ ಗುಡ್ಡೆ ಕಾಟಿ ನಾಡೋದು ಬಂತೆ ಲೆತ್ತೆ ಊರು ಲೆತ್ತಲೆನ್ನ ಬಾಲೆ ಹೋಗುಣುಜೆ ನಾಯಕ ಮಗ ಆಟ ಏನಕ್ಕೆ ದಾದ ತಪ್ಪ ಮಂತೆ ಬಂದ ಈ ಆಟ ಮಗ ನಿಕ್ಕೆ ಬಲ ನಾರ್ತು ಪ್ರೀತಿದ ಹಪ್ಪೆ ಯಾನ ಬೈದೆ ಮಗ ನಿಕ್ಕೆ ಬೋಕಿದಲ್ಲ ಕಪಿಲ್ದು ಪೆತ್ತದ ಗಿಡ್ಡನ ಪೇರ್ಲ ಪತ್ತದು ಬತ್ತೆ ಮಗ ಬಲ್ಲ ಪುಡಿ ಪುಡಿ ನುಪ್ಪಲ ನಿಕ್ಕೆ ಕೊಂದು ಬೈದೆ ಮಗ ಬಲ ಒಜ್ಜಿಗಳಿಗೆ ಎನ್ನ ಕೈಯಾರ ಒಜ್ಜಿ ತಕ್ಕರ ಪೇರ ಪರ್ಪಾದ ನಿಕ್ಕೆ ಪರೋಡು ಬಂದು ಆಸಡು ಮಗ
ಬಾಲ ತನಿಯ ಹೋಗ್ಕೊಂಡು ಮಗ ತಾಯ ಎರಡು ಈ ಅಪ್ಪೆ ಮನಸ್ಸಿಗೆ ಬೇನೆ ಕೊರ್ಪ ಮಗ ಈ ಅಪ್ಪೆ ಮನಸ್ಸಿಗೆ ಈ ತಾಯ ಬೇನೆ ಕೊರ್ಪ ಓರಲ್ಲ ಮಗ ಬಾಲ ಅಯ್ಯೋ ದೇವರೇ ಹೋಯ್ಟೆ ಪೋನಲ್ಲ ಬಾಲ ತೋಜುಜೆ ಮಗ ಓ ಮಗ ಬಾಲ ಓಲ್ಲ ಮಗ ಮಾದಲಿನ ಮಧುರಿ ಸುಜಾತನ್ನು ಬೇಡುವ ಮಾತುಗಳಲ್ಲಿ ಮಂದಿಸು ಭೂತನಾಥನ ಸೇವೆ ಕೈದು ನ ಬರುವುದಿದೆ ಖ್ಯಾತ ಭೂತಗಳೆಲ್ಲ ಮಾಯ ಮಾಡಿದ ಮಾದಲಿನವನ ಇದು மனசு கரகுது துக்கம் கிடைக்குதே புடி ஓல்லை ಬುದ್ಧಿ ಬುಡುಪುಜ ತೆಲಿಪುನ ಈ ಬುಲಿಪು ತೆಲಿಪು ಆಡಿ ದಿಕ್ಕರಲ್ಲ ಅಂತಾರೆ ತೆಲಿಪುನ ಬುಲಿಪುನ ವರ ಈ ಓಲ್ಲ ವರ ಎದುರು ಬಲ್ಲ ಮಗ ಎದುರು ಬಲ್ಲ ಬಾಲದ ಬಡವು ದಾದಾ ಮಲ್ಪುರ ತೆರಿದಿ ಪೇರನುಪ್ಪುರು ಕನತರಿ ಅಂದ ಮಗ ಕಬಿಲ್ ತೆಪ್ಪತ್ತದೆ ನಿನ್ನ ಮೋಕಿದ ಕಬಿಲ್ ತಿಳಲ್ಲ ಅಲ್ಲ ಪೇರು ಮಗ ಪುಡಿ ಪುಡಿ ನುಪ್ಪು ಅಂತ ಇದೆ ಲಕ್ಕ ಮಗ ಬಲ ಈಚು ಬಲ ಯಾರು ಕೊರ್ಪೆ ಬಾಯಿ ಕೊರ್ಪೆ ಅಪ್ಪೇರೆ ಓ ಕದ್ರಿ ಮಂಜುನಾಥ ಸ್ವಾಮಿಯ ನಡಕ್ಕೆ ದೇವರಿಗೆ ಸಂದೈತ ಮಲ್ಪುಡಾಯಿನ ಪೂಜೆನ ಕೊನೆಯಪ್ಪೆ ಯಾವೆ ಕೊನೆಯನ ಮಗ ಅಂದು ದೇವರಿಗೆ ಸಂದೈತ ಮಲ್ತಪ್ಪೆ ಸಂತೋಷ ನಮಗ ನಮಗೆ ಎನ್ನ ಬಾಳೆ ಗೊತ್ತುಂಟು ನಂಬಿಕೆ ಇರ್ತದೆ ಹಾಡಿನ ಮಗ ಪ್ರಸನ್ನಗೊಳ್ಳುತ್ತಾನ ಮಗ ಅಪ್ಪೆ ಓ ಇನ್ನು ಅರ್ಥ ಬಿಡ್ತದೆ ಸೊತ್ತೊಂದು ಕೇನಗೆ ನಾರಂಗ ಆಯ್ದ ಪುಳಿ ಹಾ ಐದು ಕೊಯ್ಯಳು ಮಲ್ಪುಳ ಆಸೆ ಇದು ಮರೆಯಲ್ಲೇ ಯಾವೆ ಪುಲಿ ಕೊಯ್ಯನ ಮಗ ಹಂಗಪ್ಪೆ ಯಾನಿಕ್ಕೆ ಕೊಡಕ್ಕೆದು ಉಪ್ಪಡು ಬಂತು ಕೊರಕ ಮಗ ಅಪ್ಪೆ ಓ ಕೊಯ್ಯಡುವುದು ಬಂದು ಮರೆಯಲಿಕ್ಕೆ ಉಳಿದು ಮಾತ್ರ ಕೊಯ್ದು ಐದು 11 ನನ್ನ ಜಪ್ಪುಗಾಂದು ಬಂದು ಜಪ್ಪುನ ಪುಟ್ಟದು ಯಾನು ತೆರಿಯಂದೆ ಅವಳು ನೆಲೆಯಿನ ಸತ್ಯವಿಗೆ ಮೈಸಂದಾಯ ಜುಮಾದಿ ಬಂಟೆ ಕುಕ್ಕಿನಂದಾಯ ಬರ್ಪಲ ಸತ್ಯಲ್ಲ ಮಾಡಲ ಮಿತ್ತಿ ಆಕಲ್ಲ ಮುಗುಲಿಗೆ ತೆರಿಯಂದೆ ಕಾರುದೀಯಪ್ಪೆ ತೆರಿಯಂದದಿನ್ನತ್ತ ಮಗ ಆಕಲ್ ದಾಲಮನ್ ಪೇರ ಸತ್ಯದಕ್ಕಲ್ ದಾಲಮನ್ ಪೇರ ಮಗ ಇಚ್ಚಪ್ಪೆ ಯಾನು ತೆರಿಯಂದೆ ಬಂದಿನ ತಪ್ಪು ಧ್ಯಾನಕ್ಕಲ್ಲ ಕೇಟೊಂಡೆಪ್ಪೆ ಹತ್ತಿರ ಮಗ ಅಕ್ಕಲ ಇಜ್ಜಿ ತೆರೆದು ಮಲ್ಪುಲ ತೆರಿಯಂದೇನೆ ಮಲ್ಪುಲ ಈ ಮಲ್ತಿನಿ ತಪ್ಪುಂದೇ ಬಂಡೇರಪ್ಪೆ ದಾದಮಂತರ ಮಗ ಅಪ್ಪೆ ಹಿರೆ ಬಾಲೆ ತಲೆಯ ಹಿರ ಕಣ್ಣಿಗೆ ತೋಚತ್ತೆ ತೋಜ ಮಗ ಎದುರು ಬರ ತೋಜರಂಡ ತೋಚತ್ತೆ ಇಚ್ಚಮ್ಮ ಹಿರೆ ಬಾಲೆ ತಲೆಯ ನಗುಲು ಮಾಯ ಮಗನೇ ಮನೋನೇನೋ ಇಂಬಿರೆ ಅಗಲಿ ಹೋದುದನೆಂದು ಮರೆಯಲಿ ಮಗನೇ ಎಮ್ಮನು ನೀನು ಇಂದಿರಿ ಅಗಲಿ ಹೋದುದನೆಂದು ಮರೆಯಲಿ ಸೊಗದಿ ತಂದಿಹ ಅನ್ನಾಲನು ಸೊಗದಿ ತಂದಿಹ ಅನ್ನ ಹಾಲನು ಏನಾಗಿವೆ ಮಗನೇ ಮಗನೇ ಮಾಡ ಮೈಸಂದಾಯ ಜುಮಾದಿ ಬಂಟೇರ ಮಾಯವಂತರ ಮಗ ಅಂದಪ್ಪೆ ಏನಣ್ಣ ಈ ಅಪ್ಪಿಗೆ ನನಗೆ ತೋಜನ ಮಗ ಇಚ್ಚಪ್ಪೆ ಈ ನಮ್ಮ ಇಲ್ಲಡೆ ನನ್ನ ಬರ್ಪಯ್ಯ ಮಗ
ಭೂಮಿ ಪತ್ರ ಅಕಲೆ ತೆರೆಯದೆ போದ ನಿನ್ನ ಉಡದ ಮನಸ್ಸ ಬೇಡ ಸಂಬಂಧ ತೆರೆಯದೆ போட ಮಗ ಅಪ್ಪೆ ಮಗನ ಸಂಬಂಧನ ದೂರ ಮಂತ್ರ ಜನ ಅಕ್ಕಲ ಒಂದು ದೈವನ ಮಗ ಅಕ್ಕಳ ದೂರದ ಪ್ರಯೋಜನ ಮಗ ಅಕ್ಕಳ ದೂರದ ಪ್ರಯೋಜನ ಇಜ್ಜೆ ಮಗ ಎನ್ನ ಮೂಕಿನ ತೆರೆದು ನಾರಂಗಿದ ಪುಡಿ ಕೊಯ್ಯನ போடாத ಈ ಮುಗುಳಿ ಮಾಡನ ಏರಿಯ ಮರನ ಏರಿಯ ಮಗ ತೆರೆಯದಗಳ ಮಾಡದ ಮುಗುಳಿ ಕಾರದೀಯ ಅವನಿನ ತಪ್ಪ ಅಂತ ಮಗ ಈ ತೆರೆಯೊಂದದೈತೆ ನಮ್ಮ ಕಾರ ಮಗ ಮಾತ ಕಾರಣ ಯಾಡ ಮಗ ಯಾಡು ನಿನ್ನ ಅಪ್ಪ ಬೈರಕ್ಕೆ ಬಾರನ ಮಗ ಎನ್ನ ಸ್ವಾರ್ಥಕ ಪೋಡ ಪಡ್ಡೆ ಪರಕೆ ಸಂದಾಯ್ತ ಮರ್ಪರ ಪದ ಎನ್ನಕ ಮಾತನ ಪಿರ ಉತ್ತರಗ ಅಪ್ಪನ ಯಾನುಳ್ಳಪ್ಪ ಏಳುವರೆ ತುಮ್ಮನ ಪುದರಿ ಯಾರು ಒಂದು ಪುದ ಬಂದು ತುಂಬೆದು ಬಂದು ಪರಮಸಕದಿನ ಕಡಪುರಿ ಅಂತ ಯಾರು ಕಡಪುರ ಬಲ್ಲಿತ್ತಡ ಮಗ ಯಾರು ಕಡಪುರ ಬಲ್ಲಿತ್ತಡು ನಿನ್ನಂಚಿನವರಿಗೆ ಮಾಯಕಾರಣಿ ಯಾರು ಕಲೆ ಉಣ್ಣಂಚಿನ ನರದೃಷ್ಟದೇ ಅದು ಪೋಯಪ್ಪ ನರದೃಷ್ಟದೇ ಅದು ಪೋಯೆ ಮಗ ಮಗ ಅಪ್ಪರೇ ಕಡೆ ಕಳಿ ಪಣ್ಣಾಡಿಗೆ ಎತ್ತಣು ಮಗ ಪೋನಗ ಬೆರೆತೂಲೆ ಅಪ್ಪೆ ಯೋಗತ್ತಿನ ಬಂಜೆತ್ತುವರೆಯನ್ನು ಬರುವೆ ಪಂಡ ಅಂಚನೆ ಅದು ಪೋಣು ಮಗ ಅಂಚನೆ ಅದು ಪೋಂಡು ಅಡ ಬಾಲ ಎಣ್ಣಕ್ಳಿಗೆ ಮಾತ್ರ ದೂರಾತ್ರ ಅಂಚನ ಈ ಜೀವ ಇದು ಎನ್ನ ಬಾಲಿಗೆ ಬಾರದೆ ಅನ್ನ ಬದುಕಿದಿದ್ದ ಪಣ್ಣ ನಗನ ಕಳೆ ಬಂಡೆ ಕಡೆ ತಂದ್ರಕ್ಕೆ ಏನದುಳ್ಳೆ ಮಗ ನಿಕ್ಕ ಪೋಣ ಅದು ಕುಣತ್ರ ಅಂಚನ ಈ ಪೇರನ್ನು ಪುಡಿಯಾಡು ದಾದ ಮಾಡ್ಕೊಡು ಮಗ ಮಾಡ್ಕೊಡು ಬಾಲ ಗಿಡಲಿನ ಬೇರನ್ನು ಪುಣು ಬೇರೆ ರಪ್ಪಿನ ಮರದ ಮೊದಲೆಡೆಗೆ ಗಣದಿನ ಬೇರನ್ನು ಪುಣು ಬೇರೆ ಬಪ್ಪಿನ ಮರದ ಮೊದಲೆಡೆಗೆ ಹರಿದಿಚ್ಚೆಳೆದಿದೆ ಪೋನೆ ದೂರ ಇದ್ದೇ ಓ ಎನ್ನಪ್ಪರೇ ಕಣನೀರು ಪಾಲಡೆ ಇರಬಾಲ ತನಿಯಾಗ ಬಡವೊಂದು ಪದು ತೆರೆದು ಬೇರನುಪ್ಪುನು ಕನತರೆ ಮುಂದೆನು ದಾನ ಮಲ್ಪಡು ಮಗ ಒಂದು ಕೇನೊಂದುಲ್ಲರೆ ತೋಜುನಂಚಿತ್ತ ಪೇರು ಬರ್ಪುನ ಮರತ ಮುದೆಳ್ಳವೆನು ಕೊಡುದಿಲೆ ಕಣ್ಣಾರೆ ತೂಪೆ ಗಾಳಿಯಾರ ಪೋಪೆ ಮಂಜಿ ಬಂಜಾರ ಮಲ್ತುಮೆ ಅಪ್ಪೆ ನನದುಂಬುಗಿ ಯಾನು ಇರಗು ತೂವರ್ಲ ಇಜ್ಜಿ ಯಾನು ತೋಜರ್ಲ ಇಜ್ಜಿ ಅಂಚಾಂದು ಪಣದು ಈರುಲೆತ್ತಿನ ಲೆಪ್ಪು ಎಂಕು ಕೇನುಡಪ್ಪೆ ಐಕು ಬೋಡಾದು ಆ ಪೇರು ಬರ್ಪುನ ಮರತ ಮುದೆಳ್ಳು ಒಂಜಿ ಕಲ್ಲುನು ಪಾಟೆ ಒಂಜಿ ನಂದಾಲ ಬತ್ತಾಲೆ ಒಂಜಿ ಗಿಂಡೆ ನೀರಿನಲ್ಲಿರೆ ಭಕ್ತಿಡಿಯನನ್ನು ಲೆಪ್ಪುಲೆ ಬಾಲೆ ತನಿಯಾ ಬಂದು ಈರುಲೆತ್ತರಡ ಈರು ಒಂಜಿ ಲೆಪ್ಪುಗು ಸಾರವೋಕುನ್ವೆ ನನದುಂಬುಗು ಕಾರಣಿಕ ರಾಜ್ಯ ಗೊರಗಜ್ಜಾದು ನೆರೆ ಒಂದು ಬರ್ಪೆ ನಂಬೋಂದು ಬಲೆ ನಂಬೋಂದು ಬಲೆ ನಂಬೋ ತೊರೆದು ಗಾಯವ ಮಾಯಗದಿಯ ಮೆರೆಯದಲಿಯನು ದೈವ ರೂಪದಿ ಅರುಹೆ ಅಭಯವ ಭಾರ್ಯತ ಅಜ್ಜರಿದಾಳು ಬೈದಿದೆಯೋ ತಾಳು ಬೈದಿದೆಯೋ ಕಡೆ ಕಲ ಓಡಿಗೆ ಎತ್ತೋಡ ಆಡಿ ಎತ್ತಿಯ ನಮ್ಮ ಏನನ್ನ ಕುರಿತು ಪೋಯಾ ಬಂದಿಗೆ ಬೇಜಾರ ಇಜ್ಜಿ ಮಗ ದುಃಖ ಇಜ್ಜಿ ಯಾ ನೆನೆತ್ತಿನಲ್ಪ ಈ ಬರ್ಪ ಅಂದ ಪಂಡ ಮಗ ಹತ್ತು ಲೆಪ್ಪುಗ ಸಾರ ಓಕುನ್ನಂಚಿನ ಕಾರಣಿಕದ ಅಜ್ಜೆ ಕೊರಗಜ್ಜಾದಿ ಮೆರೆಪುನನ್ನ ಎಂಕ ಬೋಡದತ್ತು ಮಗ ಈ ಪ್ರಪಂಚದ ಸಾರ ಸಾರ ಜನಕರು ನಂಬಿರ ಮಗ ಅಕಲ ಲೆಪ್ಪುಗ ಓಕಟ್ಟೋಡು ಮಗ ಅಕಲ ಕಣನೀರು ಒರೆಸಲ ಮಗ ಅಕಲ ಕಷ್ಟಡು ತೆರೆದು ಅಕಲಿಗೆ ಸಾಧಿ ಮತ್ತು ಕೊರ್ಲ ಮಗ ಎನ್ನ ಮನಸ್ಸಿನ ಉಡದ ಆಸೆ ಈತೆ ಅದ್ದದ್ದೆ ಬೇತೆ ಡಾಳ ಇಜ್ಜಿ ಮಗ ಕಡೆಯದಾದ ನಿನ್ನ ಆಸೆ ನಡಪಾದ ಕೊರ್ಪೆ ಮಗ ಅಲ ತೋಜುರಂಚಿನ ಪೇರ ಬರ್ಪ ಮರತ ಅಡಿಟ್ಟು ಈ ಪೇರ ನುಪ್ಪುಳೆಯಾನ ಜೀಪೆ ಮಗ ತುಳುವ ನಾಡ ಧರ್ಮ ದುಡರ್ ದೈವ ಗುರಗಜ್ಜ ತುಳುವ ನಾಡ ಧರ್ಮ ದುಡರ್ ದೈವ ಗುರಗಜ್ಜ ಪಂಚವರ್ಣದ ಮಲ್ಲ ಕಣ ಸತ್ಯ ಕರಿಯಜ್ಜ ಪಂಚವರ್ಣದ ಮಲ್ಲ ಕಣ ಸತ್ಯ ಕರಿಯಜ್ಜ ಕೊರಗ ತನಿಯಾ ಪಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಗೆ ಪಾನದೇವರೆ
ಕೊರಗತನಿಯಾ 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 ಏಳು ಗೊಪ್ಪ ಗಡದು ಬತ್ತಿದ ಕಾಲಿಕ ಮೆರೆಯ ಏಳು ಗೊಪ್ಪ ಗಡದು ಬದದಿ ಕಾಲಿಕ ಮೆರೆಯ ಪತಿದಂಡಿನ ನೆಲಗ ಮೂರುದು ಕಪಟನು ಕೆರಿಯ ಪತಿದಂಡಿನ ನೆಲಗ ಮೂರುದು ಕಪಟನು ಕೆರಿಯ ಪತ್ತು ಎದಳೆ ಬುರ್ಪ ಪದದ ತುಗಿಕೊಡು ನಿನನೇ ಎನ್ನ ಮುದುಳುಡು ನಿನ್ನ ಪಾದನ ತುಣಿಕೊಡು ನಿಜನೇ ಕೊರಗತನಿಯ ಓ ಕೊರಗತನಿಯ ಕೊರಗತನಿಯ ಪಂಜಿಬಲತ್ತ ಮಣ್ಣಿಗೆ ಬತ್ತೊಂಡೆ ಕಟ್ಟೆಡು ಕೂಟಲು ಚಿತ್ತ ಹೊರತುಗು ಕಲ್ಲಪ್ಪದ ಗಡಿಗೆ ಕಡತದ ಬಲ್ಲಗ ಉತ್ತಿಪತ್ತಿ ಕಲ್ಲಡೆ ರಡ್ಡು ಸತ್ಯಲಿತ್ತೆ ಪಂಜಂದಾಯ ಬಂಟೆ ಅಕಲ ಕೇಂಡೆ ಏರಿಂದ ಕೇಂಡೇರಿ ತನಿಯೆಂದು ಬಂಡೆ ನಿಕುಲು ಮೂಲು ದಾನವಾರಂದು ಕೇಂಡೆ ಆ ಪುರ್ತುಗಳು ಪಣ್ಯ ಬರ್ತು ಪಾತೆರ ಉದ್ಯಾರದ ಮಾಡದ ಸತ್ಯಲು ಎಂಗ್ಲೇನು ಮೂರು ಸಾನಮಾನ ತಿಕ್ಕರೆ ಬಿಡೊಂದಿದ್ದೇರಿ ಯಾನು ಕೇಂದ್ರ ತೆತ್ತು ಕೊರ್ಪೆ ಬಂಡೆ ಕೋಯಾಕನ ಕೇಂಡೆ ಕೆನ್ನ ಬರ್ತು ಕೊಂಚ ಆಲೋಚನೆ ಮಾಡ್ತೆ ಯಾನು ದೆತ್ತುಗೊರನ ಮಾತಾಡ್ತಿ ಎಂಕಲದಲ್ಲ ತಿಕ್ಕುನು ಯಾನು ದೆತ್ತುಗೊರಿಯನ್ನು ದಾನೆ ಕೊರುವಾರನ್ನು ಬಂದು ಬಂಜಂದಾಯ ಬಂಟಡೆ ಕೇಂಡೆ ಆ ಪುರ್ತುಗಳು ಪಣ್ಯ ಪಾತೆರ ಒಂಜಿ ಊರುರಾಟಿಲಿ ಕಾಡು ಮೆಚ್ಚಿ 7 ವರ್ಗ 7 ಕಲ್ಲು ಸಾಲ ಪಟ್ಟದ ತುಂಡು ಗ್ರಾಮ ನಿಕ್ಕೊರ್ಪೆ ಬಂಡಿ ಆ ಪುರ್ತುಗು ಸಂತೋಷ ಉದ್ಯಾರದ ಮಾಡದ ಸತ್ಯలను ಗಿಡಿಪಡುವಂತ ಆಸೆಂದಿದೆ ಕುತ್ತಾರ ಪದ ಗೂಡುದ ಇದಕ್ಕೆ ಹೋಗೊಂಡೆ ಮಾಯಕನ್ನ ಬೆತ್ತಿ ಬೆತ್ತ ನಿರ್ಮಾಣ ಮಲ್ಪೊಂಡೆ ಕಾಳನ್ನು ಕರ್ತ ಮಾಸನಕ್ಕೆ ನೆತ್ತೆರು ಅರಿಪಾಯ ಆ ಪುರ್ತು ಉದ್ಧಾರ ಮಾಡದ ಸತ್ಯಲಿರುವಲ್ಲ ಬಿರಿಬಾರದು ಭಾರಿಯೇನು ಕಲ್ಲಪ್ಪದ ಗಡಿಗಡತದು ನಿಕುಲು ಬರ್ರವಲ್ಲಿ ಐನು ಕಡತ್ತದು ಯಾನು ಬರ್ಪು ಜಿನ್ನಕ್ಲೆ ಬಾಸಿನ ಕೊರಿಯೆ ಆ ಪುರ್ತುಗು ಉದ್ಧಾರ ಮಾಡದ ಸತ್ಯಲಕ್ಕೆ 7 ಕಲ್ಲುನೇ 7 ಸಾನಿಕುರಿಯ ನಮ್ಮೊಂದು ಬರ್ಪೆ ಬಂದೆ ಆ ಪುರ್ತುಡು ನೆಲೆ ಅವಳ ಚಿತ್ತ ಜಾಗ ಪಂಜಿಬೆಲತ್ತ ಮಣ್ಣು ಅಂಚನ ಬೊಳ್ಯದ ಮಣ್ಣು ಅಗೆಲ್ಲದ ಮಣ್ಣು ಉಜಿಲದ ಮಣ್ಣು ತಳತ್ತ ಮಣ್ಣು ಕಂಡು ಬೆಲಕದ ಮಣ್ಣು
ಅವೇ ಪ್ರಕಾರವಾದ ಸೋಮೇಶ್ವರನ ಮಣ್ಣು ಈ 7 ಜಾಗದ ನೆಲೆ ಒಂದು ಮತ್ತಿನ ಸತ್ಯಯಾನ್ ಏರು ಅರ್ಥ ಬಿರ್ತಿಗೆ ನನ್ನ ನೆನವರಿಕೆ ಮಲ್ಪೆರ ಅಕ್ಲ ಇಷ್ಟ ಅರ್ಥ ನೀಡೇ ಒಂದು ಮತ್ತಿನ ಚಿತ್ನ ಪೊರ್ತು ಸಾರ್ಲ ಪಟ್ಟ ನೆಲೆಯನ ಚಿತ್ನ ಸತ್ಯಯಾನ್ ಏರಿ ಬೀಡನು ದೀದಿ ಅಮೃತದ ಕಲಿಮೆಂಕಿ ಏರು ದೀದು ಪ್ರಾರ್ಥನೆ ಮಲ್ಪೆರ ಕಷ್ಟನು ದೂರ ಮಾಡ್ತದೆ ಇಷ್ಟು ನೀಡಿ ಸಾಧಿಸ್ಕೊಡ್ತೀನಿ ಅಂತ ಮಾಯಾದ ಮೇಲೆ ಒಂದು ಆಸೆ ನೀವು ಪಡ್ತು ಅಜ್ಜೆ ಎಂದಕ್ಕೆ ನನ್ನ ಸರ್ವಲ್ಲ ಬ್ರಹ್ಮಜ್ಞಾನ ಅಡೈನಾಯ ಬಂದ್ಕೊಂಡು ಲೆಕ್ಕ ಕೊರಗನು ನೀಗಿಸಾದು ತನಿಪುದಾಯನೆ ಕೊರಗ ತನಿಯ ಬಂದ್ಕೊಂಡು ಸತ್ಯ ನೋಡಿಪೋಡು ಒಂದು ಆಸೆ ದೀನೇಯ ಐಕ್ ಬೋಡಾದು ಎನ್ನ ಕಲೆಕಾರ್ಮಿಕನು ಮೆರೆಪಡೊಂದಿತ್ತು ನಂಡು ಹಲವಾರು ಜಾಗರು ಕೆಲವಾರು ತೆಲುಗುಂಚು ನಿರ್ಮಾಣ ಮಲ್ಪಾದು ಮಾಯ ಪ್ರಭಾವ ಒಂದು ಭಕ್ತಿನ ಕೈ ಮುಗಿನ ಇಷ್ಟಾರ್ಥ ನೀಡಿಯೇ ಸಾದು ನೆನೆತ್ತಿನಲ್ಪ ನಿಜಾದ ಮನೆಯನ್ನು ಫಲ್ಪಾದು ಮಾಯ ಆದ ಮೆರೆವಳು ಎನ್ನದೆ ಐಕ್ ಬೋಡೋದು ಕಲ್ಲಡು ಕುಲ್ಲೋಡು ಎನ್ನದೆ ಐಕ್ ಕಲ್ಲಡು ಕುಲ್ಲೋಡು ನಂಗ ಎಂಕು ಸಂತೋಷವಾಯಿನ ಸೇವೆ ಎನ್ನ ಜಾತಿಗತದ ಸೇವೆ ಆ ಸೇವೆ ಅಂತ ತಂದು ಎಲ್ಲ ಕಟ್ಟಡ ಅನ್ನೋದು ಕರಿಗಂಧ ಕೊರಿನ ಜಾ ಕರಿಗಂಧ ಕೊರಿನ ಜಾ ಕರಿಗಂಧ ಕೊರಿನ ಅಜ್ಜ ಕಾಣಿಗದ ಅಜ್ಜ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲೋ ಮಂಗಲಗದಿರೆಯನಾದನಿಗೆ ತೋದಿಲ್ಲತ್ತ ಮಂಗಲಗದಿರೆಯಲಾದನಿಗೆ ಜಯ ಮಂಗಳ ಶ್ರೀ ಭ್ರಮರಾಂಬಿಕೆಗೆ ಮಂಗಳವೆನ್ನಿರಿ ಮಹಾಮಾತೆಗೆ ಮಂಗಳ ಜಯವಾಗೀಶ್ವರಿಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ ಶುಭ ಮಂಗಲಂ